ದೇವೇರನ ಸುಗಿಪುರ್ದು ಕಾರ್ಯಕ್ರಮಕ್ಕೂ ಚಾಲನೆ ಪ್ರಮೋದ್ ಸಪ್ರೆ ಮೆರೆಡ್ದು. ಸ್ವಾಮಿ ದೇವರೇ ಎನ್ನ ಗುರುದೇವರೇ ಕಾಪುಲೆಂಕ್ಲೆನು ಲೋಕದ ಕಣ್ಣು ಈರು ಈ ಮಣ್ಣಾಂಡು ಬಂಗಾರು ಈರು ಲೋಕದ ಪೆರಣ ಈರು ಲೋಕದ ತೆರಣ ಲೋಕೊಳೆನು ಮೇ ಪುನಾರು ಕಾಪುನಾರು ತೂಪುನಾರೀರೇ ತೋ ಜವುನರೀರೆ ಮಾಜವುನರೀರೆ ಈ ಮಣ್ಣು ಈ ನೀರು ಈ ಗಾಳಿ ಈ ಬಾಣ ಈ ತೂ ಈರೆ ಮೂಜಿ ಲೋಕದ ತುಡರು ಕರ್ಗತ್ತಲೆಗ ಅಡರು ಬೊಲ್ಪುಲೆದ ಬಂಡಾರ ಅಕ್ಕ ಸೊಗು ಸಿಂಗಾರ ಜಡ ಕಳೆದು ಗೆಲಪು ಪುಟ್ಟಾದು ಎಡ್ಡೆ ಬುದ್ಧಿ ಕೊರ್ದು ಉದ್ದಾರ ಮಳ್ತದು ಈ ಲೋಕ ನಡಪುಡುನ ದೇವರೀರೇ ಸ್ವಾಮಿ ದೇವರೇ ಎನ್ನ ಗುರುದೇವರೇ ಕಾಪುಲೆಂಕ್ಲೆನು. ವಂದನೆಲು ಪ್ರಮೋದ್ ಸಪ್ರೆರೆಗ್ ಇತ್ತ ಬತ್ತಿ ಬಿನ್ನೆರೆನು ಪೊರ್ಲ ಪಾತೆರಡು ಎತ್ಕೊನೆರ ಬರೊಂದುಲ್ಲೆರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಇನ್ನ ತಾರಾ ಉಮೇಶ್ ಆಚಾರ್ಯ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಒತ್ತಿರ್ದು ನಡತೊಂದುಪ್ಪುನ ಮಂದಾರ ರಾಮಾಯಣ ಸುಗಿಪು ದುನುಪು ಈ ಒಂಜಿ ಕಜ್ಜಗು ಬತ್ತಿನ ಮಾತ ಬಿನ್ನೆರೇನು ಅಂಚೆನೆ ಇತ್ತಿ ಇಷ್ಟರೇನು ಮಾತಿರೇನಲ್ಲ ಮೋಕೆಡು ಎತ್ಕೊಂಡು ಒಂಜಿ ಪೊರ್ತು ಇಂಥ ಲೇಸದ ಗುರ್ಕಾರ್ಮೆನು ವಯಸ್ಸೊಂಡ್ರೆಗ್ ಇತ್ತಿನಾರು ವಯಸ್ಸೊಂದಿನಾರು ಇಂಕ್ಲಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರಾದುಪ್ಪುನ ಮನ್ಯರಾಯಿನ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮೇರೇನು ಈ ಒಂಜಿ ಕಜ್ಜಗು ಮೋಕೆಡು ಎತ್ಕೊನೊಂದುಲ್ಲ ಅಂಚನೆ ಇನ್ನಿತ ಮಂದಾರ ರಾಮಾಯಣ ಸುಗಿಪು ದುನುಪು ಕಜ್ಜಗು ತುಡರ ಅರ್ಲಾವರೆಗೂ ಕಜ್ಜನು ತುಡರ ಅರ್ಲಾದ ಚಾಲನೆ ಕೊರ್ರೆಗ್ ಒಪ್ಪುನಾರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಗುರ್ಕಾರ್ತಿ ಶ್ರೀಮತಿ ಮೀನಾಕ್ಷಿ ಶಾಂತಿಗೌಡು ಮೇರೆನ್ಲ ಈ ಒಂಜಿ ಕಜ್ಜಗು ಮೋಕೆಡು ಎತ್ಕೊನೊಂದುಲ್ಲ ಮೇರೇನು ಶಾಲ್ ಪಾಡ್ದು ಎತ್ಕೊನೋಡು ಪಂದ್ ಗುರ್ಕಾರ್ಯಡ ಭಿನ್ನಪ ಮಲ್ತೊನೊಂದುಲ್ಲ. ಅಂಚನೆ ಲೇಸದ ನನ್ನೊರ್ತಿ ಮಲ್ಲ ಬಿನ್ನೆರು ನಮ್ಮ ಒಂಜಿ ಮಾಮಲ್ಲ ಸೌಭಾಗ್ಯ ಪಾನುಲೆ ದಯಪಂಡ ನಮ್ಮ ಮಂದಾರ ಕೇಶವ ಭಟ್ರೇನು ಇಂಕ್ಲು ಏರ್ಲ ತೂತುಜ ಅರೆನ ಪ್ರತಿರೂಪ ಆದ ಇನಿ ಅರ್ನ ಮಗಲು ಕುಮಾರಿ ಶಾರದಾಮಣಿ ಮೇರು ಬೈದೇರು ಅರೆಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡಿ ಎತ್ಕೊನೊಂದುಲ್ಲ. ಅಂಚನೆ ಕುಡ್ಲ ತುಳು ಕೂಟದ ಗುರ್ಕಾರ್ಯರಾದುಪ್ಪುನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳಿ ನಮ್ಮೊಟ್ಟು ಗುಲ್ಲೇರು ಅರೆಲ್ಲ ಮೋಕೆಡಿ ಎತ್ಕೊನೊಂದುಲ್ಲ. ದಾಮೋದರ್ ನಿಸರ್ಗ ಮೇರೇನು ಮೋಕೆಡು ಎತ್ಕೊನೊಂದುಲ್ಲ. ಕುಡ್ಲ ತುಳುಕೂಟದ ಗುರ್ಕಾರ್ಯರಾದುಪ್ಪುನ ದಾಮೋದರ್ ನಿಸರ್ಗ ಮೇರೇನು ಮೋಕೆಡಿ ಎತ್ಕೊನೊಂದುಲ್ಲ. ಅಂಚನೆ ತುಳುಕೂಟ ಉಡುಪಿದ ಗುರುಕಾರ್ಯರಾದ ಕಾರ್ಯಾಂತ್ಯರಾದುಪ್ಪುನ ಗಂಗಾಧರ್ ಕಿದಿಯೂರು ಮೇರೆಲ್ಲ ಮೋಕೆಡಿ ಎತ್ಕೊನೊಂದುಲ್ಲ. ತುಳು ಕಾವ್ಯಯಾನದ ಗುರ್ಕಾರ್ಯರಾದುಪ್ಪುನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ನಮ್ಮೊಟ್ಟು ಗುಲ್ಲೇರ ಅರೆಲ್ಲ ಮೋಕೆಡಿ ಎತ್ಕೊನೊಂದುಲ್ಲ. ಅಂಚನೆ ತುಳು ವರ್ಲ್ಡ್ ರೇಡಿಯೋ
ತುಳು ವರ್ಲ್ಡ್ ದ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಕುರ್ಕಾರ ಅದು ಪುನಃ ರಾಜೇಶ್ ಆಳ್ವೇರು ಉಳ್ಳೇರ ಅರೆಲ್ಲ ಮೋಕೆಡಿ ಎತ್ಕೊಂಡೊಂದುಲ್ಲ ಇನ್ನಿತ ದಿನ ಈ ಒಂಜಿ ಅಕಾಡೆಮಿದ ಪೆರ್ಮೆದ ಚಾವಡಿಡು ಮಂದಾರ ಸಮ್ಮಾನ ಮಾನಾದೆಗೇನು ಪಡೆಯವರೆಗುಪ್ಪುನಾರು ತುಳು ಭಾಷೆ ಸಾಹಿತ್ಯ ಜನಪದ ಕ್ಷೇತ್ರಡು ಮಸ್ತ್ ಒಂಜಿ ಬೇಲೆ ಬೆನೊಂದು ತುಳು ನಾಡು ಸಂಸ್ಕೃತಿದ ಮಿತ್ ದಿಂಜ ಪೊಲಬಿಪ್ಪುನಂಚಿತ್ತಿನ ಹಿರಿಯಡ್ಕ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿದ ಪ್ರಾಂಶುಪಾಲರಾದುಪ್ಪುನ ಶ್ರೀಮತಿ ಡಾಕ್ಟರ್ ನಿಕೇತನ ಮೇರುಲ್ಲೆರ ಅರೆಲ್ಲ ಮೋಕೆಡು ಎಂಕುಲು ಈ ಒಂಜಿ ಲೇಸುಗು ಎತ್ಕೊನೊಂದುಲ್ಲ ಅಂಚನೆ ಮಂದಾರ ರಾಮಾಯಣ ತುಳು ಕಾವ್ಯಯಾನ ಐನ್ಯ ದಿನದ ಈ ಒಂಜಿ ಕಜ್ಜಡು ಮಂದಾರ ರಾಮಾಯಣದ ಸುಗಿಪು ನಡಪಾದ ಕೊರ್ರೆಗ್ ಉಲ್ಲೆರು ಶ್ರೀಯುತ ಹರೀಶ್ ಶೆಟ್ಟಿ ಸೂಡ ಬೊಕ್ಕ ಚಂದ್ರಕಲಾ ನಂದಾವರ ಮೇರು ಮೊಕ್ಲೆನ್ಲ ಎಂಕುಲು ಈ ಒಂಜಿ ಲೇಸುಗು ಮೋಕೆಡಿ ಎತ್ಕೊನೊಂದುಲ್ಲ ಈ ಪೊರ್ಲುದ ತುಳು ಮಂದಾರ ರಾಮಾಯಣ ಪಂಪಿನ ಕಾವ್ಯ ಪುರ್ಪದ ಮಾಲೆನು ಮುಲ್ಪ ಬುಡ್ಪಾದ ಆ ಪುರ್ಪದ ಎಸಲುದ ಕಮ್ಮೆನೋನು ಲೋಕೊರ್ಮೆ ತಲ್ತದು ಮಾತೆರೆನಲ ಉಡಲು ತಲ್ಮೆನ ಮಲ್ಪರೆಗುಪ್ಪುನಾರು ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಮೆರೆಲ್ಲ ಈ ಒಂಜಿ ಲೇಸುಗು ಮೋಕೆಡು ಎತ್ಕೊನೊಂದುಲ್ಲ ಅಂಚನೆ ಈ ಒಂಜಿ ಕಜ್ಜನು ಪೊರ್ಲುಡು ಪ್ರಸಾರ ಮಲ್ತೊಂದುಪ್ಪುನ ಮಾತ ದೃಶ್ಯ ಮಾಧ್ಯಮಲೆಗ್ಲ ಎಂಕುಲು ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲ ಅಕೇರಿಗಾದು ಸೇರ್ದುಪ್ಪುನ ಮಾತರೆಗ್ಲ ಮಾತ ತುಳುವ ಬಂದುಲೆಗ್ಲ ಈ ಒಂಜಿ ಪೊರ್ಲುದ ಕಜ್ಜಗು ಮೋಕೆಡು ಎತ್ಕೊನೊಂದು ಇನ್ನ ರೆಡ್ ಪಾತ್ರನು ಮುಗಿಪೆ ತುಳುವೆರೆ ಕೂಟ ಶಕ್ತಿನಗರ ಅಂತ ಗುರ್ಕಾರ್ ವಿಶ್ವನಾಥನ್ ದಯಮಾಡಿ ಬರಲು ಕರಿನ ಸರ್ತಿ ಮಂದಾರ ರಾಮಾಯಣ ಶಕ್ತಿನಗರ ತುಳುವೆರೆ ಕೂಟೋಡು ನಡತದಿತ್ತಂಡು ಅರೇನು ಶಾಲೆ ಪಾಡ್ದು ಒಂಜಿ ಗೌರವ ಮಲ್ಪ ಎಂಕಲು ಮಂದಾರ ರಾಮಾಯಣದ 5ನೇ ಅಧಿಕ ಕಾರ್ದೀಪಿನ ಈ ಪೊರ್ತುಡು ನೆನ್ನು ದೀಪ ಪೊತ್ತಾದು ನಿಕ್ ಚಾಲನೆ ಕೊರಡು ಪಂಡದು ಮುಖ್ಯ ಬಿನ್ನೆರಾಯಿನ ಮೀನಾಕ್ಷಿ ಶಾಂತಿಗೋಡು ಮೆರಡ ವಿಜ್ಞಾಪನೆ ಮಲ್ತೊಂದುಲ್ಲ ಇನ್ನಿತ ಮಂದಾರ ರಾಮಾಯಣದ ಸುಗಿಪುಗು ದುಣಿಪು ಕೊರ್ಪುನಂಚಿತ್ತಿನ ಎಂಗ್ಲ ಪಿರ್ತಿದ ಗೌರವಾನ್ವಿತ ಡಾಕ್ಟರ್ ಪ್ರಭಾಕರ್ ಜೋಶಿ ಮೇರೆನೆ ಯಕ್ಷಗಾನ ವಿಮರ್ಶಕೆ ಅರ್ಥಧಾರಿ ಪ್ರೊಫೆಸರ್ ಗೌರವಾನ್ವಿತ ಡಾಕ್ಟರ್ ಪ್ರಭಾಕರ್ ಜೋಶಿ ಏನೇ ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ರನ ಒಂಜಿ ಸಹವರ್ತಿ ಆದಿತ್ತನಂಚಿತ್ತಿನ ಗೌರವಾನ್ವಿತರಿಗೆ ಮೀನಾಕ್ಷಿ ಶಾಂತಿಗೋಡು ಮೇರೆ ಮಂದಾರ ರಾಮಾಯಣದ ಪುಸ್ತಕ ಕೊರ್ಪುನ ಮುಖೇನ ಈ ಒಂಜಿ ಕಾರ್ಯಕ್ರಮಗೂ ಚಾಲನೆ ಕೊರಡು ಪಡೆದುಕೊಂಡು ಇತ್ತ ಈ ಸಭಾ ಕಾರ್ಯಕ್ರಮಡೊಂಜಿ ಪೊರ್ಲುದ ಕಾರ್ಯಕ್ರಮ ನಡಪೆರುಂಡು ಅವು ಮಂದಾರ ಸನ್ಮಾನ ಸ್ವೀಕಾರ ಮಲ್ಪರಲ್ಲೇರು ಡಾಕ್ಟರ್ ನಿಕೇತನ ದಯದಿದು ನಮ್ಮ ಸದಸ್ಯರಾಯನ ತಾರಾ ಉಮೇಶ್ ಆಚಾರ್ಯ ಮೇರೆನು ಗೌರವಪೂರ್ವಕವಾದ ವೇದಿಕೆಗೆಲ್ಲ ತಂದು ಬರೋಡೊಂದು ಕೇನೊಂದಿಲ್ಲ ಮಂದಾರ ಕೇಶವ ಭಟ್ರು ಬರಿತಿನ ಮಂದಾರ ರಾಮಾಯಣದ ಬಗ್ಗೆ ಸಂಶೋಧನೆ ಮಲ್ತದು ಡಾಕ್ಟರೇಟ್ ಪದವಿ ಪಡೆಯಿನಾರು ಒಂಜಿ ಅಧ್ಯಯನ ಪನ್ನಗ ನಮ್ಮ ಅಕುಲು ಐತ ಬಗ್ಗೆ ಆಳವಾದ ಅಧ್ಯಯನ ಮಲ್ತದೇರು ಪನ್ಪ ಆಂಡ ಡಾಕ್ಟರ್ ನಿಕೇತನ ಮೇರನ ಸಂಶೋಧನಾ ಬರವು ತೂಂಡ ಮೇರು ಬಜ್ಜಿ ಆಳ ಅತ್ತು ಆಳ ಅಗೆಲಲ ಅಧ್ಯಯನ ಮಲ್ತದೇರು ಪನ್ನೊಲಿ ಮಂದಾರ ರಾಮಾಯಣದ ಬೇತೆ ಬೇತೆ ಆಯಾಮದ ಬಗ್ಗೆ ಮೇರನ ಪ್ರಬಂಧಲೆನು ತೂನಗ ಈ ಪಾತೆರ ಸತ್ಯ ಬಂದಾಪುಂಡು
ಸರಿಯಾಯಿನ ವ್ಯಕ್ತಿ ಸರಿಯಾಯಿನ ವೇದಿಕೆ ಸರಿಯಾಯಿನ ಲೇಸ್ ಈ ಮೂಜಿಲ ಒಟ್ಟಾದು ನಮ್ಮ ಈ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿಡ್ ಡಾಕ್ಟರ್ ನಿಕೇತನ ಮೇರೆಗೆ ಸಮರ್ಪಣೆ ಮಲ್ಪುನ ಮಂದಾರ ಸನ್ಮಾನ ನಿಜವಾದ ಅರ್ಥಪೂರ್ಣ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಸರ್ವ ಸದಸ್ಯರಿಲ್ಲ ತುಳು ವರ್ಲ್ಡ್ ದ ಸದಸ್ಯರಿಲ್ಲ ಒಂದು ಸಂಸತ್ತಿದ ಕ್ಷಣಕುಲು. ಸನ್ಮಾನ ಸ್ವೀಕಾರ ಮಲ್ತಿನ ಡಾಕ್ಟರ್ ನಿಕೇತನ ಮೇರೆಗೆ ಸೊಲ್ಮೆಲು ಇತ್ತೆ ತುಡರ್ ಅರ್ಲಾದ ಈ ಲೇಸ್ಗ್ ಚಾಲನೆ ಕೊರಿನ ಮೀನಾಕ್ಷಿ ಶಾಂತಿಗೋಡು ಮೇರೆರ್ದು ಉದಿಪನದ ಪಾತೆರ. ಹೆಸರು ಗೊತ್ತಿಲ್ಲ ಯಾರ್ದು. ಮಾತೆರೆಗ್ಲ ಸೊಲ್ಮೆಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ ಕೊಡ್ಲ ದೇತ ಮಂದಾರ ರಾಮಾಯಣ ಈ ಒಂಜಿ ಕಾರ್ಯಕ್ರಮದ ಉದ್ದೀಪನ ಕಾರ್ಯಕ್ರಮ ಇತ್ತೇನೆ ಆತಂಡು ಈ ಒಂಜಿ ಕಾರ್ಯಕ್ರಮದ ಗುರ್ಕರ್ಮೇನ ವರ್ಷನಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನಂಚಿನ ದಯಾನಂದ್ ಕತ್ತಲ್ ಸರ್ ಅವೇ ರೀತಿ ಈ ಒಂಜಿ ಕಾರ್ಯಕ್ರಮಡು ಉಪಸ್ಥಿತರು ಉಪ್ಪುನಂಚಿನ ಮಂದಾರ ಅರೆನ ಮಗಳು ಶಾರದೆ ಅವೇ ರೀತಿ ತುಳು ವರ್ಲ್ಡ್ ತ ರಾಜೇಶ್ ಆಳ್ವೇರು ಅವೇ ರೀತಿ ಇನ್ನಿತ ತುಳು ರಾಮಾಯಣ ಆಯ್ತಾ ಕಾವ್ಯನು ಪ್ರಭಾಕರ್ ಜೋಶಿ ಅವರೇ ಅದೇ ರೀತಿ ಇನ್ನಿತ ಸನ್ಮಾನ ಸ್ವೀಕರಿಸಿನಂಚಿನರು ಅವೇ ರೀತಿ ವೇದಿಕೆ ಉಪಸ್ಥಿತಿ ಉಪ್ಪುನಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿತ ಸದಸ್ಯರು ಅವೇ ರೀತಿ ಡಾಕ್ಟರ್ ನಿಕೇತ್ ಅವೇ ರೀತಿ ತುಳು ಸಾಹಿತ್ಯ ಅಕಾಡೆಮಿತ ಮಾತ ಬಂಧುಳೆಗ್ಲ ಅವೇ ರೀತಿ ಮಾಧ್ಯಮ ಮಿತ್ರರೆಗ್ಲ ಪೊರ್ಲುತ ಸೋಲ್ಮೇಲೆನ್ನು ವಂದಿಸೊಂದುಳ್ಳೆ ಇನಿ ಈ ಒಂಜಿ ಕಾರ್ಯಕ್ರಮದ ಮೂಲಕ ಇನಿ ಎಂಚ ನಮ್ಮ ಈ ಒಂದು ತುಡರಿನ ಅರಳೆಯನ ಅಂಚೆ ಅವೇ ರೀತಿ ಇಡೀ ವಿಶ್ವಡ್ ನಮ್ಮ ತುಳು ಪಸರಿಸೋಡು ಪಂಡದು ಈ ಮೂಲಕ ಕೇಳೊಂದುಲ್ಲೆ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಆದಿಪ್ಪು ಅಥವಾ ಕಾಸರಗೋಡು ಕೇರಳದ ಕಾಸರಗೋಡು ಆದಿಪ್ಪು ಉಡುಪಿ ಆದಿಪ್ಪು ತಮಿಳ್ನಾಡು ಆದಿಪ್ಪು ಬೇತೆ ಬೇತೆ ಕಡೆ ಇನಿ ತುಳು ವಾರೀತಿ ಪ್ರಖ್ಯಾತಿ ಪಡೆತನ ಬಂಡ ಇನ್ನೈತೆ ಇಂಚಿಡ್ದು ದಕ್ಷಿಣ ಕನ್ನಡ ಪೋಯಿನಕ್ಲ ಆದಿಪ್ಪು ಇನಿ ಹೆಚ್ಚಿನ ಜನಕ್ಕಲು ಇನಿ ತುಳುವನ್ನೇ ಅವಲಂಬಿತ ಆತುಳ್ಳೇರು ನಮ್ಮ ಭಾಷೆ ಏಪ ತುಳು ಲಿಪಿ ಆ ಒಂದು ತುಳುಗು ಏತೊಂಜಿ ಇತಿ ಇನಿ ಮಾನ್ಯತೆ ಉಂಡು ಪಂಡ ಏರೇ ಒಂಜಿ ದಕ್ಷಿಣ ಕನ್ನಡ ಈ ಒಂಜಿ ಜಿಲ್ಲೆ ಹಿಡಿದು ಪೋಡು ಅಕ್ಲು ಪೋಯಿನಲ್ಲಿ ನಮ್ಮ ತುಳುನು ಪಾತೆರ್ನ ಮೂಲಕ ನಮ್ಮಳ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲು ಒಂಜಿ ಕರಾವಳಿ ದಕ್ಲೊಂದು ವಂಡತು ತೋಜಾತು ಕೊರ್ಪುನ ಅಂಚಿನ ಕೆಲಸ ನಿಂತ ಜನಕಲು ಮಲ್ತೊಂದುಳ್ಳೇರು ಅವು ಭಾರಿ ಖುಷಿ ಆವೊಂದುಂಡು ಅವತ್ತಂದಂಡ ಇನ್ನಿತ್ತೆ ತುಳು ಮಂದಾರ ರಾಮಾಯಣ ಆ ಒಂಜಿ ಕಾವ್ಯನು ಬರೆತು ಇನಿ ಇಡೀ ಒಂಜಿ ದೇಶಗೂ ಆ ತಂಡ ಇನಿ ಒಂಜಿ ಕರ್ನಾಟಕ ರಾಜ್ಯಗೂ ಇನಿ ಪಸರಿಸೊಂದುಂಡು ಅವೇ ರೀತಿ ಇನ್ನಿತ್ತೆ ಪಚ್ಚನಾಡಿಟ್ ಆ ಮಂದಾರ ಅರಣ ಒಂಜಿ ಇಲ್ಲ ಆದಿಪ್ಪು ದುಂಬುದ ಒಂಜಿ ನಮ್ಮ ಹಿರಿಯಕಲು ಮಲ್ತಿನ ಒಂಜಿ ಇಲ್ಲಲ ಇನ್ನಿತ್ತೆ ಒರಿಪೋಡು ಪಂಡತು ರಾಜ್ಯ ನಮ್ಮ ಸರ್ಕಾರಗ ಇನಿ ಐತ ಬಗ್ಗೆ ಮಾಹಿತಿ ಹೋತುಂಡು ಐನ ಬಗ್ಗೆ ವಿಶ್ಲೇಷಣೆ ಆವೊಂದುಂಡು ಖಂಡಿತ ಆತ ಇನ್ನು ಒರಿಪಾಪಣನ್ಸಿನ ಕೆಲಸ ಸರ್ಕಾರ ಖಂಡಿತ ಆತಲ ಮಲ್ಪುಂಡು ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡು ಭಾಗವಹಿಸ ನಂಚಿನ ಅಧಿಕಾರ ಒಂಜಿ ಕಾರ್ಯಕ್ರಮ ಕೊರ್ತೆರು
ಬಾರಿ ಒಂಜಿ ಖುಷಿಯ ಒಂದು ಇನಿ ತುಳುನಾಡದ ತುಳುವೇರಿನ ಒವೇ ಒಂಜಿ ಆಧ್ಯಾತ್ಮಿಕ ಆದಿಪ್ಪು ಆರಾಧ್ಯ ದೈವ ಆದಿಪ್ಪು ನಮ್ಮ ಪೂಜಿಸಬಣ ಕಳೆ ಆದಿಪ್ಪು ಮಾತ ಈತೆ ವಿಶ್ವ ಇಡೀ ಆತವು ಪಸರಿಸ ಒಂದುಂಡು ಈ ಒಂಜಿ ತುಳುನಾಡದ ಹಿರಿಮೆ ಗರಿಮೆನಿ ಇನಿ ತುಳುನಾಡದ ಮುಖಾಂತರ ನಾವು ನಮ್ಮ ಜನಕಲೆಗೆ ಪಸರಿಸ ಒಂದುಲ್ಲ ನನಾತ್ ಈ ಒಂಜಿ ತುಳುಗು ನನಾತ್ ಈ ಒಂಜಿ ಲಿಪಿಕು ಎಡ್ಡೆ ಒಂಜಿ ಶಾಸನದ ಮೂಲಕ ಇನಿ 14-15ನೇ ಶತಮಾನಡುಲ ಕೂಡ ಈ ತುಳು ಶಾಸನ ಅತ್ತ ಮೂಲಕ ಇನಿ ಲಿಪಿ ಉಂಡುದು ಪಣೇರ ನಂಗೆ ಭಾರಿ ಒಂಜಿ ಖುಷಿಯ ಒಂದುಂಡು ಇನ್ನಿತ ಒಂಜಿ ಕಾರ್ಯಕ್ರಮ ಎಂಗೊಂಜಿ ಭಾಗವಹಿಸೋರು ಒಂಜಿ ಅನುಮತಿ ಕೊರನಂಚಿನ ಮಾತೆರೆಗ್ಲ ಸರ್ವ ಸದಸ್ಯರೆಗ್ಲ ಅಧ್ಯಕ್ಷರೆಗ್ಲ ಸೊಲ್ಮೆ ಸಂದ ಒಂದು ಈ ಒಂದು ಕಾರ್ಯಕ್ರಮ ಎಡ್ಡ ರೀತಿಡ ಅವಾರ್ಡ್ ಬಂಡಂದು ಎಲ್ಲ ಮಾತೆರೆಗ್ಲ ವಂದಿಸೋ ಒಂದು ಜೈ ಕರ್ನಾಟಕ ಜೈ ಹಿಂದ್. ಉದ್ದೀಪನದ ಪೊರ್ಲ ಪಾತೆರೆಗೂ ಸೊಲ್ಮೆಲು ಇತ್ತೆ ನಮ್ಮ ಮಂದಾರ ಸನ್ಮಾನ ಸ್ವೀಕಾರ ಮಲ್ತಿನ ಡಾಕ್ಟರ್ ನಿಕೇತನ ಮೆರೆರ್ದು ರೆಡ್ ಪಾತ್ರೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ಕುಡ್ಲ ಒಂದತ್ತ ಸೇರಿಗೇಡು ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಡ್ ಮಂದಾರ ಸನ್ಮಾನ ನೆಂಕ್ ಕೊರ್ನೆಂಚಿನ ವೇದಿಕೆ ಉಪ್ಪುನಂಚಿನ ಬೊಕ್ಕ ಸೇರಿದಿನಂಚಿನ ಮಾತೆರೆಗ್ಲ ಅಂತಾರೆ ತಗ್ಗ ಒಂದು ಇನ್ನಿತ ಈ ಗುರ್ಕಾರ್ಯಂ ವಹಿಸೊನ್ನಂಚಿನ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ್ ಕತ್ತಲ್ ಸರ್ ಉದೀಪನ ಮಲ್ತಿನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಗುರ್ಕಾರ್ತಿ ಶ್ರೀಮತಿ ಮೀನಾಕ್ಷಿ ಶಾಂತಿಗೌಡ್ರೆ ವೇದಿಕೆ ಪೂರ ಮಲಮಲ್ಲ ಜನಕ್ಕಲು ಉಲ್ಲೇರು ದಾಮೋದರ ನಿಸರ್ಗರು ಉಲ್ಲೇರು ನಮ್ಮ ತುಳು ವರ್ಲ್ಡ್ದ ರಾಜೇಶ್ ಆಳ್ವೇರು ಉಲ್ಲೇರು ಮಂದಾರ ಕೇಶವ ಭಟ್ರನ ಮಗಲು ಶಾರದಾಮಣಿ ಉಲ್ಲೇರು ಭಾಸ್ಕರ್ ರಾಯಿ ಕುಕ್ಕುವಳ್ಳಿ ಗಂಗಾಧರ್ ಕಿದಿಯೂರು ತಾರಾ ಆಚಾರ್ಯ ಅಂಚೆನೆ ಮೂಲ ಸೇರಿದಿನ ಅಂಚೆನ ಮಾತೆರೆಗ್ಲ ತುಳು ಬಂಧುಲೆಗ್ಲ ಯಾನು ಮೋಕೆಡ್ ಯಾನ ಉಡಲು ದಿಂದಿದಿನ ಸೊಲ್ಮೇಲೆ ಏನು ಸಂದ ಒಂದು ಇನಿ ಎಂಕ್ ಮಂದಾರ ಸನ್ಮಾನ ಎಂಕ್ ಅವನ್ ಸ್ವೀಕಾರ ಮಲ್ತಿನಂಚಿನ ಸಂದರ್ಭಡ್ ಒಂಜಿ ರಡ್ಡು ಪಾತೆರನ್ನು ಖಂಡಿತ ಅನ್ ಪಾತೆರೋಡೆ ಹೆಂಗೆ ಗೊತ್ತುಂಡು ಈ ಸಭೆತ ಔಚಿತ್ಯ ಗೊತ್ತುಂಡು ದೇಪಂಡ ನಮ್ಮ ನಾಡದ ಪೆರ್ಮೆದ ಪ್ರಭಾಕರ್ ಜೋಶಿ ಯಾರು ಬರ್ತದೆಯಾ ಮಂದಾರ ರಾಮಾಯಣದ ಬಗ್ಗೆ ಆಯ್ತಾ ವಿಶ್ಲೇಷಣೆ ಉಪ್ಪು ಅಂಚನೆ ರಡ್ಡು ಅಧ್ಯಾಯದ ಬಗ್ಗೆ ಇತ್ತ ಒಂದೇ ವೇದಿಕೆ ಬಾರಿ ಪೊರ್ಲುಡ್ ಕಾರ್ಯಕ್ರಮ ಮುಂದುವರಿಯೋದು ಪೋರೆಗೊಂಡು ಆಂಡ ಈ ಸಂದರ್ಭಡ್ ಸನ್ಮಾನ ಸ್ವೀಕಾರ ಮಲ್ತಿನ ನೆಲೆಟ್ಟು ಏನೊಂಜಿ ರಡ್ಡು ಪಾತೆರನ್ನು ಪನೋಡೆ ಬಹುಶಃ ಈ ಮಂದಾರ ರಾಮಾಯಣದ ಈ ತಮ್ಮನ ಒಂದೊಂಜಿ ಸಾಂಕೇತಿಕ ಅಂದ ಏನೊಂದಿಲ್ಲ ದ್ಯಾಗ್ ಪಂಡ ಋಣ ಸಂದಾಯದ ಕೆಲಸನ ಯಾನ್ ಅಕಾಡೆಮಿಗ್ ಐಡ್ಬೊಕ್ಕ ಮಂದಾರ ಕೇಶವ ಭಟ್ರಿಗ್ ಯಾನ್ ಮಲ್ದೆ ಪನ್ಪಿನ ಒಂಜಿ ವಿನಮ್ರವಾಯಿ ನಂಚಿನ ಒಂಜಿ ವಿಜ್ಞಾಪನೆ ನಿಕಲ್ನ ಎದುರುಡು ದೀವೊಂದುಲ್ಲ ದ್ಯಾಗ್ ಋಣ ಸಂದಾಯದ ಪಾತ್ರ ಪನೊಂದುಲ್ಲ ಪಂಡ ಯಾನ್ 1997 ಮಂದಾರ ಕೇಶವ ಭಟ್ರೇನೆ ಯಾನು ತೂದು ಅರ್ನ ಇಲ್ಲಡ್ ಅರ್ನ ಆತಿಥ್ಯನ್ಲ ಯಾನು ಸ್ವೀಕಾರ ಮಲ್ದಿನಾಲ್ ಜಲಜಾಕ್ಷಮ್ಮ ಬೊಕ್ಕ ಮಂದಾರ ಕೇಶವ ಭಟ್ರನ ಆ ಪೊರ್ಲುದ ಆತಿಥ್ಯ ಬಹುಶಃ ಇನಿಕ್ಲ ತುಳುನಾಡದ ಆತಿಥ್ಯ ಪನ್ಪಿ ನಾವು ಎಂಚ ಉಪ್ಪೋಡು ಪನ್ಪಿನೇಕ ಒಂಜಿ ಮಾದರಿ ಮೇಲ್ಪಂಕ್ತಿ ಐಡ್ ಬೊಕ್ಕ ಮಂದಾರದ ರಾಮಾಯಣದ ಈ ಒಂಜಿ ಸಂಶೋಧನೆ ಪನ್ಪಿನವು ಎಂಕ್ ಏತ್ ಅಪಾರವಾಯಿನಂಚಿನ ಒಂಜಿ ಎಂಕ್ ಬಂಧು ಬಾಂಧವರೇನ ಎಂಕ್ ಅವು ಒದಗಾದ ಕೊರ್ತುನು ಪಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಎಂಕ್ ತುಳುನ ಏನು ಕಲ್ಪಾಯಿನಂಚಿ ನನ್ನ ಗುರು ಪರಂಪರೆ ಅವು ಪ್ರೊಫೆಸರ್ BA ವಿವೇಕ್ ರೈಡ್ದ ಆರಂಭ ಆಪುಂಡು ಅಂಚೆನೆ ಚಿನ್ನಪ್ಪ ಗೌಡ್ರುಪ್ಪೇರು ಶಿವರಾಮ್ ಶೆಟ್ರುಪ್ಪ ಬೊಕ್ಕ ಎಂಕ್ ನೇರವಾದ ತುಳು ಮಂದಾರ ರಾಮಾಯಣ ನಾನು ಸಂಶೋಧನೆ ಮಲ್ಪಡಾಂಡ ಕುಡ್ಲದ ವಿಶ್ವವಿದ್ಯಾನಿಲಯಡ್ ಪ್ರೊಫೆಸರ್ K ಅಭಯ್ ಕುಮಾರ್ ಅವರ ಮಾರ್ಗದರ್ಶನ ಆ ಸಂಶೋಧನೆ ಮಲ್ದಿನಾಲ್ ಅಂಚಾದ ಆ ಗುರು ಪರಂಪರೆಗ್ಲ ಈ ಸನ್ಮಾನ ಒಂದು ಸಂದಾಯ ಆಪಿನಂಚಿನ ಯಾನ್ ಈ ಸಂದರ್ಭಡ್ ಪನ್ರೆಗ್ ಬಾರಿ ಪೆರ್ಮೆಡ್ ಪನೊಂದುಲ್ಲ ಅಂಚೆನೆ ಕೇವಲ ಎನ್ನ ಗುರು ಪರಂಪರೆಗೆ ಮಾತ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಯಾನ್ ದಯಾನಂದ್ ಕತ್ತಲ್ ಸರ್ ಅವಳ ಅಕಾಡೆಮಿದ ಗುರುಕರ್ಮದ ಆ ಪೀಠಡ್ ಕುಲ್ದೇರ ಅವ್ರನ್ನ ಪಿರಾವಡು ಇತ್ತಿನಂಚಿನ ಯಾನ್ ಅಧ್ಯಕ್ಷರನಕ್ಲೇನು ತಗೊಂಡಿತ್ತೆ ಬಹುಶಃ ಇನಿ ಇಡೆಗೆ ಬನ್ನಾಗಲ್ಲ ಎಂಗ್ ಪ್ರೊಫೆಸರ್ BA ವಿವೇಕ್ ರೈ ಉಪ್ಪು ಅಂಚನೆ ಈ ಮಂದಾರ ರಾಮಾಯಣಗ್ ಬಾಲಕೃಷ್ಣ ಶೆಟ್ಟಿ ಪೊಳಲಿ ಉಪ್ಪೇರ ಅಂಚನೆ ಡಾಕ್ಟರ್ ವಾಮನ್ ನಂದಾವರ ಚಂದ್ರಕಲಾ ನಂದಾವರ ಬೊಕ್ಕ ಯಾನ್ ಪನೋಡೆ ಆಯ್ನ ಪುದಾರ್ ಸೀತಾರಾಮ್ ಕುಲಾಲ್ ಅವರು ಗುರ್ಕರ್ರ ಅದುಪ್ಪುನಾಗ ಮಂದಾರ ರಾಮಾಯಣ ಪರಿಚಯ ಪನ್ಪಿನ ತುಳುಟೆ ಒಂಜಿ ಪುಸ್ತಕ ನಿಂದೆ ಅಕಾಡೆಮಿಡ್ ಏನಡ ಬರೆಪಾದೇರು ಬಹುಶಃ
ಆ ಪೆರ್ಮೆಲ ಆ ಋಣ ಸಂದಾಯ ಈ ಪೊರ್ತುಡು ನೆನಪು ಮಲ್ತೊಂದುಲ್ಲ ಅಂಚೆನೆ ಕನ್ನಡ ಕಾಂತಾವರದ ಸಂಘಲ್ಲ ಕಾಂತಾವರ ಕನ್ನಡ ಸಂಘಲ್ಲ ಈ ಪೊರ್ತುಡೆ ನೆನಪು ಮಲ್ತೊ ನೋಡೆ ಮಹಾಕವಿ ಮಂದಾರ ರಾಮಾಯಣ ಬರಿತಿನಂಚಿನ ನಮ್ಮ ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ಕನ್ನಡ ಕಾಂತಾವರ ಸಂಘದ ಪುಸ್ತಕ ಮಲ್ತಿನೇನು ಐಡ್ ಬಕ್ಕ ಇಂಚಪ್ಪ ಗರೆಗೆ 100 ವರ್ಷ ಆನಗ ಅರ್ನ ದೊಡ್ಡಪ್ಪಗ ಋಣ ಸಂದಾಯ ಮಲ್ಪುನ ನೆಪಾಟ್ ನಮ್ಮ ಮಂದಾರ ರಾಜೇಶ್ ಭಟ್ರನ ಮೂಲಕ ಪಿರಪ್ಪ ಎಂಕ್ ಬರ್ಪಿನಂಚಿನ ಬರೇಪಿನಂಚಿನ ಒಂದು ಅವಕಾಶ ಮಲ್ತು ಕೊರಿಯರು ಇಂಚ ಅವು ಅತ್ತಂದೆ ಅನ್ನ ಮಂದಾರ ಕೇಶವ ಭಟ್ರಿಗೆ ಯಾನು ಓಲ್ ಋಣ ಸಂದಾಯ ಮಲ್ತೆ ಪಂಡ ಎಂಕ್ 2001 ಎಂಕ್ ಮಂಗಳೂರು ವಿಶ್ವವಿದ್ಯಾಲಯ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಯಾನ್ ಬರೆತಿನಂಚಿನ ಸಂಶೋಧನಾ ಪ್ರಬಂಧಗ ಡಾಕ್ಟರೇಟ್ ಪದವಿನ ಕೊರಂಡು ಐಡ್ ಬೊಕ್ಕ ಯಾನ ಪುಸ್ತಕನ ಪ್ರಕಟ ಮಲ್ದೆ ಆ ಪುಸ್ತಕದ ಪ್ರಕಟಣೆ ಮಲ್ತದ ಬೊಕ್ಕ ಆ ಪುಸ್ತಕನ ಯಾನು ಎನ್ನ ಗುರು ಎನ್ನ ಆ ಮಂದಾರ ಕೇಶವ ಭಟ್ರಿಗೆ ನಾವೇನು ಅರ್ಪಣೆ ಮಲ್ದೆ ಅವಳು ಯಾನು ಆ ರೀತಿದ ಒಂದು ಋಣ ಸಂದಾಯ ಮಲ್ಪರ ಇಂಕ ಅವಕಾಶ ಅಂಡ್ ಈ ಸಂದರ್ಭ ನನ್ನ ರಡ್ಡು ಪಾತಿರನ್ ಪಂಡದನ್ನ ಪಾತಿರನ್ನು ಉಂತಾವೆ ಒಂಜಿ ಮಂದಾರ ರಾಮಾಯಣ ಇನಿ ಈ ಸನ್ಮಾನ ಸಾಂಕೇತಿಕ ದ್ಯಾಗ್ ಪನ್ಪೆ ಮಂಡ ಮಂದಾರ ಕೇಶವ ಭಟ್ರು ಬರೆತಿನಂಚಿನ ಈ ಮಂದಾರದ ರಾಮಾಯಣ ಅವು ತುಳು ರಾಮಾಯಣ ಐಟ್ ರಡ್ಡು ವಿಚಾರಲು ಬಾರಿ ಅವೇ ನಮ್ಮ ಪನೋಡೆ ಹಾಕೊಂಡು ಒಂಜಿ ಮಂದಾರ ಕೇಶವ ಬಳಸಿನಂಚಿನ ತುಳುತ ಭಾಷೆ ಬೊಕ್ಕ ಐಟು ಉಪ್ಪುನಂಚಿನ ತುಳುನಾಡದ ಭೌಗೋಳಿಕ ಬೊಕ್ಕ ಪರಿಸರಲ ತುಳುನಾಡದ ಸಂಸ್ಕೃತಿಲ ತುಳು ಭಾಷೆನ ದ್ಯಾಗೆ ಮುಲ್ಪ ಉಲ್ಲೇಖ ಮಲ್ತೊಂದುಲ್ಲೆ ಪಂಡ ಕತ್ತಲ್ ಸರ್ ಬಂದಾಗ ಎಂಕ್ಲೆ ಪಂಡೇರು ಇನಿ ಮಾತೆರ ತುಳುಟೆ ಪಾತೆರೋಡು ಒಂದು ಶೋಕುಡು ಪೂರ ತುಳುಕ್ ಪಾತೆರ್ವೇರು ವೇದಿಕೆಗೆ ಬತ್ತಿನ ಕೂಡಲೇ ಮಾತೆರೆಗ್ಲ ತುಳುಟ್ ಪಾತೆರೆಗ ಅಪ್ಪುಜಿ ಆಂಡ ಇನಿ ಮಾತ್ರ ಮಾತೆರ ತುಳು ಪಾತೆರೋಡು ಆಂಡ ಎಂಕ್ ಭಾಷೆದ ಮಿತ್ ಓಲ್ಲ ಎಂಕ್ ನಮ್ಮ ಒಂದೇ ಭಾಷೆನ ಪಾತೆರೋಡು ಭಾಷೆದ ಮಾತ ಭಾಷೆಲ್ಲ ನಮ್ಮ ಕಲ್ಪೋಡು ನಮ್ಮ ಒಂಜಿ ಮಾತ ಭಾಷೆಲ್ಲ ಕಲ್ತೊಂದು ಪೋದು ನಮ್ಮ ಭಾಷೆ ನಮ್ಮ ಐತ ಫಲವಂತಿಕೆನ ಭಾಷೆದ ಅರ್ಥವಂತಿಕೆ ನಮ್ಮ ವಿಸ್ತಾರ ಮಲ್ಪರೆ ಸಾಧ್ಯ ಉಂಡು ಆ ನೆಲೆಟ್ ಎಂಕ್ ದ್ಯಾಗ್ ಮಂದಾರ ರಾಮಾಯಣ ಬಹಳ ವಿಶಿಷ್ಟ ಬೊಕ್ಕ ಇನಿತ ಕಾರ್ಯಕ್ರಮಲ ವಿಶಿಷ್ಟ ದ್ಯಾಗ್ ಪನ್ನೊಂದುಲ್ಲ ಪಂಡ ಇನಿ ಮಾಧ್ಯಮದ ಮಿತ್ರರು ಒಂದೇನು ವರ್ಲ್ಡ್ ವೈಡ್ ಜಗತ್ತಿನಾದ್ಯಂತ ಒಂದೇನು ಪ್ರಸರಣ ಮಲ್ತೊಂದುಲ್ಲೇರು ಏರೆಗ್ಲ ತೂವಲಿ ಅನ್ಲ ಕರಿ ರಡ್ಡು ಮೂಜಿ ದಿನಟ್ ಬೇತೆ ಬೇತೆ ಈ ಕಾರ್ಯಕ್ರಮ ತೂವೊಂದುಲ್ಲ ಅವಳು ಮೇರು ಮಂದಾರ ಕೇಶವ ಭಟ್ರು ಬಳಸಿನ ತುಳು ಭಾಷೆ ದ್ಯಾಗ್ ಮಹತ್ವ ಪಂಡ ಐಟ್ ಅರ್ನ ಮೂಲತಃ ಮಹಾರಾಷ್ಟ್ರದ ಕರಾಡ ಬ್ರಾಹ್ಮಣ ಮನೆತನಗ ಸೇರಿದ ನಕಲು ಅಕಲ ಮುತ್ತಾತೆರ್ನ ಕಾಲಳು ಅಕಲು ಕುಡುಪುಗೆ ಇಂಚಿಗೆ ಬತ್ತಿ ನಕಲು ಅಂಚದು ನಮ್ಮ ಕೆದಕರೆ ಪೌಂಡ ಅರ್ನ ಮೂಲ ಭಾಷೆ ಮರಾಠಿ ಆರ್ ಕಲ್ಪ ಹೊಂದಿತ್ತಿನಂಚಿನ ಭಾಷೆ ಕನ್ನಡ ಅಂಡ್ ಆರ್ ಬಳಸಿನಂಚಿನ ಭಾಷೆ ಇನಿ ಮಹಾಕಾವ್ಯ ಅದು ಇನಿ ತುಳುತ ವಾಲ್ಮೀಕಿ ಅದು ಪುಗರ್ತೆ ಪಡೆಯೊಂದು ಉಪ್ಪುನು ತುಳುಟು ಅವು ದ್ಯಾಗ ಯಾನು ಎನ್ನ ಸಂಶೋಧನಾ ಸಂದರ್ಭ ಮಲ್ತಿನಂಚಿನ ಅರ್ನೊಟ್ಟುಗು ಮಲ್ಲಿನ ಸಂದರ್ಶನಡ ಆರ್ ಪನ್ಯಂಚಿನ ಒಂಜಿ ಪಾತೆರ ಅವು ಇನಿಕ್ಕಲ ಎನ್ನ ಉಡಲಡು ಏಪಗ್ಲ ಇಂಕ ಬೆಪ್ಪು ಕೊರ್ಪಿನಂಚಿನ ಒಂಜಿ ಪಾತೆರ ಅವು ಯಾನರಡೆ ಕೇನಿಯ ಸರ್ ಇರು ಕನ್ನಡ ಅಧ್ಯಾಪಕರು ಇರ್ ಕನ್ನಡ ಬರೆ ಅಂದ್ರೆ ತುಳುಟು ದ್ಯಾಗ್ ಬರೆಯರು ಐಕಾರ್ ಪನ್ಯಂಚಿನ ಪಾತೆರ ತುಳು ಎನ್ನ ಪರಿಸರದ ಭಾಷೆ ಎನ್ನ ಸುತ್ತ ಉಪ್ಪುನಂಚಿನ ತುಳುತ ಜನಕುಲು ಬೇಲೆ ಬೆನ್ಪಿನಂಚಿನ ಜನಕುಲು ನಮ್ಮ ಜನಸಾಮಾನ್ಯರು ಪನ್ಪಿನಂಚಿನ ಜನಕುಲು ಅಕಲಡ ಉಪ್ಪುನಂಚಿನ ಶಬ್ದ ಸಂಪತ್ತು ವಾ ವಿದ್ವಾಂಸರಡಲ ಉಪ್ಪರ ಸಾಧ್ಯ ಇಜ್ಜಿ ಆ ಗಾದೆಲು ಅಕುಲು ಬಳಸುನಂಚಿನ ಒಗಟುಲು ಬೊಕ್ಕ ಕತೆಕುಲು ಎಲ್ಲೆಡುಪ್ಪುನಗೆ ಎಂಕ್ಲು ಕೇನೊಂದಿತ್ತಿನ ಕತೆ ಅವು ದಿನಗಟ್ಲಕ್ಕೆ ಏನೋ ಅಂಚಿನ ಜನಪದ ಕತೆಕುಲು ಅಂಚ ಅದು ತುಳುಟು ಇಂಚಿನ ಒಂಜಿ ಪೊರ್ಲು ಇಂಚಿನ ಒಂಜಿ ಪೆರ್ಮೆ ಉಪ್ಪುನಂಚಿನ ಈ ಭಾಷೆ ಒಂದೇಟೆ ಯಾನ್ ಮಹಾಕಾವ್ಯ ಬರೆಯ ಬಲ್ಲಿ ದ್ಯಾಗ್ ಪಂದೆ ಯಾನ್ ಮನಸ್ಸು ಮಲ್ತೆ ಐಕೋಸ್ಕರ ಬರೆಯ ಬೊಕ್ಕ ಆಡು ಭಾಷೆ ತುಳುನು ಒಲ್ಲ ಸಂಸ್ಕೃತ ಭೂಯಿಷ್ಟವಾಯಿನ ಕನ್ನಡ ನಮ್ಮ ಒಂದೆಟ್ಟು ಪುರ ತೂಪ ಅಂಚಿನ ಪಾಂಡಿತ್ಯ ಭಾಷೆ ಇಜ್ಜಿ ಮಂದಾರ ರಾಮಾಯಣ ಒಂಜಿ ಜನಸಾಮಾನ್ಯರು ಬಳಸುನಂಚಿನ ಭಾಷೆನೇ ಬಳಸಿದೇರು ಆಂಡ ಕಾವ್ಯದ ಗಾಂಭೀರ್ಯತೆಗೆ ಮಹಾಕಾವ್ಯದ ಗಾಂಭೀರ್ಯತೆಗೆ ಓಲ್ಲ ಒಂಚೂರ್ಲ ದೋಷ ಬರನಿಲ್ಲ ಕಾವ್ಯನ್ ಬರೆತೇರು ಒಂದು ಭಾಷೆದ ಪೆರ್ಮೆನ್ ತೋಜಾದು ಕೊರ್ತಿನಂಚಿನ ಕವಿಕ್ ನಮ್ಮ ಕೊರಡಾಯನಂಚಿನ ಬಾರಿ ಮಲ್ಲ ಗೌರವ ಅಂತ ಪನ್ನೊಂದುಲ್ಲ ಅಂಚೆನೆ ತುಳುನಾಡದ ಭೌಗೋಳಿಕ ಪರಿಸರಲ ತುಳು ಸಂಸ್ಕೃತಿಲ ತುಳು ಭೌಗೋಳಿಕ ಪರಿಸರ ಯಾನ್ ಎಲ್ಲೇ ಉಪ್ಪುನಾಗ ಇತ್ತಿನಂಚಿನ ಪರಿಸರ ಇಜ್ಜಿ ಇನಿ ಅನಿತ ಕುಡ್ಲಾಗ್ ಬರೋಡಾಂಡಲ್ಲ ಉಡುಪಿಡ್ದು ಕುಡ್ಲಾಗ್ ಬರೋಡಾಂಡಲ್ಲ ಮಾತಲ ಒಂದೇ ರೀತಿದ ಏಕ ಸಂಸ್ಕೃತಿ ನಮ್ಮ ತೂಪಿಲಕ ರೋಡುಲು ಮಾತಲ ಬದಲಾವಣೆ ಆವೊಂದುಂಡು ನಮ್ಮ ಕೃಷಿಲ ಮರತು ಪೋತುನು ಕೃಷಿಲ ಇಜ್ಜಿ ಮುಲ್ಪ ಆಂಡ ಇತ್ತ ಪಿರಪ್ಪ ಕೊರೋನಾದ ಕಾರಣ ನಡೆದು ಮಾತ ಊರು ಬುಡ್ದು ಪೋತಿನ ಪಿರಪ್ಪ ಬತ್ತದು ಅವು ಉಡುಪುಡುಪು ಅದನ್ನು ಕುಡ್ಲಾಡುಪ್ಪು ಸುತ್ತಮುತ್ತ ಪೂರ ಕಡೆ ನಮ್ಮ ಪಚ್ಚೆ ತೂರಕ್ಕೆ ಸಾಧ್ಯ ಉಂಡು ಅಂಚಿನ ಕೃಷಿ ಸಂಸ್ಕೃತಿದ ಒಂದೇನು
ಜನಜೀವನ ಐಕ್ ಬೋಡಾಯಿನ ಜನಜೀವನ ಮುಲ್ಪ ಉಪ್ಪುನಂಚಿನ ಬೇತೆ ಬೇತೆ ಜನಜೀವನಲೆಲ್ಲ ಆ ಕಾವ್ಯದ ಉಲಾಯ್ಡ್ ಮೊಡೆತು ಕೊರ್ಪಿನಂಚಿನ ಪ್ರಯತ್ನ ಮಲ್ದೇರು ಭೌಗೋಳಿಕ ಪರಿಸರ ತೋಡು ಲಚ್ಚಿಲು ಪುಣಿ ಮಾತ ಕಂಡ ಇಂಚಿನ ಅವನೇನು ಆ ಭೌಗೋಳಿಕ ಪರಿಸರ ಅನ್ನೋದಿಟ್ಟು ಕಟ್ಟದು ಕೊರ್ತೇರು ಐಡ್ದು ಮಾತಾಡ್ಲ ಇಂಕ್ ಮುಲ್ಪ ಅನ್ನೋಡೆ ಆಯ್ನಂಚಿನ ವಿಚಾರ ಕುಡಂಜಿ ಹೋಗ್ಪಂಡ ಮಂದಾರ ಕೇಶವ ಭಟ್ರ ಇತ್ತಿನಂಚಿನ ಒಂಜಿ ಪ್ರಗತಿಪರವಾಯಿನಂಚಿನ ಒಂಜಿ ಧೋರಣೆ ಅವು ಭಾಷೆದ ಬಗ್ಗೆ ಉಪ್ಪು ನರಮಾನಿನ ಬಗ್ಗೆ ಉಪ್ಪು ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಉಪ್ಪು ಅರಡ ಇತ್ತಿನಂಚಿನ ಪ್ರಗತಿಪರ ನಿಲುವು ಅವೇನು ನಮ್ಮ ಬೊಕ್ಕಗ್ಲ ದ್ಯಾಗಿ ಕಾರ್ಯಕ್ರಮಗಳು ಮಸ್ತ್ ಔಚಿತ್ಯ ಪನ್ಪಿ ನಾವು ಈ ಕಾರಣ ನಡೆದು ಭೂ ಸುಧಾರಣೆ ನಡೆದು ಭೂಮಿನ ಕಳೆಯಂಚಿನಾರು ಆಂಡ ಆರು ಕಬಂಧನ ವಿಷಯಡ್ ಆರು ಭೂ ಸುಧಾರಣೆದ ಭೂಮಿದ ಮಾಲೀಕನ ಪರವಾದ ಉಂತುಜೇರು ಭೂಮಿನ ಪಡೆತೋನಕಲ ಪರವಾದ ಉಂತುವೇರು ಅಂಚನೆ ಬೇತೆ ಬೇತೆ ಪಾತ್ರಗಳು ಮೂಲ ರಾಮಾಯಣ ಅನ್ವಯ ಬೇತೆ ಬೇತೆ ಪಾತ್ರಗಳನ್ನು ಈ ನಾಡ್ಗ ಅನ್ವಯ ಆಪಿಲಕ ಮಲ್ತೊಂದು ಬೈದೇರು ಐಟ್ ಒಂಜಿ ರಡ್ಡ್ ಪಾತ್ರಗಳನ್ನು ಪಂಡದು ಏನ ಪಾತ್ರನ ಉಂತವೆ ಒಂಜಿ ಪೊಣ್ಣುಲೆನ ಪಾತ್ರಲೆನ ಆರು ಸೃಷ್ಟಿ ಮಲ್ದಿನಂಚಿನ ರೀತಿ ಅವು ಮಲೆ ಕೊಡೆನ ಬುಡೇದಿ ಉಪ್ಪು ಅಹಲ್ಯ ಉಪ್ಪು ಸೀತೆ ಉಪ್ಪು ಇಂಚಿನ ಪಾತ್ರಲೇನು ತೂನಾಗ ಯಾನ್ ಮುಲ್ಪ ಅವತ್ತ ವಿಶ್ಲೇಷಣೆ ಮಲ್ಪರೆ ಪೋಪುಜಿ ಕಂಡನೆ ದರೋಡೆ ಮಲ್ತು ಬತ್ತಂಡ ಬುಡೇದಿ ಬನ್ಪೋಲು ಎಂಕದಾಲ ಇಟ್ಟು ಪಾಲಿಜ್ಜಿಂದ್ ಐ ಕಾಲು ಕೊರ್ಪಿನ ಉದಾಹರಣೆ ಕರ ಬಿಸಲಡಿತ್ತಿನ ಕರಿ ಅಡ್ಪಿನರಳಿನ ಕೈ ಕತ್ತಂದೆ ತಿನ್ಪಿನ ಕೈಕ್ ತಾಗುನೆಂಚ ಈರೋರ ಪಂಡ್ಲೆ ಬಾರಿ ಪೊರ್ಲುಡುಂಡು ಅಂಚದ್ ಏಪ್ಪಲ ಕಂಡನೆ ಏನಾಡಲ ದರೋಡೆ ಮಲ್ತಂಡ ಅತನ ವಾಮ ಮಾರ್ಗಡ ಸಂಪಾದನೆ ಮಲ್ತಂಡ ಬುಡೆದಿಗೋಸ್ಕರ ಲಂಚಗುಳಿ ಆಯ ಪಂಡ ಜೈಲಿಗೆ ಆಯನೆ ಪೋಡು ಪನ್ಪಿನಂಚಿನ ಆಯ ಸತ್ಯ ಗೊತ್ತಾಂಡ ಆಯ ಖಂಡಿತ ಲಂಚ ಮುಟ್ಟರಿಗೆ ಸಾಧ್ಯ ಇಜ್ಜಿ ಭ್ರಷ್ಟೆ ಅವರಿಗೆ ಸಾಧ್ಯ ಇಜ್ಜಿ ಅಂಚಿನ ಪ್ರಗತಿಪರವಾಯಿನಂಚಿನ ದೃಷ್ಟಿಲು ಅಂಚೆನೆ ಕಣನೆ ಬುಡದಿನ ಸಂಬಂಧಲು ಅಹಲ್ಯ ಬೊಕ್ಕ ಗೌತಮ ಅಹಲ್ಯ ಕಲ್ಲಾದ ಕುಲ್ದಿನ ಅಂಚಿನ ಅಹಲ್ಯನ ರಾಮ ಎಂಚ ಬೊಕ್ಕ ಪಿರಪ್ಪ ಅಲ್ಲ ಆ ಸಂವೇದನ ಅರಳುಡು ಪನ್ಪಿನಲ್ಲ ಬಾರಿ ಪೊರ್ಲುಡು ಈ ಕಾವ್ಯದ ಉಲಾಯ್ಡುಂಡು ಬಹುಶಃ ಒಂದು ವೇದಿಕೆ ಹತ್ತು ಆಂಡ ಆ ಪೊಣ್ಣು ಪೊರ್ಂಜೋಲೇನು ಪರಾಕಾಯ ಪ್ರವೇಶ ಮಲ್ತದ ಮಂದಾರರು ಕಟ್ಟದು ಕೊರ್ತಿ ನಾವು ಅವು ಇತ್ತೆಗೆ ಮಾತ್ರ ನೂದು ಅರ್ನ ಶತಮಾನ ಉಂಡು ನನ್ನ ದುಂಬಗ್ಲ ಒಂದು ಉರಿಯುನಂಚಿನ ಕಾವ್ಯ ಸಾರ್ವಕಾಲಿಕವಾಯಿನಂಚಿನ ಮೌಲ್ಯವನ್ನು ಈ ಕಾವ್ಯದ ಉಲಾಡ್ ನಮ್ಮ ತೋರೆಗೆ ಸಾಧ್ಯ ಉಂಡು ಮಾತಾಡ್ಲ ಮಲ್ಲ ಓವು ಪಂಡ ಆರು ಬೇತೆ ಬೇತೆ ಪಾತ್ರಗಳನ್ನು ಚಿತ್ರಣ ಮಲ್ಪನಾಗ ಪ್ರಗತಿಪರತೆ ಓಲುಂಡು ಪಂಡ ಒಂಜಿ ಮಾಟ ಮಲ್ಪನ ಏನ ದೊಂಬಕಣಿಯನ ಪಾತ್ರ ಬರ್ಪುಂಡು ಆ ಮಾಟ ಮಲ್ಪನ ದೊಂಬಕಣೆಯನ ಪಾತ್ರದ ಬಗ್ಗೆ ಆರ್ ಪನ್ಪಿನಂಚಿನ ಒಂಜಿ ಪಾತ್ರ ಪನ್ನೊಂದುಲ್ಲೆ ಮುಲು ದೊಂಬನ ಕೀರ್ತಿಮೋಡು ರಾವಣನ ಪಗೆ ನಕಲೆಗು ಒರಿಯಗ್ಲ ಒಂಜಿ ಉಮಿಲು ಕುಲಿತು ಜೀಡ್ಲ ದೊಂಬಕಣಿಯೇ ಕೂರೊಂದಿತ್ತಿನಾಯೇ ಮಗಲೆಗು ಮಲ್ಲ ಪೊದುನು ನಾಡುನ ಧೈರ್ಯ ಮಲ್ತೆ ಮಾಟನ ಗುಣನ ಅವಗುಣನ ಅವು ಬುಡ್ಕ ಮಂತ್ರಾದಿಗೆ ಅವು ಮಾತ್ರ ಬುಧದೆಸೆ ಬಹುಶಃ ಇನಿ ನಮ್ಮ ಮೀಡಿಯಲೆಡ್ ಪುರ ತೂಂದುಪ್ಪ ನಮ್ಮ ವಾಮಾಚಾರದ ಬಗ್ಗೆ ಇಂಚ ಪೋಪಿನಂಚಿನ ಬಗ್ಗೆ ಮಂದಾರ ಕೇಶವ ಭಟ್ರು ದೊಂಬಕಣಿಯನ ಮೂಲಕ ಈ ಕೃತ್ರಿಮ ವಾಮಾಚಾರಲು ಅವು ಫಲ ಕೊರ್ಪಿನವು ಅತ್ತು ಆಯನ ಬಂಜಿನ ಮಾತ್ರ ಜಿಂಜಾವಣ ಪನ್ಪಿನಂಚಿನ ಅಂಚಿನ ಪ್ರಗತಿಪರ ದೃಷ್ಟಿ ಕೊರ್ತಿ ನಾವು ಐಡ್ದಲ ಬಾರಿ ಮುಖ್ಯವಾದ ವಿಚಾರ ಓಪಂಡ ಇಡೀ ರಾಮಾಯಣದ ಪಾತ್ರ ಓಪಂಡ ರಾಮಾಯಣನೇ ರಾಮ ಆಯ್ತಾ ವಾ ವಿಶ್ಲೇಷಣೆ ಆಗ್ಲ ಪೋಪುಜಿ ಆಂಡ ಕೇಶವ ಭಟ್ರು ಬರೆತಿನಂಚಿನ ಮಂದಾರ ರಾಮಾಯಣದ ತೂಕ ಓಲುಂಡು ಪಂಡ ಲೋಕಗು ನೀತಿ ಸಾರೆಗ್ ಈ ಪಂಡಿ ಪಾತೆರನೆ ತಿರ್ಲಾದ ಉಪ್ಪುನ ಒಂಜಿ ಕವಿತೆ ಬರೆಲ ತನ್ನ ಗುಣ ನಡಕಿಲೆಡು ನರಮಾನಿ ದೇವರ ಆಯರ ತೀರು ಪನ್ಪಿನೇನು ತನ್ನ ಬದುಕುಡು ತಾನು ನಡತದುಪ್ಪುನ ರಾಮ ಕತೆ ಬರೆಲ ನಾರದೇರು ವಾಲ್ಮೀಕಿಡ ಪನ್ಪಿನಂಚಿನ ಈ ಪಾತೆರ ಐಡ್ದು ಬೊಕ್ಕ ನರಮಾನಿ ಆಯನ ನಡಕಿಡ್ದು ದೇವರಾಪಿನಂಚಿನ ಪಾತೆರನ ಬೊಳುಪುದ ಗುಡ್ಚಿಲದ ಅಧ್ಯಾಯಡ್ ರಾಮನ ಬಗ್ಗೆ ಜನಕ್ಲು ಪನ್ಪೇರು ಭೂಮಿಗೆ ಇತ್ತೆ ರಾಮಾನ್ಪಿ ಪುದರಡು ನಾರಾಯಣ ದೇವರೇ ನರಮಾನ್ಯನ ಅವತಾರದೆತ್ತೊಂದು ಮಿತ್ತಿಡ್ದು ಜತ್ತೇರು ಬತ್ತೇರು ಪನ್ಪಿನ ನಂಬಿಕೆಡು ತಪ್ಪತ್ತು ಜನಕ್ಲು ಪೂರ ಆ ಸಂದರ್ಭಡು ರಾಮನು ಆ ರೀತಿ ಮಿತ್ತಿಡ್ದ ಬತ್ತಿದಂಚಿನ ದೇವರೆಂದು ಪನ್ನಾಗ ಅಕ್ಲು ಪೂರ ಪನ್ಪಿನ ಅಂಚನವು ಓ ರಾಮದೇವರೇ ಸಿರಿರಾಮ ದೇವರೇ ಬಿರು ರಾಮ ದೇವರೇ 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 ಪಂದ ಸ್ತುತಿ ಮಲ್ಪುನಾಗ ರಾಮೆ ಪನ್ಪಿನ ಪಾತ್ರ ಬಹಳ ಮಹತ್ವವಾಯಿನಂಚಿನ ಪಾತೆರ ಉಪಚಾರಗಾದ ಲೋಕುಡು ಪಂಪಿ ಪಾತೆರದಂಚ ಅತ್ತು ಅಪ್ಪೆ ಬಂಜಿಡು ಬತ್ತಿ ನರಮಾನಿ ದೇವಿರಾಪಿನ
ಎಂಚ ನಿಕುಳೇ ಪನ್ಲೆ ತುಕ ನಿಕುಲಿ ಈತ್ ಜನ ಮಾತೆರು ಒಂಜೇ ಮನಸ್ಸು ಮಲ್ತದಂಡ ಈ ಕಬಂದನು ಏಪನೇ ಪೊಳ್ತುದೊಲಿ ತೆರಿಲೆ ಪತ್ತಪ್ಪೆಲು ಏಪಲ ಒಂಜಾಂಡ ಒಂಜೇ ಪತ್ತೆಕು ಬಿಗುವಾಯರೆ ಇಜ್ಜಿ ಒಂದು ಮಂದಾರ ರಾಮಾಯಣ ಕಟದು ಕೊರ್ತಿನಂಚಿನ ಒಂಜಿ ತಾತ್ವಿಕತೆ ನಮ್ಮ ಉಲಾಯ್ಡೆ ರಾಮೇಲ ಉಲ್ಲೆ ರಾವಣೆಲ ಉಲ್ಲೆ ಆಣ ನಮ್ಮ ಏಪ ನಮ್ಮ ನಡಕೆನ ಎಡ್ಡೆ ಮಲ್ತೊಂದು ಪೋಪನ ಅಪಗ ಜನಕುಲೆ ಅಕ್ಲೇನ ದೈವತ್ವದ ಒಂದೇ ಕೊಂಡೊಂದು ಪೋಪೇರು ಆಂಡ ರಾಮನ ಮೂಲಕ ಇಡೀ ಕಾವ್ಯಡವೇನು ಪಂಪಿನಂಜಿನ ಪ್ರಯತ್ನ ಮಲ್ದೇರು ಐತೊಟ್ಟಿಗೆನೆ ಯಾನು ಪರೋಡ ಐನ ಕುಡಂಜಿ ಪಾತೆರನ್ನು ಪಂಡದ ಇಡೆ ಗುಂತವಡು ಯಾನು ಮಂದಾರ ರಾಮಾಯಣದ ಸಂಶೋಧನದ ಸಂದರ್ಭದ ಅರ್ನ ಕುಡುಪದ ಇಲ್ಲಡ್ದ ಆತಿಥ್ಯ ಸ್ವೀಕಾರ ಮಲ್ತದ ಮರಣಿ ಶಾರದಾಮಣಿ ನಮ್ಮ ರಾಜೇಶ್ ಭಟ್ರು ನಮ್ಮ ಪ್ರಮೋದ್ ಯಾನ್ ಬಂದುಲು ದ್ಯಾಕ್ ಪನ್ನೊಂದುಲ ಪಂಡ ವಾಣಿಶ್ರೀ ಪೊರ್ಲುಡ ಪದ್ಯ ಪನ್ಪಿನಂಚಿನ ಎನ್ನ ಸ್ಟೂಡೆಂಟ್ನ ಆರು ಕಂಡನ ಆರು ಮಂದಾರ ರಾಮಾಯಣಕ್ಕೆ ಸಂಬಂಧ ಉಂಟು ಮಂದಾರ ಕೇಶವ ಭಟ್ರನ ಸಂಬಂಧಿ ಇಂಚ ಬಂಧುತ್ವ ನಾವು ಬೆಸೆಯುನಂಚಿನ ಎಂಕ್ ಮಸ್ತ್ ಭಾಗ್ಯಲು ಎಂಕ್ ತಿಕ್ಕದಂಡ ಯಾನ್ ಆ ಫ್ಲಾಟ್ ಇಡ್ಪೋದ್ಲ ಮಂದಾರ ರಾಮಾಯಣದ ಬಗ್ಗೆ ಪಾತೆರ್ನಂಚಿನ ಅವಕಾಶಲು ತಿಕ್ಕದಂಡ ಅಂಡ ಕರೀನಾ ಒಂದೆಟ್ಟು ಯಾನ ಒಂಜಿ ಪಾತೆರನ್ ಕೇನಿಯ ಫಸ್ಟ್ಗೆ ಪಚ್ಚನಾಡಿಗೆ ಕಜವ್ ಬೂರ್ನಾಗ ಪ್ರಮೋದ್ ಸಪ್ರೇಡ ರಾಜೇಶ್ ಭಟ್ರ ಪಂಡರಿಗೆ ಕಸ ತಂದು ಹಾಕ್ತಾರೆ ಅಂದ್ ಕಸ ಅಲ್ಲ ತೆಗ್ದ್ರೆ ಆಯ್ತು ಒಂದು ಕಸ ಬಡ್ಚವ್ ಬಕ್ಕದೆತ್ತನಾಂಡ್ ಆಂಡ ಬಹುಶಃ ಇನಿ ಪಚ್ಚನಾಡಿದ ಕಸನ ದೆಪ್ಪೋಡಾಂಡ ಇತ್ತ ನಮ್ಮ ಅಕ್ಕೆ ಪಂಡೇರು ಸರ್ಕಾರ ಇತ್ತ ಅಡೆಗೆ ಗಮನ ಕೊರೊಂದುಂಡು ಅವೇನು ಸ್ಮಾರಕ ಮಲ್ಪನಂಚಿನ ಪೂರ ಆಲೋಚನೆಗೆ ಮರಣಿ ನಮ್ಮ ಮಿನಿಸ್ಟರ್ ಪಂತೇರು ಪಂಪಿನ ಪಾತೆರದನ್ ಕೇಂದ ಒವೇನ್ಲ ನಮ್ಮ ಉಪೇಕ್ಷೆ ಮಲ್ಪು ನಾವು ಅತ್ತು ಅವು ಕಸಡ್ದು ಅವೇನೊಂಜಿ ಸ್ಮಾರಕ ಮಲ್ಪೊಡಾಂಡ ಬಹುಶಃ ಇನಿ ಸೇರ್ದಿನಂಚಿನ ವೇದಿಕೆ ಮಿತ್ತುಪ್ಪುನಂಚಿನ ಬೊಕ್ಕ ನಮ್ಮ ತುಳುತ ಬಂದುಲೆಗ್ ಮಾತೆರೆಗ್ಲ ಮಾತೆರೆಗ್ಲ ಒಂಜಿ ಜವಾಬ್ದಾರಿ ಉಂಡು ಮಂದಾರೇರ್ನ ಆ ಜಾಗ ಬಹುಶಃ ಇಂತಿನ ಕಾರ್ಯಕ್ರಮದ ಮೂಲಕ ಕೊರೋಡಾಯಿನ ಸಂದೇಶ ಎಂಕ್ಲೆಗ್ಲ ಈ ಸಮ್ಮಾನ ಪಂಪಿನ ಒಂಜಿ ಸ್ವೀಕಾರ ಮಲ್ದಿನಲ್ಲ ಅವಲ ಕೊರ್ಪಿನಂಚಿನ ಜವಾಬ್ದಾರಿ ಓಪಂಡ ನಮ್ಮ ಸುತ್ತ ಉಪ್ಪುನಂಚಿನ ನಮ್ಮ ಪ್ರದೇಶನ ಆ ಪಚ್ಚನಾಡಿ ಉಪ್ಪು ಆ ಪಚ್ಚನಾಡಿಡಿತ್ತ ಅವು ಡಂಪಿಂಗ್ ಯಾರ್ಡ್ ಆದಿತ್ತಿನೇನು ಬೊಕ್ಕ ನಮ್ಮ ಮಂದಾರ ಕೇಶವ ಭಟ್ರು ಮೊಡೆತು ಕೊರ್ತಿನಂಚಿನ ತುಳುನಾಡದ ಸಂಸ್ಕೃತಿದ ಜನಜೀವನದ ತುಳು ವಾಸ್ತುನು ಪರಿಚಯ ಮಲ್ಪುನಂಚಿನ ಸ್ಮಾರಕವಾದ ಮಲ್ಪೊಡೊಂದಾಂಡ ಪತ್ತಪ್ಪೆ ಜೋಕ್ಲು ನಮ್ಮ ಮಾತ ಒಟ್ಟವಡು ಏಪನೇ ಪೊಲಿಪೊದಲಿತ್ತು ನಮ್ಮ ಆಂಡ ಪೊಲಿಪರೆಗ್ ಇತ್ತ ಕೂಡ ನಮ್ಮ ಮಾತ ಒಟ್ಟುಗಾವಡು ಆಪಿನಂಚಿನ ಸಂದರ್ಭ ಬೈದಂಡು ಅಂಚಿನ ಸಂದರ್ಭ ಅವು ಸಾಕ್ಷಾತ್ಕಾರ ಆವಡು ಪಂಡದು ಈ ಸಂದರ್ಭ ಎಂಕಿಂಚಿನ ಸನ್ಮಾನನು ಕೊರ್ನಿ ಅಂಚಿನ ಮಾತೆರೆಗ್ಲ ತರೆ ತಗ್ಗಾದ ಸೊಲ್ಮೆ ಸಂದಾದೇನ ಪಾತೆರನು ಉಂತಾವೆ. ನಮಸ್ಕಾರ. ನಮ್ಮ ಮಂದಾರ ಸನ್ಮಾನನು ಸ್ವೀಕಾರ ಮಲ್ತೊಂದು ಮಂದಾರ ರಾಮಾಯಣದ ಬಗ್ಗೆ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ಒಂಜಿ ಸಂಶೋಧಕನ ನೆಲೆಟ್ ಬಾರಿ ಪೊರ್ಲುಡು ಪಾತೆರಿನ ಡಾಕ್ಟರ್ ನಿಕೇತನ ಇರೆಗ್ ಸೊಲ್ಮೆಲು ಇತ್ತ ಬತ್ತಿ ಬಿನ್ನೆರೆರ್ದು ರಡ್ಡು ಎಡ್ಡೆಪ್ಪದ ಮದಿಪುಲು ದಾಮೋದರ ನಿಸರ್ಗ ತುಳುಕೂಟದ ಅಧ್ಯಕ್ಷರು ರಡ್ಡು ಎಡ್ಡೆ ಮದಿಪು ಕೊರಡು ಒಂದು ಕೇನೊಂದಿಲ್ಲ. ವೇದಿಕೆಡು ಉಪಸ್ಥಿತಿ ಪುಂಚಿತ್ತಿನ ಮಾತಾ ಗಣ್ಯರೆಗ್ ಅಂಚೆನೆ ಸೇರ್ದಿಂಚಿತ್ತಿನ ಮಾತ ಬಿನ್ನೆರೆಗ್ ದುಂಬೊತ್ತ ಎನ್ನ ಸೊಲ್ಮೇಲು ಮಂದಾರ ಕೇಶವ ಭಟ್ರೇನ ಮಂದಾರ ರಾಮಾಯಣ 25 ವರ್ಷದ್ದು ದುಂಬು ಈ ಮಂದಾರ ರಾಮಾಯಣನು ಕುಡ್ಲ ತುಳುಕೂಟದ ನೇತೃತ್ವಡು ಒಂಜಿ ಪ್ರವಚನ ಮಲ್ಪಾದ ಎಂಕುಳು ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ರು ಎಂಕ್ಲೆಗ್ ಬಾರಿ ಮುಟ್ಟದಾರ ಆರು ಖಾಲಿ ಯಕ್ಷಗಾನದ ಅರ್ಥಧಾರಿ ಮಾತ್ರ ತಂದೆ ಭಾಗವತೆಲ್ಲ ಅಂದು ಒಂತೆಂತೆ ಮದ್ದೊಲಿಗೆಲ್ಲ ಕೈಪಾಡೊಂದಿತ್ತಿರಾರು ಚೆಂಡದ ಕೂಲು 10 ದಿನ ಇಂಕ್ ಆತೊಂಜಿ ನೆನಪು ತೋಜಿಸಿ ಬಾರಿ ಒಂಜಿ ಸರಳ ಸಜ್ಜನಿಕ ವ್ಯಕ್ತಿ ಎಡ್ಡೆ ವಿದ್ವತ್ತಿ ಇತ್ತಿನಾರು ಆಡ ಎಡ್ಡೆ ವಿದ್ವತ್ತಿ ಇತ್ತಿಂಡಲ ಅವನ್ಜಿ ಹಾಂ ಪನ್ಪಿನವು ಆಡ ಎಳ್ಳಿದತ್ತಲ ಎತ್ತಿಸಿ ಅಂಚಿತ್ತಿನ ಮಂದಾರ ರಾಮಾಯಣ ಬರೆಯಿಂಚಿತ್ತಿನ ಆ ಮಂದಾರ ಕೇಶವ ಭಟ್ರು ಎತೋ ಕೂಟೋಲೆಡು ಐಕ್ ಮತ್ತೆ ಸ್ಪೆಷಲ್ ಕೂಟ ಅಂದು ಪನ್ಪಿನಿ ಅರ್ಥ ಪಂತಿನಾರು ಐತ ಒಂಜಿ ಘನಸ್ತಿಕೆನೇ ಬೇತೆ ಆರ್ನ ಅರ್ಥದ ಆರೆಗಿ ಎದುರು ಬದುರಾದು ಕುಲ್ಲೊಂದಿತ್ತಿನಾರು ವಿದ್ವಾನ್ ಪರಮೇಶ್ವರ ಭಟ್ರು ಬೊಕ್ಕ PL ಉಪಾಧ್ಯಾಯರು ಮೊಕುಲ್ನ ಮೂಜಿ ಜನ ಒಂಜಿ ಕೂಟೋಡಿ ಇತ್ತೇರಿಂದಾಂಡ ಆ ಪುದರಿಗೆ ಏನದೆ
ಜನಕುಲು ಅಭಿಮಾನಿಲು ಅವಳು ಬತ್ತದು ಬೇಗ ಹಾಜರಾಪೇರು. ಭಾರಿ ಸೋಕದ ಸಂವಾದ ಅಕಲ್ನ ಕೇನೆರೆ ಪೊರ್ಲು ಅಕಲ್ನ ಶಬ್ದ ಪ್ರಯೋಗಲ ಆತೆ ಎಡ್ಡೆ ಮಟ್ಟದ ಅಂಚನಿದ ಹತ್ರ ಈ ಮಂದಾರ ಕೇಶವ ಭಟ್ರು ಅವ್ರು ಬರೀನ ಮಂದಾರ ರಾಮಾಯಣ ನಮ್ಮ ತುಳುನಾಡದ ಪರಿಸರಗೂ ರಾಮಾಯಣದ ಕಥೆನು ಕಂತದ್ದು ಜೋಡಣೆ ಮಲ್ತಿನಾರು. ಅವೇನು ಸುರುಡ್ದು ಅಕೆರೆ ಮುಟ್ಟ ನಮ್ಮ ಓದಿ ಅಂದ ಖಂಡಿತವಾದಲ ಒಂದು ನಮ್ಮ ಈ ತುಳುನಾಡು ಕುಡ್ಲಡೆ ನಡತನ ಅಂದು ತೋಜು ಆತು ಶೋಕದ ಪರಿಸರ ಡು ಉಪ್ಪುಂಚಿತ್ತಿನ ಶಬ್ದಲು ವಸ್ತುಲೇನು ಮಾತ ಉಪಯೋಗ ಮಲ್ತೊಂದು ಪರಿಸರದ ಜನಕುಲೆನ ಜನಜೀವನನು ಐಟಿ ಸೇರ್ಪಡೆ ಮಲ್ತದ್ದು ನೇಯ್ತಿನಾರು ಮಂದಾರ ಕೇಶವ ಭಟ್ರು. ಇಂಚಿತ್ತಿನ ಒಂದು ಉತ್ಕೃಷ್ಟವಾಯಿಂಚಿತ್ತಿನ ಮಂದಾರ ರಾಮಾಯಣ ಇನ್ನು ತುಳು ಭಾಷೆಡು ರಚನೆ ಆತಿನ ನಮ್ಮ ಸಮಸ್ತ ತುಳುನಾಡದ ತುಳುವೆರೆಗೆ ಹೆಮ್ಮೆದ ಒಂದು ವಿಷಯ. ಒಂದೇನು ನಾನಾತ್ ಪ್ರಚಾರವು ಕಂತದ್ದು ಐಟ ದಾದ ವಿದ್ವತ್ತು ಶೇಖರಣೆ ಆತನ ಅಂಚಿತ್ತಿನ ಆ ವಿದ್ವತ್ತಿನ ನಮ್ಮ ಆಯ್ತ ಪ್ರಯೋಜನ ಪಡೆಯೋಡು ಮಾತ್ರ ತಂದೆ ಮಾತಿರ್ಲ ಅವೇನು ಓದುದು ತೆರಿದು ಆರ್ನ ಒಂಜಿ ನೆನಪುಲ್ನ ಮಲ್ತೊಂದು ಇತ್ತೆ ಪಂಡೆ ಲೆಕ್ಕನೆ ಆರ್ನ ಒಂಜಿ ಇಲ್ಲಿನ ಒಂಜಿ ಸ್ಮಾರಕವಾದ ನಿರಂತರ ಈ ತುಳುನಾಡು ಒರಿಯು ಲೆಕ್ಕ ನಮ್ಮ ಐಕ್ಯತಕ್ಕಂತಿನ ಪ್ರಯತ್ನ ಸಹಕಾರ ಪ್ರತಿಯೊಜ್ಜಲ ಒರಿಯಲು ಕೊರ್ದು ಸರಕಾರದ ಬೆರಿಸಾಯ ಇತ್ತೊಂದು ಈ ಕೆಲಸ ಕಾರ್ಯವನ್ನು ಮಲ್ಪೆರೆ ಮಾತಿರ್ಲನಕ್ಕೆ ಸಹಕಾರ ಕೊಡೊಂದು ಆರ್ನ ದಿವ್ಯ ಆತ್ಮವು ಚೇತನವು ಮಲ್ಲ ಅಂಚಿತ್ತಿನಕ್ಕೆ ತರೆ ತಗ್ಗಾದ ಆರ್ನ ಕಾರ ಪುಡ್ಡೊಡ್ವೆ ಪೊರ್ಲ ಮದಿಪುಗು ಸೊಲ್ಮೆಲು ನಮ್ಮೊಟ್ಟಿಗೆ ಕುಡರ್ತಿ ಬಿನ್ನೇರುಲ್ಲೇರು ಮಂದಾರ ಕೇಶವ ಭಟ್ರನ ಮಗಲಾದ ಪುಟ್ಟಿನಿಕ್ ಸಾರ್ಥಕ್ಯ ಭಾವನನು ಸಂತೃಪ್ತಿ ಭಾವನೆಯನ್ನು ಅನುಭವಿಸೊಂದು ಪುನರ್ ನ ಮಗಲು ಶಾರದಮಣಿ ಮೇರೆಡ್ದ ರೆಡ್ಡು ಮದಿಪು ಸೇರ್ದಿನ ಮಲ್ಲ ಬಿನ್ನೆರೆಗ್ಲ ಕೇನು ನಿಕ್ಲೆಗ್ಲ ಬೊಕ್ಕ ಈ ಹೇಳಿದ ಮಂದಾರ ರಾಮಾಯಣ ಸುದಿಪು ದುನಿಪು ಪನ್ಪಿನ ಲೇಸನ ಮಲ್ಪುನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಮಾತೆರೆಗ್ಲ ಯಾನ್ ಸೊಲ್ಮ ಸಂದ ಒಂದಿಲ್ಲೆ ಕಾರ್ಯಕ್ರಮ ಮಲ್ಪುನ ಪಂಡನಾಗನೆ ಯಾನ್ ಪಂತೆ ರಾಜ ಸೆಳಡೆ ಯಾನ್ ದಾಲ ಪಾತೆ ರುಜಿಂದ ಅಂಡ ಇನಿ 18 ಗಂಟೆ ಫೋನ್ ಮಲ್ತೇರು ಶಾರದಕ್ಕ ಈ ರಡ್ಡು ಪಾತೆರಡು ಅಂತ ಆಯ್ತು ಬೊಕ್ಕ ಎಂಚಿನ ಪಾತೆರಂದೇ ಗೊತ್ತು ಜಾಂಜಿ ಎಂಚಿನ ಒಂಜಿ ಬರೆ ಒಂದು ಬೈದೆ ಎಂಕ್ಲೆ ಅಮ್ಮೇರು ಬರುತ್ತಿನಂಚಿನ ಈ ಮಂದಾರ ರಾಮಾಯಣ ಈತು ಮಲ್ಲ ಮನೆಟ್ಟು ಕುಲ್ಲುನು ಪಂಡ ಎಂಕ್ಲೆ ಬಾರಿ ಭಾಗ್ಯದ ಒಂದೇ ಎಂಕ್ಲ ಪನೊಲಿ ಆರನ ಬಗ್ಗೆ ಪನ್ಪುನಾಂಡ ಬಾರಿ ಕ್ರಮದ ಜೀವನ ಶಿಸ್ತುಬದ್ಧವಾದ್ದು ಪಾತೆರ ಕತೆ ಒಣಸು ತೆನಸು ಮಾತೆಟ್ಲ ಒಂಜಿ ಆರನೇ ಒಂಜಿ ರೀತಿಯಿಂದ ಇತ್ತುಂಡು ಬೊಕ್ಕ ಜನಕ್ಲಡ ಜೋಕ್ಲಡ ಜೋಕುಲ್ ಲೆಕ್ಕ ಜವಣೆರಡ ಜವಣೆರ್ ಲೆಕ್ಕ ಪರಬೆರಡ ಪರಬೆರ್ ಲೆಕ್ಕ ಅಕ್ಲಿಗೆ ಎಂಚ ಬೋಡು ಅಂಚನೆ ಅಕ್ಲಕ್ಲಿಗೆ ಬೋಡಾಪಿ ಲೆಕ್ಕ ಪಾತೆರೊಂದಿತ್ತಿರು ಅವು ಒಂಜಿ ನಮ್ಮ ಏರು ಪಾತೆರಡಲ್ಲ ಒಂದೇ ಸರ್ತಿ ಗಗ್ಗಲ್ನಾಗ ಇಂದ ಒಂಚೂರು ಸಮಾಧಾನ ಮಲ್ತನು ಅಂಚ ಪಾತೆರೊಚ್ಚಿ ಅಂದ್ರೆ ಎಂಕ್ಲಿಗೆ ಆರು ಪನೊಂತಿರು ಸಂಸಾರಡು ಆರು ಮಸ್ತ್ ಬಂಗಾಯ್ತಂಡು ಆಂಡ ಅವ್ರು ಏರಡಲ್ಲ ಆರು ಒಂಜಿ ದಿನಲ್ಲ ಎಂಕ ಅವು ಕಷ್ಟ ಉಂಡು ಇಂದ ಕಷ್ಟ ಉಂಡು ಅಂತ ಪನ್ಪಿನ ಪಾಠನೇ ಅರಗಿತ್ತಿಜಿ ಆರೆ ಮದ್ಮೆ ಆತೀನಿ ಒಂಜಿ ಕೂಡು ಕುಟುಂಬದ ಹಳ್ಳಿದ ಒಂಜಿ ಕುಟುಂಬದ ಮದ್ಮೆ ಅದು ಬತ್ತಿನ ಅಮ್ಮ ಮುಲ್ಪ ಬನ್ನಾಗಲ್ಲ ಮುಲ್ಪಲ ಅಂಚನೆ ಮಲ್ಲ ಸಂಸಾರ ಮಡಿವಂತಿಗೆ ಸಂಪ್ರದಾಯ ಪೂರ ಇತ್ತಂಡಲ್ಲ ಅವೇನು ತಪ್ಪುಂದಾರ ಒಂಜಿ ದಿನಲ್ಲ ಪಂತಜೇರು ಆಂಡ ಆರೆಗೆ ಬೋಡಿತಿ ಲೆಕ್ಕ ಆರೇನು ಅಮ್ಮನ ತಿದ್ದದು ಅರೆಗೆ ಬೋಡಿತಿ ಲೆಕ್ಕ ಆರು ಉಪ್ಪು ಲೆಕ್ಕ ಆರು ಮಲ್ತದೇರು ದಯಪಂಡ ಎಂಕಲ ಇಲ್ಲು ಒಂಜಿ ಸರ್ವಧರ್ಮ ಸಮ್ಮೇಳನ ಇತ್ತಿ ಲೆಕ್ಕನೆ ಮಾತೆರ್ಲ ಬರಂತೇರು ಏರು ಬತ್ತಂಡಲ್ಲ ಅವಳು ಅವು ಬಟ್ರನ್ನ ಇಲ್ಲಿ ಅವು ಅಕ್ಲು ಮಕ್ಳೊಂದು ಏರ್ಲ ಹೆಜ್ಜಿ ಮಾತೆರೆಗ್ಲ ಒಂಜೇ ಲೆಕ್ಕ ತೋಂದಿತ್ತೇರಿ ಅನ್ನ ಅಮ್ಮೇರು
ಇಂಚ ಪನೀರೇ ಪೋಂಡ ಮಸ್ತ್ ಉಂಡು ಇಂದುಲ ಒಂಜಿ ನಾನು ಒಂಜಿ ಮಲ್ಲ ರಾಮಾಯಣನೇ ಆವು ಅಂಡ ನಾನು ಒಂಜಿ ಯಾರು ಟೀಚರ್ ಆದಿತ್ತಿನ ರಡ್ಡು ವಿಷಯ ಪನೀರೇ ಇಷ್ಟ ಮಲ್ಪೆ ಎಂಚಿನ ಮಂಡ ಆರು ಟೀಚರ್ ಆದುಪ್ಪನಾಗ ಶಾಲೆಡ್ ಕಾಪಿ ಬರೆಯರ್ ಇತ್ತಂಡು ಒಂಜಿ ಬುಕ್ ಕಾಪಿ ಬರೆದ ಆಯ್ಬೊಕ್ಕ ಓಲ್ಲ ದಕ್ಕುನ ವಿಷಯ ಅಂಡ್ ಆರು ಹಾಕ್ನ ಜೋಕ್ಲೇಪನಂತೇರು ನೋಡಿ ಮಕ್ಕಳೇ, ಈ ಪುಸ್ತಕದ ಅಡ್ಡಕ್ಕೆ ಕೆಂಪು ಶಾಯಿಯಿಂದ ಗೀಟು ಹಾಕಿ ಇದರಲ್ಲಿ ಕಾಪಿ ಬರೀರಿ. ಆಗ ಅಜ್ಪ ಪುಟದ ಪುಸ್ತಕಡು ನುತ್ತೈರೋ ಪುಟ ಬರೆಯರಾವಂತುಂಡು. ಇಂಚ ಏರ್ಲ ಟೀಚರ್ ನಕ್ಲು ಪಂತಿನ ಎಂಗೊತ್ತುಜ್ಜಿ ಎಂಕ್ಲೆಗೆ ಏರ್ರ ಪಂತಜೇರು ಇಂಚ ಅವು ಒಂಜಿ ಕಲ್ಪದೇರು ಬೊಕ್ಕ ಜೋಕ್ಲೆಡ ಅಕ್ಲಿಗನ ಒಂಜಿ ಕುಶಾಲ್ದ ಎಂಚನೆ ಪಂಡ ಜೋಕ್ಲೆ ಪನಂತೀರಿ ಜೋಕ್ಲೆ ನಿಕ್ಲು ಸುಳ್ಳು ಪಂಡ ಉಂಡತ್ತೆ ಮಾತೆರೆಲ್ಲ ಗೊತ್ತಾಪಂಡು ಸುಳ್ಳು ಪನ್ಪಿನ ಅಂಡ ಪನ್ಲೆ ಆಂಡ ನಿಕ್ಲು ಪಂಡಿನಿ ಸುಳ್ಳೊಂದು ಏರೆಗ್ಲ ಗೊತ್ತಾಯರೆ ಬಲ್ಲಿ ನಿಕ್ಲೆ ಸುಳ್ಳು ಪನೆರೆ ಕಲ್ಪುಡ ಎರಡಕ್ಕೇನ್ಲಿ ಯಾನ್ ಪಂಡ ಕೊರಪೆ ಅಂತ ಪಣಂತೀರಿ. ಒಂಜಿ ದಿನ ಒಂಜಿ ಹುಡುಗಿ ಬತ್ತಿ ಮೇರು ಕ್ಲಾಸ್ ರೂಮ್ ಹಿಡಿತೀರಿ ಬತ್ತದು ಏನ ಬಂದದ್ದು ಅಲ್ಲ ನೀವು ಮೊನ್ನೆ ಹೇಳಿದ್ರಲ್ಲ ಪಾಠ ಮಾಡುವಾಗ ಸುಳ್ಳು ಹೇಳಲಿಕ್ಕೆ ಕಲಿಬೇಕಾದ್ರೆ ಬನ್ನಿ ಕಲಿಸ್ತೇನೆ ಅಂತ, ಅದಕ್ಕೆ ನಾನೊಂದು ಸುಳ್ಳು ಕಲೀಲಿಕ್ಕೆ ಬಂದದ್ದು ನಿಮ್ಮ ಹತ್ರ ಉಂಡಿ. ಹೌದಾ ಎಂತ ಅಪ್ಪಾಗ 7ನೇ ಕ್ಲಾಸ್ ಹಿಡಿದು ಪಬ್ಲಿಕ್ ಪರೀಕ್ಷೆ ಇತ್ತಂಡೆ. ಪಬ್ಲಿಕ್ ಪರೀಕ್ಷೆ ಕುಲ್ಲೋಡು ಅಂಡಾಣ ಆಯ್ತಾ ಪರೀಕ್ಷೆಗೆ ಫೀಸ್ ಕಟ್ಟೋಡು ಸರಕಾರಗೂ ಕಟ್ಟೋನ 20 ರೂಪಾಯಿ 30 ರೂಪಾಯಿ ಅಂಡಲ್ಲ ಆ ಹಣಗೂ ಅಂತ ಬಂಗ ಇತ್ತಂಡು. ಇಲ್ಲ ಇನ್ನು ಇಜ್ಜಿ ಎಲ್ಲ ತೂಕ ಎಲ್ಲಂಜಿ ತೂಕ ಅಂದ್ರೆ ದಿನವಲ್ಲ ಒಂಜಿ ವಾರದ ದಿಂಚ ನಾವು ಮೇರ್ಪಾನು ಅಂತೀರು. ಒಂಜಿ ಹಳ್ಳಿದ ಬದುಕು ಎಂಚಿನ ಹಳ್ಳಿ ಒಂಜಿ ಕೊನದು ಮಾರದು ಕಂತಂಡ ಐತ ಕಾಸಡು ಕೊರಡು ಇಂಚ ಉಂಡು ದಾದ ಮಲ್ಪುನಿ ಎಲ್ಲ ಕಡೇತ ದಿನ ಎಲ್ಲ ಕಟ್ಟ ಜಿಡ ಎಂಕ್ 7ನೇ ಕ್ಲಾಸ್ದ ಪರೀಕ್ಷೆ ಕುಲ್ಲೇರ ಆಪುಜೆ ದಾದ ಮಲ್ಪುನಿ ಅಪಗ ಅಲ್ಪ ಕೈತಲ್ದ ಒಂಜಿ ಊರುಡು ಇಂಗ್ರೇಜಿಡು ಸಾಂತಮಾರಿ ಪರ್ಬ ಈ ಒಂಜಿ ಬೇಲೆ ಮಲ್ಪು ಇನ್ನಿಪೋದು ಹೆಡ್ ಮಾಸ್ಟರ್ ಅಪ್ಪನು ಎನ್ನ ಅಮ್ಮೇರು ಸಾಂತಮಾರಿಗೆ ಪೋಯಿನಾರು ಬೈಯಾಡು ಬರ್ಪೆ ಪಣ್ಣಾರು ಕೋಡೆ ಬೈಜ್ಜೇರು ಇನಿ ಬರಂದೆ ಕುಲ್ಲಾಯರು ಎಲ್ಲ ಎಂಚಾಂಡಲ್ಲ ಯಾಂಕ ಅಂತ ಕೊರ್ಪೆ ಇನಿ ಒಂಜಿ ದಿನ ಎಂಕ್ ಮಾಪ್ ಮಲ್ಪಲು ಎಂದು ಪನ ಬಂಡೇರು ಇಮ್ಮಿ ಪೂದ ಅಂಚನೆ ಬಂಡೆ ಮಾಸ್ಟರ್ ಸುಳ್ಳು ಬಂಡಿಗೊಂಡು ಎಡ್ಡೆಗೆ ತಂದು ಹಾಂ ಪಲಾಡು ಬಂಡೇರು ಇವೆ ಮನದಾನಿ ಮೇರ್ದಾನ್ ಬಿಟ್ರು ಆಯ್ನ ಪೀಸದಂಜಿ 20 ರೂಪಾಯಿಗೆ ಸೆಟ್ ಪಾಡೊಂದು ಪೋಯರು ಆಯ ಕಂತ ಜಿಡ ಯಾನ್ ಸುಳ್ಳು ಬಂಡದು ಯಾನೇ ಸುಳ್ಳು ಬಂಡ್ಲೆ ಕಾಪುಣತ್ತ ಅಂದು ಅಂಡ ಆಯ ಗಿಲ್ಲದಕ್ಲ ಕಾಸು ಕೊರಿಯರು ಆಯ ಕಟ್ಟಿ ಆಯ ಪರೀಕ್ಷೆ ಕುಲ್ಲಿ ಇಂಚ ಜೋಕ್ಲೆಗ್ ಆ ಶಾಲೆದ ಜೋಕ್ಲು ಸುಮಾರು ಜನ ಎಂಕ್ಲ ಗುಡ್ಪು ಕೂಳೂರು ಹುಡ್ದು ಬರಂತೀರು ದಯಪಂಡ ಆತು ಮೋಕೆದ ಮಾಸ್ಟರ್ ಮೇರು ನಾನು ಒಂಜಿ ಟೀಚರ್ ನಕ್ಲು ಎಂಚ ಪಾಠ ಮಲ್ಪಡು ಒಂದೊಂಜಿ ಪಣ್ಣಂತೀರು ಆರ್ನ ಪುಳ್ಳಿ ಎಂಕ್ಲ ಇಲ್ಲಲ್ಲ ಇತ್ತೀನಿ ಅಲ್ಲಿ ಪೋಡ್ನು ಭಾರಿ ಈತ ಪುಳ್ಳಿಯಲ್ಲಿ ಇಟ್ಟು ಭಾರಿ ಮೋಕೆದ ಪುಳ್ಳಿ ಬಂಡ ಅಲ್ಲಿ ಬಜಿ ಎಲ್ಲಿ ಒಂಜಿ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಇಡು ಉಪ್ಪುನಾಗ ಅಕ್ಲ ಶಾಲೆಡು ಒಂಜಿ ಕನ್ನಡ ಪಾಠಡು ಒಂಜಿ ಶಬ್ದ ಬರ್ಪಡು ದಂಪತಿ ಎಂದು ಒಂಜಿ ಹುಡುಗಿ ಒಂಚೂರು ಕಿಂಕೆರೆ ದಾನೆ ಬಂಡಿ ಟೀಚರ್ ದಂಪತಿ ಅಂದರೆ ಅರ್ಥ ಎಂತ ಕೇಳಿ ಆತನ ಟೀಚರ್ ಬಂಡೀರು ಇಂದ ಈ ನನ್ನ ಕಲ್ತದ ಮಾತ ಮಲ್ಲ ಇವಾಗ ನಿನ್ನ ಅಪ್ಪೆಮ್ಮೆ ನಿಕ್ಕ ಮದ್ಮೆ ಮಲ್ಪೇರು ಅಪ್ಪಾಗ ಈಲ ನಿನ್ನ ಬೊಡೆದಿಲ್ಲ ಇರುವೇರನ ದಂಪತಿಯಿಂದ ಪನ್ಪೇರು ಅಂದು ಬಂಡಿ ಮೂಲ ಬಯ್ಯನಾಗ ಇಲ್ಲಡೆ ಬತ್ತಾಲೆ ಮಾತಾಡಲು ಪನ್ಪಿನೊಂಜಿ ಇನಿ ಇವತ್ತು ಟೀಚರ್ ಬಪ್ಪರ ಮಾತಾಡಿದ್ರು ಎಂತ ಬಪ್ಪರ್ ಬಂಡ ಅರ್ಥ ಗೊತ್ತು ಜಾಲೆಗೆ ಮಾತಾಡಲ್ಲ ಪನ್ಪಿನ ಅವೇ ದೊಡಮ್ಮ ಇವತ್ತು ಅವರು ಟೀಚರ್ ಬೇಡದ್ದೇ ಮಾತಾಡಿದ್ದಾರೆ ಎಂಚಿನ ಅಂದ ಪಂಡ ಪಂಡ ಎಂಚಿನ ಅಂದ ಪನ್ಪು ಜಾಲ ಮೂಲು ಅದ್ವಕ್ಕ ಬೇರೆ ದಿನವಲ್ಲ ಒಂಜಿ ಕುಡುಪುಗೆ ಮಾತ್ರ ಹೋದು ಬರಪೇನೆ ಅಭ್ಯಾಸ ಎತ್ತಂಡೆ ಹೋದು ಬತ್ತೇರೆ ಅಜ್ಜಯ್ಯ ಇವತ್ತು ಟೀಚರ್ ಬಪ್ಪರ್ ಮಾತಾಡಿದ್ದಾರೆ ಎಂತ ಮಾತಾಡಿದ್ದಾರೆ ಬಪ್ಪರ್ ಕುಡ 4 ಸತಿಕ್ಕೆ ಏನಾಗ ಪಂಡಾಲು ಒಬ್ಬ ಹುಡುಗ ದಂಪತಿ ಅಂದರೆ ಎಂತ ಅಂತ ಕೇಳಿದ. ಅದಕ್ಕೆ ನಿನಗೆ ಮದುವೆ ಆದರೆ ನೀನು ಮತ್ತು ನಿನ್ನ ಹೆಂಡತಿ ದಂಪತಿ ಅಂತ ಹೇಳಿದ್ರು. ಹಾಗೆ ಹೇಳ್ಬೋದಾ ಟೀಚರ್ ಶಾಲೆಯಲ್ಲಿ? ಆತನಾಗ ಎಂಕ್ಲು ಎಂಚಿನ ಮಾಡ್ಬಿರೋದು ಎಂಕ್ಲು ಆರ್ನ ಮೋನೆಲ್ಲ ಅಲ್ಲ ಮೋಲೆಲ್ಲ ತೂ ಒಂದೊಂದ್ಯ ಆರು ಪಂಡರು ದಂಪತಿ ಅಂತ ಹೇಳಿದ್ರೆ ಅದು ಅರ್ಥ ಅಲ್ಲ ಮರಿ. ಎಂತ ಗೊತ್ತುಂಟ? ರಾಜ ಮತ್ತು ರಾಣಿ ದಂಪತಿಯರು ಅಂತ ಅಪ್ಪಣ ಎಂಚ ಪಂಡ ಜೋಕ್ಲಿಗೆ ಅರ್ಥಾಪಿಲಕ ಪನ್ಪನಿ ಸರಿ ಆಂಡ ಅಕ್ಲ ಪ್ರಾಯ ತೂದು ಆ ಶಬ್ದಲೆದ ಅರ್ಥಲೇನು ಪನಡು ಅಂತ ಪನ್ಪಿನೇನು ಆರು ಪನೊಂತೀರಿ. ಇಂಚ ಪನ್ನೀರ ಪಂಡ ಸುಮಾರು ವಿಷಯ ಉಂಡು. ಆಂಡ
ಇತ್ತೈಕ ಪೊರ್ತುಲ ಇಜ್ಜಿ ಕಡಬೆಂಡು ಈ ವೇದಿಕೆಡು ಆರ್ನ ಮಗಲಾದಿ ನನ್ನ ಗುರುತಿಸೇನ ನಿಕ್ಲೆ ಪೂರ ಸೊಲ್ಮೆ ಸಂದದಿ ಮಸಣ ಮುಗಿಪೆ. ತನ್ನ ಅಮ್ಮೆರ್ನ ವ್ಯಕ್ತಿತ್ವದ ಬಗ್ಗೆ ತನ್ನ ಸರಳವಾಯಿನ ಪಾತೆರೋಡು ಬಾರಿ ಪುರ್ಲುಡು ನಮಕ್ ತೀರ್ಪಾದ ಕೊರಿಯರು ಶಾರದಾಮಣಿ ಇರೆಗು ಸೊಲ್ಮೆಲು ತೆನ್ನೊಂಜಿ ಬಿನ್ನೇರು ನಮ್ಮೊಟ್ಟಿಗೆ ಇರ್ಲೇರು ಉಡುಪಿ ತುಳುಕೂಟದ ಕಾರ್ಯಂತರಾಯಿನ ಗಂಗಾಧರ ಕಿದಿಯೂರು ಮೆರೆಡ್ದ ರೆಡ್ಡು ಪಾತೆರ. ವೇದಿಕೆ ಹಿಡಿತಿನ ಮಾತಾ ಹಿರಿಯರಕ್ಕೆ ಸೊಲ್ಮೆ ತಂದೊಂದು ಒಂದು ಇನಿ ಕೊಂಚ ಭಾಗ್ಯಂದೆ ಪನೊಲಿ ದಯ ಪನ್ನಗ ಮಂದಾರ ಕೇಶವ ಭಟ್ರು ಅರ್ನ ಹಾಕೇರಿ ದಿನೊಟ್ಟು ಇಂಕಲ್ ಕೆಲಸ ಮಲ್ಪ ನಮ್ಮನೆಪಲ್ಲ ಆಸ್ಪತ್ರೆಡ್ ಪೇಷಂಟ್ ಆದಿತ್ತರು ಆಪಗ ಅದನ್ನ ಸೇವೆ ಮಲ್ಪ ನಾ ಭಾಗ್ಯಲ್ಲ ಇಂಕ್ಲೇಗೆ ಅದು ತೆಗ್ದನು ಆರು ಈತ ಮಲ್ಲ ಜನ ಇಂಕ್ಲೇಗೆ ಗೊತ್ತಿಚ್ಚು ಅದಾಗ ತುಳುಕೂಟದ ನಮ್ಮ ಅಧ್ಯಕ್ಷರಾದಿತ್ತನ ಅಖಿಲ ಭಾರತ ಆಬಾಯ್ ಶೆಟ್ರು ಬಾಲಕೃಷ್ಣ ಶೆಟ್ಟಿ ಪೊಳಲಿ ಮೇರೆ ಇಂಕೆಲ್ಲ ಪಂಡಿತರು ಯಾನ್ ತುಳುಕೂಟದ ಸದಸ್ಯದ ಆಯ್ನಾತಿ ಆ ಪಂಡಿತರ ಅಕ್ಕಲ್ಲ ಬಿಲ್ಲನ್ನು ಎಲ್ಲ ಕಟ್ಟು ಬಿಡ್ಚಿ ಅವು ಯಾನ್ ಕಟ್ಟುವ ಆರವೇನು ಕಟ್ಟದಿತ್ತರು ಅಂಡ ಮಂದಾರ ಕೇಶವ ಭಟ್ರು ಈತ ಮಲ್ಲ ಸಾಹಿತ್ಯ ಬಂದು ಹೆಂಗೆ ಅದಾಗ ಗೊತ್ತಿಚ್ಚಿ ಅಂಡ ಇನ್ನು ಪೂರಕ್ಲ ಪನ್ನಾಗ ನಮಗೆ ಹೆಮ್ಮೆ ಹಾಕೊಂಡು ಆರು ತೀರ್ಪು ಬಿನ ಟೈಮ್ಡು ನಮ್ಮಗೆಲ್ಲ ನನ್ನ ಕೈ ತಲಿತ್ತೇರು ಎಲ್ಲಿ ಇದ್ದೀರ ಅಗಲಿಗೆ ನಮಗೆಲ್ಲ ಉಪ್ಪೇರು ಬಂದ ಪಂಡಿತೇರು ಹಿಂಗೆಲ್ಲ ಆಬಾ ಶೆಟ್ರು ಆರು ತುಳುಕೂಟದ ಒತ್ತುಗುರ್ಕಾರ ಆದಿತ್ಯರು ಆರು ಅಕಾಡೆಮಿಡು ನಂದಜ್ಜಿ ಅಧ್ಯಕ್ಷರಾದಿತ್ಯರು ತೋಜೋಡು ಅಂಚ ಆರಿಗೆ ಸೇವೆ ಮಲ್ತಿನ ಒಂಚಿ ಎಂಕ ಈ ಅಕಾಡೆಮಿ ಇನ್ನೇನು ಒಂದೇನ ಆಕಸ್ಮಿಕ ಒಂಜಿ ಭೇಟಿ ಇಡೆ ದಯಪನಾಗ ಈ ಕಾರ್ಯಕ್ರಮದಿಂದ ನಾನು ಬೈದಿಲ್ಲ ಹತ್ತು ಎಲ್ಲ ದ ಮಂಡಲ ಇಂಚನೆ ತುಳು ನಿಘಂಟದ ಬಗ್ಗೆ ಅವ್ರ ಬುಕ್ಕು ಕೊರೆಗೋಸ್ಕರ ಬರ್ತೀನಿ ಆತು ಕೊಡ್ತಾವನಾಗ ಕತ್ತಲ್ ಸರ್ ಇರು ವೇದಿಕೆ ಉಪ್ಪು ಬಂದು ಆಂಡ ಹೆಂಗೆ ಒಂಜಿ ಬರೀ ಖುಷಿ ಅಂತ ಪನ್ನಾಗ ಅವ್ರನ್ನ ಒಂಜಿ ಆನಿಮಲ್ ದಿನ ಸೇವೆಗೆ ಒಂಜಿ ಅಕಾಡೆಮಿದ ಮುಖಾಂತರ ಹೆಂಗೆ ಒಂಜಿ ಗೌರವ ಕೊರ್ನೈಕು ಅವ್ರ ಮಂದಾರ ರಾಮಾಯಣದ ಬಗ್ಗೆ ಹಿಂಗೆಲ್ಲ ಡಾಕ್ಟರ್ ನಿಕೇತನ ಎಡ್ಡೆ ರೀತಿ ಪಂಡೇರು ಪಾತ್ರೆಗೆ ಉದ್ವೇಗ ಪಣಂಚಾತಿಯಾನು ಹೆಚ್ಚ ಪಾತ್ರುಜಿ ಅವ್ರಿಗೆ ಈ ಪೊರ್ತುಳು ಇಂಕಲೊಂಜಿ ಶ್ರದ್ಧಾಂಜಲಿ ಅದಕ್ಕೆ ನಾನು ಅರ್ಪಣೆ ಮಂತೊಂದು ಇಂಕೊಂಚ ಅವಕಾಶ ಕೊಡ ನಿಕ್ಲಿಕ್ಕೆ ಮಾತ್ರೆಗೆ ನಾನು ಸೊಲ್ಮೆ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ಭಾರಿ ಭಾವನಾತ್ಮಕವಾದ ಪಾತೆರ್ನ ಬಿನ್ನಿ ಗಂಗಾಧರ ಕಿದಿಯೂರು ಇರೆಗು ಸೊಲ್ಮೆಲು ನನ್ನ ಗುರ್ಕಾರ್ಮದ ಮದೀಪ್ ಕೊರಿಯರಲ್ಲಿರು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರಾಯಿನ ದಯಾನಂದ್ ಕತ್ತಲ್ ಸರ್. ಮೂಡೈಡು ನೇಸರ ದೇವರು ಉದಿಪುಗು ಬನ್ನಗ ರಡ್ಡು ಆಜಿಕಾರ್ದ ಉಪಿದಂಡು ಒಂಜಿ ತೊಡ್ಡೆ ಬೊಕ್ಕ ಉಮಿಲು ಪುದಂಡ ಗಟಾರಗು ಪೋದು ಸೊಡ್ಡುನು ಮುರ್ಕಾದು ಏರೆಗ್ಲ ತುಚ್ಚಿದು ಬೊಕ್ಕ ಮಲೇರಿಯನ ನಾನೊಂಜಿ ಬೊಕ್ಕೊಂಜಿ ಬರ್ಪುಂಡು ಅಂಡ ತಿಗತ ತೊಡ್ಡೆ ಅಂಚತ್ತು ತಾನು ಪಟ್ಟಿರ್ದು ಪೂಕು ಪೂರ್ದು ಪಟ್ಟಿಗೆ 320 ಸರ್ತಿ ಪಾರ್ದು ಐತ ಮಕರಂದನು ಜುಂಬುದು ತನ್ನ ಪಟ್ಟಿಗೆ ಕನತ ಕಕ್ಕೊಂಡು ಅವೇ ವಮನ ಪಣ್ಪುನ ಪುದರ್ಡು ಶ್ರೇಷ್ಠ ಐನ ಪವಿತ್ರ ಕೊಡು ಉಂಡು ಐಕೊಂಜಿ ನಿಲೆ ಉಂಡು ಅಂಚಿತ್ತಿನ ಆ ಬಿಲೆನ ಎತ್ತವನ ರೀತಿಡೆ ಜನಕುಲ ಉಡಲಿಗೆ ಎತ್ತವಡು ಅವಿನ ಮರ್ದಗಾಪುನವು ಅಂಚೆನೆ ಒಟ್ಟು ತಿಗಬಣ್ಣದ ಮಹತ ತಿನ್ಪುನತ್ತು ಒಟ್ಟವಿನ ಹಾಳು ಮಲ್ಪೆರ್ಲಚ್ಚಿ ಐಕೆ ಬೊಡದು ಅವೇನ ವ್ಯವಸ್ಥಿತವಾದ ಜನಕುಲ್ನ ಉಡಲಿಗೆ ಎತ್ತಾಯರೆ ಬೊಡದು ಮಲ್ಲ ವಿದ್ವಾಂಸರನಕಲ್ನ ಕೂಟ ಒಟ್ಟಾದು ಇನ್ನೇ
ತುಳುವಲ್ಡದ ಮುಖೇನ ರಾಜೇಶ್ ಅಣ್ಣೆ ಬೊಕ ಮಂದಾರ ಕೇಶವ ಭಟ್ರನ ಕುಟುಂಬ ಪೂರ ಒಟ್ಟಾದು ಅಂಚಿತ್ತಿನ ಅವಿನ ಪಟ್ಟುನ ಅಂಚಿತ್ತಿನ ಸಟ್ಟುಗಳೇನು ಪೂರ ದಿನೋಲ 7 ದಿನಲ ಒಂಜಿ ಮೂಜಿ ಸಟ್ಟುಗಳೇನು ಕನತದು ಮಾತೆರೆಗ್ಲ ಪಟ್ಟುನ ಅಂಚಿತ್ತನ ವ್ಯವಸ್ಥೆ ಮಲ್ತದೇರು ಐಕೆ ಬೋಡಾದು ಐಕೆ ಸಾಕ್ಷಿ ಆಯ್ರೆ ಬೋಡಾದು 7 ದಿನಲ ಬಿನ್ನೆರನ ಲೆತ್ತದು ಐತೊಟ್ಟಿಗೆ ಕೇಶವ ಭಟ್ರನ ಬಗೆಟ್ಟು ಪಂಡ ಮಂದಾರ ರಾಮಾಯಣದ ಬಗೆಟ್ಟು ಏರು ಪೂರ ಬರವುದ ಬೆನ್ನಿ ಬೆಂತೆರ ಅತ್ತಂಡ ಆರ್ನ ಒತ್ತುಡಿತ್ತೊಂದು ಆರ್ನ ಪಟ್ಟಪುರಾಪುನ ನೆಗಪೈರೇರು ಪುರ ಕಾರಣ ಆತೇರ ಅಕ್ಲಿನ ಮಂದಾರ ತಮ್ಮನ ಮಲ್ಪುನನ್ ಚಿತ್ತಿನ ಮಲ್ಲ ಪಜ್ಜೋಗು ಅಜ್ಜದೀತ ಎಂಗ್ಲ ಕಿಂಚಿತ್ ತಮ್ಮನ ನಿಗ್ಲ ಮಾತೆರ್ಲ ಪೊರಡು ದೆತೊಂಡರು ಎಂಗ್ಲ ಮೀನಾಕ್ಷಿ ಅಕ್ಕಡ ಯಾನ ಏಪಲ ಅಧ್ಯಕ್ಷ ಪಾತೆರ ಪಂಡ ಪುನೀತೆ ಮಲ್ಲ ಬಿನ್ನೆರಡು ಒಂಜಿ ಪಾತೆರ ಪಂಡ ಪುನಿ ದಾಯಕೆಂಡ ಕೋಡೆಲ ಮುರಲ್ಲ ಪಂಡೆ ಮಂದಾರ ಕೇಶವ ಭಟ್ರನ ಅವು ಇಲ್ಲಿ ಮಂದಾರನ ಒಂಜಿ ಸಬಿನೆಂಪು ನಮಕಿನಿ ತುಳು ಭಾಷೆಗೊಂಜ ಒಂಜಿ ಮಲ್ಲ ಕಿರೀಟ ಅಂಚಿತ್ತಿನ ಮಂದಾರನ ಸಬಿನೆಂಪುಗು ಮಂದಾರ ಕೇಶವ ಭಟ್ರನ ಆ ಒಂಜಿ ಇಲ್ಲು ಒರಿಯೋಡು ಅರ್ನ ಸ್ಮಾರಕ ಆವೋಡು ಜಿಲ್ಲಾಡಳಿತ ಐತೊಟ್ಟಿಗೆ ಮಾತ ರಾಜ್ಯಾಡಳಿತ ನೆಕ್ಕೊಂಜಿ ಸಹಕಾರ ಕೊರಡು ಮೀನಾಕ್ಷಕ್ಕ ನೆಕ್ ಒತ್ತು ಕೊರದು ನಲ್ಲಾತ್ ಸಹಕಾರ ಕೊರಡು ಅಕ್ಕ ಪಂಡಿನಲ್ಕನೆ ಎಲ್ಲಿಯ ಕಿಟಿಬೂರ್ನಾಗ ಅಲ್ಪನೆ ತೆಕ್ಕುಂಡು ಕಾಡ್ಗಿಚ್ಚಾದ ಐಬೊಕ್ಕ ಅವಿನ ತೆಕ್ಕಾಯರೆ ಕಷ್ಟ ಇನ್ನು ಕಜಾವುದ ಕೋಪೆಲ್ಲ ಸೇರ್ದುಂಡು ಅವಿನ ಬರ ಒತ್ತಾರೆ ಮಲ್ಪರೆ ಬೇತೆ ರೀತಿಯ ಸಲಹೆಲ್ಲ ಬೈದುಂಡು ಐಕೆ ಬಿಡದ ಐನಾತ್ ಬೇಗ ಮಂದಾರನ ಒಂಜಿ ಆ ನೆಂಪು ಒರಿವು ನಲ್ಕ ಅವಿನ ಒತ್ತಾರೆ ಮಲ್ಪು ನಲ್ಕ ಅತ್ತಂಡ ಮಂದಾರ ಕೇಶವ ಭಟ್ರನ ಮಂದಾರ ಪ್ರದೇಶಗೊಂಜಿ ಸರಿಯಾಯಿನಂಚತ್ತನ ಕಾಯಕಲ್ಪ ಕೊರ್ಪುನಡ ನಿಕುಲು ಸಹಕಾರ ಕೊರಲೆ ಪಣದ ಪಂಡೊಂದು ಇನ್ನಿತ ಮತ್ತರ್ಮೆಡ ಬಾರಿ ವಿಶೇಷವಾದ ನಮ್ಮೊಟ್ಟಿಗೆ ಬತ್ತನಂಚುತ್ತಿನ ಅಕ್ಕೇರಿಗೆ ಅಂಜನೆ ಡಾಕ್ಟರ್ ನಿಕೇತನ ಅರ ಭಾರಿ ಪುರ್ಲ ಕಂಠದ ನುಡಿಕೊರಿ ಎಂಕ್ಲೆ ಭಾರಿ ಸಂತೋಷ ಅಂಡ್ ಐತೊಟ್ಟಿಗೆ ಎಂಕಲ್ನ ತುಳುಕೂಟದ ಗುರುಕಾರ್ ಚಿತ್ತರಂಜನ ನಮ್ಮ ಅಣ್ಣೆ ದಾಮೋದರ ಅಣ್ಣಗೆ ಆ ದಾಮೋದರ ನಿಸರ್ಗರಿಗೆ ಎಂಕ್ಲೆ ಹಿರಿಯ ಆಯ್ನಾರು ಆರ ಭಾರಿ ಆರ್ನ ಬಗೆಟ್ಟು ಒಂಜಿ ಗಂಭೀರವಾಯಿ ನಂಚುತ್ತಿನ ಭಾರಿ ವಾಸ್ತವ ಸತ್ಯದ ಅನಾವರಣ ಮಲ್ತೇರಿ ಎಂಚೆ ಇತ್ತೇರ ಅರ್ನ ವ್ಯಕ್ತಿತ್ವ ಪಣ್ಪನವೇನ ಅನಾವರಣ ಮಲ್ತೇರು ಅಂಚೆನೆ ಎಂಕಲ್ನ ಶಾರದಕ್ಕಾರ್ ನಿಜವಾದ್ಲ ಶಾರದೇನೆ ಆರ್ನ ದೇಕಿಲ ಅಂಚನೆ ಆರ್ನ ಪಾತೆರ್ಲ ಅಂಚನೆ ದಾಯಕೆಂಡ ಯಾನ ಮಸ್ತ್ ಮುರಣಿಡ್ದಿಂಚ ಪೋಯಿನ ವರ್ಷದಿಂಚ ಆರ್ನ ಸಂಪರ್ಕ ಉಂಡು ಅರೆನೊಂಜಿ ತನ್ನ ಪೊರ್ಲ ಕಂಠದ ಕುಸೆಲದ ಪಾತೆರದ ಒಟ್ಟಿಗೆ ಅಸಲನ್ನು ತೆರಿಪವನಂಚತನ ಗುಣ ಅರೆಗೊಂಜಿ ನಲ್ಲಾತ್ ಬಾರಿ ಪೊರ್ಲ ಕಂಟು ಪಾತೆರ ಇತ್ತುಂಡು ಅರೆಗೆ ಅಂಡ ಇನಿತ ಸಂದರ್ಭೋಚಿತವಾದ ನಂಗೆ ಕೊರಿಯರು ಅಂಡರ್ನ ಪಾತೆರದೊಟ್ಟಿಗೆ ಒಂಜಿ ಪಂಡೇರು ಕಂಡೊನ್ನಾಯಿಗೆ ಪಂಡೊಂಡ್ರೆ ಗೊತ್ತು ಬೋಡು ಪಂಡ್ಪುನಂಚಿತ್ತಿನ ಒಂಜಿ ನುಡಿಕಟ್ಟದ ತಿರ್ಲನು ಬಾರಿ ಪೊರ್ಲುಡು ಬಿಡುಪಾಯರ ಅರೆಗಿಲ ಸೊಲ್ಮೇಲೆನ ಸಂದೈತ ಮಣ್ತೊಂದುಳ್ಳೆ ಮಂದಾರ ಕೇಶವ ಭಟ್ರು ಆರ್ನ ಬಗೆಟ್ ಮಾತೆರ್ಲ ಪಂಡೊಂದ ಅನಗ ಅರೊಂಜಿ ಸೇವೆ ಮಲ್ಪನಂಗೆ ಒಂಜಿ ಗಳಿಗೆ ಅನ್ಲ ಯೋಗ ತಿಕ್ಕಂಡತ್ತ ಅಂದ ಪಂಡದು ಎನ್ನದು ಅರೆಗೆ ಕಣನೀರ ಕಾಣಿಕೆನ ಸಂದಾಯ ಮಲ್ತೇರು ಎಂಗ್ಲ ಗಂಗಾಧರಣ್ಣೆ ಅರೆಗಿಲ ಸೊಲ್ಮೇಲೆನ ಸಂದೈತ ಮಣ್ತೊಂದುಳ್ಳ ಭಾಸ್ಕರಣ್ಣೆ ಅಂಚನೆ ಎಂಗ್ಲ ಗೌರವಾನ್ವಿತ ರಾಜೇಶ್ ಆಳ್ವೇರು ಯಾನ ವಿಶ್ವನಾಥ್ ಅಣ್ಣನ ಬಗೆಟ್ ಪನುಡಾಪುಂಡು ಭಾರಿ ಸಜ್ಜನ್ಯಾರು ಶಕ್ತಿನಗರದ ಒಂಜಿ ತುಳುವೆರಾಯನ ತುಳು ಕೂಟೋಡು ಯಾನ್ಲ ಸದಸ್ಯೆ ಶಕ್ತಿನಗರದ ಆ ಕೂಟೋಡು ಬನ್ನಗ ಎಂಕೊಂಜಿ ಕರೆ ಮಲ್ತಿತ್ತೇರು ಇಂಚಂಚ ಬೈದೇರು ದಾದ ಮಲ್ಪುನು ಅವಳು ತತ್ತಣಿಗೆ ನಮ್ಮ ಮಲ್ಪುಗ ವಿಶ್ವಣ್ಣ ಪಂಡ್ದಿತ್ತ ಅಂಜನೆ ಎಂಕುಲರ್ನೊಟ್ಟಿಗೆ ಇತ್ತ ಎಂಕುಲ್ಲ ಬೆರಿತಾಂಗು ಕೊರ್ತ ಅದೇ ಎಂಗುಲ್ಲ ಬೆರಿತಾಂಗು ಕೊರ್ತ ಆತ ಮಾತ್ರ ತಂದೆ ಆನಿದ ದಿನ 7 ದಿನಲ 7 ನಮನದ ಒಂಜಿ ತಮ್ಮನದೊಟ್ಟಿಗೆ ಅಕಲು ಭಾರಿ ಪೊರ್ಲುಡು ತುಳುನಾಡದ ಪರಂಪರೆದಲ ಕವಿನ ಮಲ್ತದೇರು ಅಂಚಾದ ಅಕಲ ಮಾತ ಶಕ್ತಿನಗರದ ತುಳುವೆರೆ ಕೂಟದ ಮಾತೆರೆಗಲ ಈ ಪೊರ್ತುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಎಂಗ್ಲು ಸೊಲ್ಮೇಲನ ಸಂದೈತ ಮಾಡ್ತೊಂದುಳ್ಳ ರಮೇಶ್ ಅಣ್ಣೆ ಕಾರ್ಯಾಂತಿರಲ್ಲ ಅರೆಲ್ಲ ನೆಂಪು ಮಲ್ತೊಂಡವ ಅಂಜನೆ ಎಂಕಲ್ನ ಭಾರಿ ಪ್ರೀತಿದ ರಡ್ಡ ಅಕ್ಕನಕ್ಕಲು ತಾರಾ ಉಮೇಶ್ ಆಚಾರ್ಯ ಅಂಜನೆ ವಿಜಯಲಕ್ಷ್ಮಿ ಅಕ್ಕ ಎಂಕ್ಲೆಗೆ ಏಪಲ ಎರಡಂಜಿ ಮೆಗ್ಗೆಲೆಕ ಎರಡಂಜಿ ಅಧ್ಯಕ್ಷ ಲೆಕ್ಕ ತೂತುಜೆರಾರ್ ಪ್ರತಿ ಕಾರ್ಯಕ್ರಮಗಳ ಎಂಗ್ಲೆ ಪಿರೌಡು ಎಂಗ್ಲೆ ಸಲಹೆ ಕೊರ್ದು ಮಾರ್ಗದರ್ಶನ ಕೊರ್ದು ನಡಪ ಒಂದಲ್ಲಿ ರಕ್ಲೆಗಳ ಸೊಲ್ಮೆ ಸಂದೈತ ಮಾಡ್ತೊಂದು ಎಂಗ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಎಂಗ್ಲ ಮಾತ ಅಕಾಡೆಮಿದ ಮೆಂಬರ್ ನಕಲು ಸಹಕಾರ ಕೊಡ್ತೀರಿ ಮಾಧ್ಯಮದ ಮುಖೇನ ತೂಪನಂಚಿತ್ತನ ಮಾತ ವೀಕ್ಷಕ ಬಂಧುಗಳಿಗೆ ಅಂಜನೆ ಎಂಗ್ಲ ಮಾಧ್ಯಮ ಮಿತ್ರರಿಗೆ ಐತೊಟ್ಟಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನಂಚಿತ್ತನ ಮಾತೆರೆಗಳ ಒಂಜೇ ಪಾತೆರಡು ಎನ್ನ ಅಧ್ಯಕ್ಷತೆಯ ನುಡಿತೊಟ್ಟಿಗೆ ಸೊಲ್ಮೆ ಸಂದಾಯಿತ ಮಾಡ್ತೊಂದು ಈ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೆಲು
ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾ ಇತ್ತುದು ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರಿ ಲಕ್ಷ್ಮೀನಾರಾಯಣ ಭಟ್ರು ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವಿಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಭಂಡಾರ ಬರವುದ ಅಭ್ಯಸೋ ತೂಕದ ಪಾತಿರ ಬೂಕುದ ಮಿತ್ತದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆಯಿನಿಡ್ದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗೆ ಪಾಡಿಯಿರಿ. ಮಲ್ಪಿನಾರು ಮಂದಾರ ರಾಮಾಯಣದ ಪ್ರಕಟಣೆಗೆ ಒಂದು ರೀತಿ ಪ್ರತ್ಯಕ್ಷವಾದ ಕಾರಣರಾಯನರು ನಮ್ಮ ಮಂದಾರ ಕೇಶವ ಭಟ್ರನ ಸುದೀರ್ಘವಾಯಿನ ಒಡನಾಡಿ ಬೊಕ್ಕ ಬೇತೆ ಬೇತೆ ರೀತಿಯಲ್ಲಿ ಮಂದಾರ ರಾಮಾಯಣದ ಒಂದು ಪ್ರಚಾರಗೂ ಪ್ರಸರಣಗೂ ಕಾರಣೀಕರ್ತರಾಯನಂಚಿನ ನಗರ ಮಾತೆರೆಗಳ ಒಂದು ಮಾರ್ಗದರ್ಶಕರಾಯನಂಚಿನ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಆರು ಪೊಯ್ ಸರ್ತಿ ಒಂಜಿ ಎರಡ ವಿವರಣೆ ಕೊರಡು ಪಂಡದಿತ್ತ ಈ ಸರ್ತಿ ಬೋಡ್ಜಿ ಬರ್ಪಿ ವರ್ಷ ತೂಕ ಬಂತೀರು ಈ ಸರ್ತಿ ಓತೊಂದೇರು ಇನಿ ಈ ರಡ್ಡು ಅದೇ ಮಿತ್ತಲೋಕದ ಬಿತ್ತು ಬುಕ್ಕ ಬೆಂದಿನ ತಿಂದಿ ಈ ಒಂಜಿ ಕಾವ್ಯ ಭಾಗನು ಆರು ವ್ಯಾಖ್ಯಾನದ ಮುಖಾಂತರ ನಿಕ್ಲಿಕ್ಕೆ ಪಟ್ಯರುಳ್ಳಿರು ಆರೇನು ಮೋಕೆಡು ಏನು ಎದ್ಕೊಂದುಲ್ಲೆ ನಮ್ಮ ಅಕಾಡೆಮಿದ ಗುರುಕಾರರು ಆರೆಗೆ ಶಾಲದ ಗೌರವ ಕೊರಡು ಪಂಡದು ಕೇಳೋದು. ಯಕ್ಷಗಾನದ ಮಲ್ಲ ವಿದ್ವಾಂಸೆ ಅರ್ಥಧಾರಿಗಳು ಅಂಜನೆ ಬೆಸೆಂಟ್ ಜೂನಿಯರ್ ಕಾಲೇಜಿಡು ಪ್ರಾಚಾರ್ಯರಾದ ನಿವೃತ್ತಿನ ಪಡೆಯನಂಚಿನರು ಮಮ್ಮಲ್ಲ ಲೇಖಕರು ಅರೆಗೆ ಸೊಲ್ಮೇಲು ನಾನು ಇಕಡೆ ದಾಮೋದರ ನಿಸರ್ಗರ ನೆಂಬು ಮಲ್ದಿರು ತುಳು ಕೂಟು 25 ವರ್ಷ ಆಯ್ನಂಚಿನ ಪುರ್ತುಡು ಮಂದಾರ ರಾಮಾಯಣದ ಒಂಜಿ ಸಪ್ತಾಹ ಆದಿತ್ತನದು ಬಹುಶಃ ಮಂಗಳೂರು ಸುರುಡು ಆಯ್ನಂಚಿನ ಮಂದಾರ ರಾಮಾಯಣ ವಾಚನ ಬುಕ್ಕ ಪ್ರವಚನ ಅಪ್ಪಗ ವಾಚನ ಮಲ್ತೊಂದಿತ್ತಿನಾರು ಶ್ರೀಮತಿ ಚಂದ್ರಕಲಾನಂದ ಅವರ ಎಲ್ಲರನ್ನೊಟ್ಟಿಗೆ ಅಪ್ಪಗ ವ್ಯಾಖ್ಯಾನ ಬಂದಿತ್ತೆ. ಚಂದ್ರಕಲಾನಂದ ಅವರ ಕನ್ನಡ ಅದ ಮಲ್ಲ ಲೇಖಕಿ ಕವಯತ್ರಿ ಗಣಪತಿ ಜೂನಿಯರ್ ಕಾಲೇಜಿನ ಉಪನ್ಯಾಸಕಿಯಾದ ಅಲ್ಪದ ಪ್ರಾಂಶುಪಾಲರಾದ ನಿವೃತ್ತಿ ಪಡೆಯಿನಾರು. ರಡ್ಡು ನಂದಾವರ ದಂಪತಿಲು ಮಸ್ತ್ ಕೊರಿಗೆಯನ್ನು ನಮ್ಮ ಸಾಹಿತ್ಯ ಲೋಕಗೂ ಕೊರ್ನಾರು. ಆರೆ ಇನಿ ನಾನೊಂದು ಮಲ್ಲ ವಿಷಯ ಪಂಡ ವಾಮನಂದ ಅವರು ಅಕಾಡೆಮಿದ ಅಧ್ಯಕ್ಷರಲ್ಲ ಆದಿತ್ತನಾರು ಇತ್ತೆ ಅಕಾಡೆಮಿಡ್ ಲೈಬ್ರರಿ ಆನಾಗ ಅಗಲ ಪುಸ್ತಕ ಭಂಡಾರನ್ನು ಪೂರ ಕೊರತೇರು ಅವು ದುಂಬುದಗಲಿಗೆ ತಿಕ್ಕು ನಂಚಿನ ಒಂದು ವ್ಯವಸ್ಥೆ ಐನ್ಲ ನೆನೆತ್ಮ ಅಂತಂದು ಚಂದ್ರಕಲಾನಂದ ಅವರ ಮೇರೆನೆಯನ್ನು ಎದ್ಕೊನ್ವೆ ಅವರಿಗೆ ಅಕಾಡೆಮಿದ ಗೌರವನು ಗುರುಕಾರರು ಕೊರೋದುಲೇರು. ನಾನೋರಿ ಹರೀಶ್ ಶೆಟ್ಟಿ ಸೂಡ ಮೇರೆ ಯಕ್ಷಗಾನದ ಪ್ರಸಂಗ ಕರ್ತೀರು, ಯಕ್ಷಗಾನದ ಎಡ್ಡೆ ಭಾಗವತಿರು, ವೃತ್ತಿಡು
ಆರು ಹಿಂದಿ ಅಧ್ಯಾಪಕರು ಸೂಡ ಮೇಳನು ಕಟ್ಟದು 2-3 ವರ್ಷದಿಂದ ಚೈನ ನಡಪ ಒಂದು ಉಪ್ಪುನಾರು ಕನ್ನಡ ತುಳು ಪ್ರಸಂಗಗಳಿನ ಮಸ್ತ್ ಬರೀತೇರು ಪೋಯಿ ವರ್ಷಲ ಈ ಒಂಜಿ ಸುಗಿಪ್ಪು ಧ್ವನಿಪುಡು ಆರು ಪಾಲದೆ ತೊಂದಿರು ಇನಿ ಈ ಮಂದಾರ ರಾಮಾಯಣದ ವಾಚನನು ಆರು ಮಲ್ಪೆರುಳ್ಳಿರು ಆರೆಲ್ಲ ಮೂಕೆಡೆದುಕೊಂಡು ಆರೆಗಳ ಗುರುಕಾರರು ಶಾಲದ ಗೌರವ ಕೊರಿಯರು ಬತ್ತಿಜ್ಜಿನ ಬಿನ್ನೇರ್ ನಕ್ಕಲು ಪ್ರೇಕ್ಷಕರು ಮುಲ್ಪ ಕಮ್ಮಿ ಇತ್ತನಲ್ಲ ಅಂತರ್ಜಾಲದ ಮುಖಾಂತರ ಬೇತೆ ಬೇತೆ ಮಾಧ್ಯಮಗಳು ಇಲ್ಲಲೇ ಕುಳಿದು ಸುಮಾರು 4,000-5,000 ಜನ ದಿನೋಲದನ್ನು ತೂವೊಂದುಳ್ಳಿರು ಇನ್ನು ನಮ್ಮ ಟಿ ವಿ 7:30 ಗಂಟೆ ಹಿಡಿದು ಬುಕ್ ಆಯ್ತಾ ಪ್ರಸಾರಲ ಆ ಒಂದುಂಡು ಇನ್ನಿತ್ತ ಈ ಒಂಜಿ ಪ್ರವಚನ ವಿಭಾಗವನ್ನು ಶುರು ಮಲ್ಪೊಡು ಪಡೆದು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಅನ್ನು ಕೇಳೋಣ. ಪುಂಡುಗುರಿಕಾರೆ ಮಲೆ ಮಗಳೆ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿದರ್ತಿದಾನೆ ಮೋನೆ ತುಂಡುದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದಿ ಗಣಪತಿ ಸರ್ವೇಭ್ಯೋ ನಮಃ. ಚಾವಡಿಡಿ ಸೇರಿದಿತ್ತಿನ ಮಾತರೆಗಳ ಸೊಲ್ಮೆಲು ನಮಸ್ಕಾರ. ಒಂಜಿ ವಿಶೇಷವಾಯಿನ ಈ ಮಂದಾರ ರಾಮಾಯಣ 7 ಎಂದು ಪುಣ್ಣದು ಪುದಾರ್ದೀತೇರು. ಈ 7 ಪಾಲು ಪಡೆದು ವ್ಯಾಖ್ಯಾನ ಮಲ್ಪನವು ಒಂಜಿ ಭಾಗ್ಯ. ಎನ್ನ ವ್ಯಾಖ್ಯಾನ ಎನ್ನ ಭಾಷಣ ಅವು ಮುಖ್ಯತ್ವಗಳು. ಈ ಉತ್ಸವದ ಭಾಗವಹಿಸುವ ಪ್ರಧಾನವಾಯಿನ ವಿಷಯ ಕೋಡೆ ಮುಟ್ಟನಿಗಳು ಬೇತೆ ಬೇತೆ ರೀತಿಯಲ್ಲಿ ಬೇತೆ ಬೇತೆ ಭಾಗವನ್ನು ಕೇಳೊಂದು ಬೈದಾರೆ. ಕಾವ್ಯದ ವೈಶಿಷ್ಟ್ಯದ ವಿಷಯ ಇಲ್ಲ, ಕವಿನ ವಿಷಯ ಇಲ್ಲ, ಏತೋ ನಿಕ್ಳು ಕೇಳೊಂದೇ ಉಳ್ಳಾರು ಅಂಡಲ್ಲ ಎನ್ನ ಸಂಪರ್ಕಡಿತನೆ ಎಂಕ ವಿಶೇಷವಾದ ಅನುಭವ ಇತ್ತಂದ್ರೆ ರಡ್ಡು ಪಾತ್ರ ಅನ್ನ ವಿಷಯ ಇಲ್ಲ, ಕಾವ್ಯದ ವಿಷಯ ಇಲ್ಲ, ಆರಂಭೊಡೆಯನ ಪಣ್ಣುಡು ಸ್ನೇಹಿತರೆ. ಪ್ರಾರಂಭಡು ಗಣಪತಿ ಸ್ತುತಿ, ಒಂದು ಕಾವ್ಯಡು ಕೇಶವ ಭಟ್ರು ಬೊಕ್ಕ ಬರೆಯನ ಸ್ತುತಿ. ತಾಪಣ್ಣ ಇಡೀ ಕಾವ್ಯ ಬರೆ ಒಂದಿಪ್ಪುನಾಗ ಪ್ರತಿ ಅಧ್ಯಾಯಗೂ ಬರೆ ಒಂದು ಅವೇನು ಎಂಕ್ ಪಣೊಂದಿತ್ತರಿ ಯಾನ ಐಕಬೋಡಾದೇ ಪೋಂದಿತ್ತೆ ಎಸಳು ಒಂಜಿ 2 ಪ್ರಕಟ ಅನಗಲ ಎಂಕ್ಲು ಮಾತೆರ್ಲ ಭಾಗವಹಿಸನಕ್ಲೈಟ್ ಈ ಒಂಜಿ ಮಾತ್ರ ಈ ಬೇತೆ ಗಾಯನ ರೂಪಡಿತ್ತು ನಾವು ಪುಂಡುಗುರಿಕಾರೆ ರಡ್ಡರ್ಥ ಕೇಶವಟ್ರು ಬರೆಪನಕ ಮಾತೆಕ್ಕಲ ರಡ್ಡರ್ಥ ಆಯ್ತಾ ವಿಷಯಡೆ ಎಂಕ್ಲು ವ್ಯಾಖ್ಯಾನ ಮಲ್ಪಡಿ. ಪುಂಡುಗುರಿಕಾರೆ ಒಂಜಿ ಜೋಕಲಟ್ಟಿಗಿದೆ ಮುಕ್ಕೊಂಜಿ ಪುಂಡು ತುಳುಟು ಪುಂಡು ಬಣ್ಣ ಗಣನಾಯಕ ಗಣಾಧಿಪತಿ ಮಲೆಮಗಳೆ ಮೋಕೆದ ಬಾಲೆ ಪಾರ್ವತಿನ ಮಗೆಯನ್ನು ಒಂಜಿ ಅರ್ಥ. ಬೊಕ್ಕ ಮಲೆಮಗಳೆ ಮೋಕೆದ ಬಾಲೆ ಅಂತ ಬಣ್ಣಾಗ ಆರ್ನ ಕಾವ್ಯದ ಉದ್ದೇಶ ಇಟ್ಟು ಗೊತ್ತಾಪುಣ್ಣ. ಈ ಮಲೆತ ಸಂಸ್ಕೃತಿನ ಅರ್ಥಾತ್ ತುಳುನಾಡದ ಸಂಸ್ಕೃತಿನ ಕಾವ್ಯಡು ಕೊಂಡೊಪ್ಪುನವೇ ತನ್ನ ಉದ್ದೇಶ ಅನ್ನು. ಉಂಡೆ ಚಕ್ಕುಲಿದ ಅರ್ತಿದ ಆನೆ ಮೋನೆದ ತುಂಡುದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು
ವಿಘ್ನನೋ ದೋಷನೋ ದೂರ ಪಾಡ್ದು ಕಾಪುಲ ದಾಯಪಂಡ ಆಡ ಚಕ್ಕುಲೆಲ್ಲ ಉಂಡು ಕೈದೆಲ್ಲ ಉಂಡು ಕುಡಾರೆಲ್ಲ ಉಂಡು ತಿಂಡಿಲ ಉಂಡು ರಡ್ಲ ಉಂಡು ಆಕರ್ಷಣ ವಿಕರ್ಷಣ ಇಡೀ ಒಂಜಿ ಕಾವ್ಯದ ಬೊಕ್ಕ ಗಣೇಶ ತತ್ವನು ಆರು ಒಂಜಿ ಇಟ್ಟುಕೊಂಡುತ್ತೇವೆ. ಮಂದಾರ ಕೇಶವ ಭಟ್ರು ಪುಟ್ಟಿನ ಕುಡುಪು ಗ್ರಾಮ, ಭಾರಿ ಮಲ್ಲ ಕಲಾವಿದೆ, ಸ್ವತಃ ಭಾಗವತೆ, ಅರ್ಥಧಾರಿ, ಆತ್ಮಾಭಿಮಾನಿಯಾದ ಬದುಕದ ಜೀವನದ ಮಲ್ಲ ಸಾಧನೆ ಬೇತೆ ಕ್ಷೇತ್ರಗಳ ಮಳ್ತೀರ ಅಂಡಲ ಅವರಿಗೆ ಪ್ರತ್ಯೇಕವಾಯಿನ ಒಂದು ಶಾಶ್ವತ ಸ್ಥಾನ ತಿಕ್ಕನ ನೆಟ್ಟು ಅಲ್ಪ ವರ್ಷ ಮುಟ್ಟ ಆರಿಡೀ ತುಳುನಾಡಿನ ತೂವಿನ ಅನುಭವನು ಸಾರನ್ನು ಹೀರೊಂದು ಅವನ ಅಸಾಧಾರಣವಾಯಿನ ಒಂದು ರೀತಿಡು ತುಳುಟ್ಟಾರು ಕೊರ್ತೇರು. ವಿಶೇಷ ಪಂಡ ಇಂಚಿತ್ತಿನ ಅದ್ಯಾಡು ಇಂಚ ಇಂಚ ಬರೋಡೊಂದು ಪಂಡಲ ಒಂಜಿ ತಿಪ್ಪಣಿ ತಯಾರಿ ನೋಟ್ಸ್ ಮಳ್ತನೇ ತೋಜಿ ಜಾರಡೆ ಅಂದರೆ ಪಂಡ ನಿಕಟವರ್ತಿಯಾದ ಕೌಟುಂಬಿಕ ನಿಕಟವರ್ತಿಯಾದ ಮೂಳು ಉಳ್ಳೆರತ್ತ ಅಕ್ಲ ಒಟ್ಟು ಮಾತ ಒಡನಾಟ ಹಿಡಿತಾರೆ. 40 ವರ್ಷದ ಒಡನಾಟ ಹೆಂಕಲ್ ನಾವು ನಮ್ಮ ಕುಡ್ಲದ ಸಾರ್ವಜನಿಕ ಜೀವನಕ್ಕೆ ಒಂಜಿ ನಷ್ಟವು ಈ ವರ್ಷ ಅವ್ರನ್ನ ಶತಮಾನೋತ್ಸವ ಅಂಚಿತ್ತಿನ ಒಂಜಿ ಕವಿ ಒಂಜಿ ಭುವನದ ಭಾಗ್ಯೋಡು ಬರ್ಪಣು ತುಳುಟ್ಟು ಈ ಆಧುನಿಕ ಕಾಲಡು ಮಹಾಕಾವ್ಯ ಇಜ್ಜಿಂದ ಪಣಪನಾಯನ ಸುಳ್ಳು ಮಳ್ತದೆ ರಡ್ಡು ರೀತಿಡ ಆರು ಕಾವ್ಯ ರಚನೆ ಮಳ್ತೀರಿ ಅವೇ ರಡ್ಡು ರೀತಿ ಇನಿ ಒಟ್ಟಾಯ ಲೆಕ್ಕ ತೋಜುಂಡು. ಇನಿ ನೆಂಪು ಮಲ್ಪಡಾಯನ ವಿಷಯ ನಿಮ್ಮ ಚಾಂದ್ರಮಾನ ಪದ್ಧತಿಡು ಕೃಷ್ಣಾಷ್ಟಮಿ ಬಹುಶಃ ಈ ಪ್ರದೇಶದ ಮಾತ ಎಲ್ಲಂಜಿ ಒಂಜಿ ತಿಂಗಳು ಬೊಕ್ಕ ಆಚರಣೆ ಉಂಡು. ಎಂಕಲಿಗೆ ಮಾತ ಅವತರೆಯ ಪದ್ಧತಿ ದಾಖಲೆ ಏನೇ ಅಷ್ಟಮಿ ಉಪವಾಸ ಇತ್ಯಾದಿ. ಕೃಷ್ಣನ ದಿನೊಟ್ಟು ರಾಮನ ಜಾಗರಣೆ ಮಳ್ತೊಂದುಲ್ಲ ಭಾರಿ ವಿಶೇಷವಾಯಿನ ಕೃಷ್ಣೇ ರಾಮೆ ತೀರ ಭಿನ್ನವಾಯಿನ ನಮ್ಮ ರಡ್ಡು ಸಂಸ್ಕೃತಿದ ರೂಪಗಳು ಭಾರತೀಯ ಸಂಸ್ಕೃತದ ಮಿತ್ತು ದೋಜನ ಪಾರಮ ವಿರುದ್ಧ ರೂಪ. ರಾಮ ಏಕಪತ್ನಿ ವ್ರತಸ್ಥೆ ಕೃಷ್ಣ 14,000 ಬಿಡದಾಡ್ಲು ಅವು ರಡ್ಡು ಸೇರಿದ ಭಾರತೀಯ ಸಂಸ್ಕೃತಿ ಇಡೀ ಚಿತ್ರಣ. ಅವೇ ಭಾರತೀಯತೆ, ಅವೇ ಬಹುತ್ವ, ಅವೇ ಸಮಗ್ರತೆ. ಅಂಚಿತ್ತಿನ ಕೃಷ್ಣನ ದಿನೊಟ್ಟು ಎಂಕ್ಲು ಮಂದಾರ ಕೇಶವ ಭಟ್ರು ಆರ ಇತ್ತನರಲ್ಲ ಆರನ ವ್ಯಕ್ತಿತ್ವಲ ಕಾವ್ಯಲ ಮಂದಾರದ ಲೆಕ್ಕ ಕಂಡಾಬಟ್ಟೆ ಕಮ್ಮೆನ ಅರಲದ ತೋಜಿದ ಬರ್ಪನ ಉದ್ದೇಶ ಹೆಚ್ಚು ಹದವಾದ ಒಂಜಿ ಪ್ರಕೃತಿದ ಪೂವು ಅರ್ನ ಇಲ್ಲದ ಪುದರ್ಲ ಆರಿನ ವ್ಯಕ್ತಿತ್ವಗಳ ಸಂಬಂಧವಾದುಂಡು. ಇನಿ ಮಂದಾರ ಬೇತೆ ಒಂಜಿ ಕಾರಣುಡ್ಲ ಸುದ್ದಿಡುಂಡು ನೆಕ್ಕೆ ಅದೇ ಅಂದ ಪುದರ್ದು ಇದು ಕೆಲವು ವರ್ಷದಿಂದ ಭಾರಿ ಸಾಧನೆ ಮಾಡ್ತಾನೆ. ರಡ್ಡು ಜನ ನಾನು ಉಲ್ಲೇಖ ಮಲ್ಪೊಡೆ ಆಪುಂಡು ಆರಂಭಡು ಎಂದೇನ ಸುರುತ್ತ ಮುದ್ರಣ ಅವು ಆ ಪುಸ್ತಕ ಮೂಳುಂಡು ತುಲೆ. ಈ ಪುಸ್ತಕನು ಮುದ್ರಣ ಪ್ರಥಮ ಮುದ್ರಣ 87 ಅವು ಪ್ರಕಟಣಗಳ ಎಂಕ್ಲು ಅಂತ ಇಟ್ಟ ಪಣೆತ ಆ ಕಾಲುಡಿತ್ತನಕ್ಲು ಇರುವೇರ್ಲಿ ಒಂಜಿ ಬೆಳಗಾವದ ಬಾಲಕೃಷ್ಣ ಸಾಮಗೇರು ಬೊಕ್ಕೊಂಜಿ ಬಾಲಕೃಷ್ಣ ಶೆಟ್ಟರ್ ರಡ್ಡು ಕೃಷ್ಣರು ಸೇರಿದು ಮಂದಾರದಾರನ ರಾಮಾಯಣನ ಕೊಂಡೊಯ್ಯರು. ಐಕ್ ಮೂಳು ಎಂಕ್ಲು ಸಹಕಾರ ಕೊಡ್ತು ಅಕ್ಲಿನ ಏಪಲ ಎಂಕ್ಲು ಮದ ಪರವಲೆ ಕವಿ ಏತು ಮುಖ್ಯನ ಪ್ರಕಾಶಕಲ ಅತೆ ಮುಖ್ಯ ಬಾಲಕೃಷ್ಣ ಶೆಟ್ಟರ್ನ ಶಿಷ್ಯೆ. ಆ ರಡ್ಡ ವ್ಯಕ್ತಿತ್ವನ ಎಂಕ್ ನೆಂಪು ಮಲ್ಪೊಡ ಆಪುಂಡು. ಅಂಚಿತ್ತಿನ ತುಳು ಅಕಾಡೆಮಿ ಬೊಕ್ಕ ರಡ್ನೇ ಮುಂದೇನು ಪ್ರಕಾಶ ಕೊಣತುಂಡು. ಹಿಂದೆತ್ತ ಯಥಾನುವಾದ ನಿಕ್ಲ ಅವೇನು ಓದೊಡೆ ಅವು ಜನಕುಳಿಗೆ ಗಮನ ವೈಜಿ ನೆತ್ತ ಯಥಾನುವಾದ ಇತ್ತಿಲೆಕ್ಕನೆ ಆತೇ ಸಾಲು ಆತೇ ಶಬ್ದಡು ಕನ್ನಡಡು ವೈದ್ಯ ಕನ್ನಡ ಬಂದಾರ ರಾಮಾಯಣ ಅವು ಸಾಹಿತ್ಯ ಅಕಾಡೆಮಿ ಪ್ರಕಟ ಮಾಡಿಕೊಂಡು ಅವಳ ಸಾಧನೆ ಸುಲಭ ಆಯ್ತು. ಸ್ವತಃ ಕವಿಯೇ ಹೇಳ್ತಾರೆ ಹತ್ರ ಆಯ್ತು ಜೀವ ಉಂಡು ಅವು ಕನ್ನಡೋಡ್ಲ ಸ್ವತಂತ್ರ ಮಹಾಕಾವ್ಯ ಅಂದೆಲ್ಲ ಪಣೋಳಿ ಅಂಚಿತ್ತಿನ ಕಾವ್ಯ ರಚನೆ ಆತಂಡು. ಈ ಕಾವ್ಯಗೂ ಡಾಕ್ಟರ್ ಯು ಆರ್ ಅನಂತಮೂರ್ತಿ ಪುನಃ ಭಾಷಾ ಸನ್ಮಾನ ಬರ್ತಾನೆ. ಭಾಷಾ ಸನ್ಮಾನ ಬಂದ ಶೆಡ್ಯೂಲ್ಡ್ ಲ್ಯಾಂಗ್ವೇಜ್ ನಮ್ಮ ಸಂವಿಧಾನ ಪ್ರಕಾರ ವಿಶಿಷ್ಟವಾದ ಸಾಹಿತ್ಯ ಅಕಾಡೆಮಿದ ಯಾದಿಡು ದಾಂತನ ಭಾಷೆಗಳಿಗೆ ಒಂದು ಸನ್ಮಾನ ಕೊರಡೊಂದು ಪಂಡದು ಒಂದು ಪ್ರತ್ಯೇಕ ವಿಭಾಗನ ಮಳ್ತೀರಿ. ಅದಾಗ ಪ್ರಥಮ ದೇಶಡು ಬತ್ತನ ಸನ್ಮಾನ ಮಂದಾರ ಕೇಶವ ಭಟ್ರಿಗೆ ಒಂದೇ ರೀತಿಯಲ್ಲಿ ಜೀವನೋಡ ಆರನ ಕಲಾ ಜೀವನ ಆರೆಗೆ ಆಯ್ನ ಅನ್ಯಾಯ ದಿಂಜಿದು ಬರ್ತಾರೆ. ಮೂಳು ವ್ಯಕ್ತಿಗಳಿಗೆ ಕರ್ಮಫಲ ಪಕ್ವತೆಗೆ ಬರ್ರ ಏತೋ ಸಮಯ ಪೋಪುಂಡಿಗೆ ಆ ವಿಷಯ ಕಾವ್ಯಡುಂಡು. ಅಂಚಿತ್ತನ ಒಂಜಿ ಕೇಶವ ಭಟ್ರನ ಇಟ್ಟು
ಅವೇನು ಬೆಳಗಾವಡಂಡ ಈ ಏಳದೆ ಮಂದಾರ ರಾಮಾಯಣ ಈ ಕಾರ್ಯಕ್ರಮದ ಸಂಘಟನೆ ಮಲ್ತನ ದುಂಬು ಪಿರೈತನ ಮೂವೇರು ಮುಖ್ಯವಾದ ತುಳುವಳ್ಳದ ರಾಜೇಶ್ ಆಳ್ವೇರು, ಭಾಸ್ಕರ್ ರೈ ಕುಕ್ಕುವಳ್ಳಿ, ಬೊಕ್ಕ ಅಕಾಡೆಮಿ ಅಧ್ಯಕ್ಷರು ದಯಾನಂದ ಕತ್ತಲ್ ಸಾರ್ ನಮ್ಮ ಇಷ್ಟರ ಮಾತ ಅಕಲಿಗೆ ಉಡಲ್ ದಿಂಜಿನ ಸೊನ್ಮೆಲ್ಲ ಕೃತಜ್ಞತೆ ಸಂದಾವೆ. ಬರೀ ಕವಿನ ಬದುಕಾವನ ಅಂಡ ಅವನ ಪುಗರಂಡ ಯಾವಂದು ಪುಸ್ತಕ ಮುದ್ರಣ ಮಲ್ತಂಡ ಯಾವಂದು ಆ ಕಾವ್ಯ ದಾನೆ ಎಂದು ಪಂಡದ ಜನಕ್ಕುಳು ಎದುರಿಗೆ ಕೊಂಡವಡು ಮೂಳು ಬೊಕ್ಕೊಂಜೆ ನೆಂಪು ಮಲ್ಪಡ ಆಯನ ವಿಷಯ ದಾನೆ ಪಂಡ ಮಂದಾರ ಕೇಶವಟ್ಟು ಬರೆತರ ಬೊಕ್ಕೊಂಜಿ ಕಾವ್ಯ ಉಂಟು ಬೀರದ ಬಳ್ಪು. ಒಂದು ರಾಮಜೀವನ ಕೃಷ್ಣ ಜೀವನ ಆಯ್ತ ದೇಕಿಯ ಬೇತೆ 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 ಛಂದಸ್ಸು ಗಾಯನ ಯೋಗ್ಯವಾಯಿನ ಪದಕ್ಕುಳು ಅವು ದಾನ್ನೋ ಪಿರಬುರುಂಡು ನೆತ್ತ ಪ್ರಸಿದ್ಧಿಡು ನೆಕ್ ಸರಿಯಾಯನ ಕಾವ್ಯ ಕೆಲವು ವಿಷಯ ಮಂದಾರ ರಾಮಾಯಣ ಹಿಡಿದಲ ಬೀರದ ಬಳ್ಪು ಶ್ರೇಷ್ಠವಾಯಿನ ಕಾವ್ಯ ಅಂದ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ಅವೇನು ಬರನಾಗಲ್ಲ ಎಂಕ್ಲು ಒಟ್ಟಿಗೆ ಕೊಳ್ಳುದು ವಿಚಾರ ವಿನಿಮಯ ಮಾಡ್ತದ. ಆ ಕಾವ್ಯಲ ತುಳುನಾಡು ಪ್ರಸಿದ್ಧಿಗೆ ಬರಡನ್ನು ಬಯಕುವೆ. ಗಣಪತಿ ದೇವರೇನು ಕುಟುಂಬ ಗ್ರಾಮದ ಬೊಕ್ಕ ಆ ಸೀಮೆದ ಪ್ರಧಾನ ಇಷ್ಟದೇವರು, ಅನಂತ ಪದ್ಮನಾಭ ದೇವರು, ಕುಡ್ಲದ ಮಂಗಳಾದೇವಿ, ಶರವು ಮಹಾಗಣಪತಿ, ಕದ್ರಿ ಮಂಜುನಾಥ ದೇವರು ಸ್ಥಳೀಯ ದೇವತೆಗಳನ್ನು ಮಾತ್ರ ಮಾತಲ ಸ್ತುತಿ ಮಾಡ್ತದೆ. ಆತ ಮಾತ್ರ ಆತ ದೈವ ದೇವೇಳನು ಈ ತುಳು ಚಾವಡಿയുടെ ನೆಲೆಯಾದಿತ್ತನ ಮಾತ ಸಾಹಿತ್ಯ ಸಾಂಸ್ಕೃತಿಕ ಶಕ್ತಿಯಲ್ಲಿಗೆ ತರೆತಗ್ಗಾದ ಕಾವ್ಯದ ಸ್ತುತಿಗೆ ಎಂಕ್ಲು ಪ್ರಾರಂಭ ಮಾಡ್ಕೊ ರಡ್ಡ ಜನ ಎಂಕ್ಲೆನ್ ದುಂಬು ಕೊಂಡೋಪೇರಾವು ಪಣ್ಣೋಡು ಈ ಹರೀಶ್ ಸೂಡ ಹರೀಶ್ ಶೆಟ್ಟಿ ಸೂಡದರಾರು ಅರ್ಲ ಸುಬ್ರಹ್ಮಣ್ಯ ಸನ್ನಿಧಾನ ದೇವತ್ತನಾರು ಕೇಶವ ಭಟ್ಲ ಸುಬ್ರಹ್ಮಣ್ಯನ ಭಕ್ತರು ಆರೆ ಅಧ್ಯಾಪಕರು ಭಾಗವತರು ಸಂಘಟಕರು ಸುಮಾರು ಮಾತ ಎಂಕ್ಲೆಕ್ಕನೆ ಕೆಲವು ಮರಳುಳ್ಳಾರೆ ಅಂಚಿತ್ರ ಎಂಕ್ಲೆ ಒಟ್ಟಿಗೆ ಇತ್ತನ ಭಾರಿ ಸಂತೋಷ. ಚಂದ್ರಕಲಾನಂದ ಅವರು ಮೇರೆ ಮಂದಾರ ಕೇಶವ ಭಟ್ನ ಕುಟುಂಬಕ್ಕೂ ಅತ್ಯಂತ ಆತ್ಮೀಯರು. ಮೇರಿನ ತೀರ್ಥರು ಪೇರ ಮೇರೆ ಕೊಂಡಾಣ ವಾಮನ ಹರಿದಾಸ್ ಕೆ ವಿ ಹರಿದಾಸ್ ಬಾರಿ ಪ್ರಸಿದ್ಧರಾಯನ ಕೇಶವ ಭಟ್ಲಾರ್ಲ ರಡ್ಡೆ ಶರೀರ ಒಂಜಿ ಜೀವದ ಲೆಕ್ಕ ಇತ್ತನ ಅಕ್ಲೆ ಇರುವೆಲ್ಲ ಪರಸ್ಪರ ವಾಚನ ಪ್ರವಚನ ಮಲ್ತದೇರು. ಆರು ವಾಚನಕಾರೆ ಅರ್ಥಧಾರಿ ಕನ್ನಡ ಅಧ್ಯಾಪಕೆ ಈ ಪ್ರದೇಶ ಎಡ್ಡೆ ಬುಧರ್ ಪೋಯಿನಾರು. ಆರನ ಮಗಳು ಆರ್ಲ ವಾಚನ ಪ್ರವಚನ ಬಿಡುದು 10 ವರ್ಷ ಉಂಡು ಯಾನೆಲ್ಲ ನೆಟ್ಟದಂತ ಇತ್ತೆ 10 ವರ್ಷ ಉಂಡು ಅಂಚಾದ ಮೂಜಿ 4 ದಿನ ದಿಂಚಿ ಭಾರಿ ಪರೀಕ್ಷೆ SLC ಪರೀಕ್ಷೆ ಹಿಡ್ದಲ್ಲ ಹೆಚ್ಚು ಹೋಮ್ವರ್ಕ್ ಮಲ್ದ ಅಂಡಲ ಯಶಸ್ವಿ ಆಪುಂಡ ಇಜ್ಜೆ ಗೊತ್ತಿಜ್ಜಿ. ಸಾಹಿತ್ಯ ಸಂಸ್ಕೃತಿದ ಒಂಜಿ ವಿಶೇಷ ನೆಂಪು ದಿವಡ ಆಯ್ದ ವಿಷಯ ತಾನೆ ಪಂಡ ನಿರೀಕ್ಷೆ ಹೆಚ್ಚಂಡ ನಿರಾಸೆ ಜಾಸ್ತಿ ಆಪುಂಡು. ಒಂದು ಈತೆನ ಒಂದು ದಾಲ ಇಜ್ಜ ಅಂದ ಆಪುಂಡು. ಕೇಶವ ಭಟ್ರೆ ಆಯ್ವೇನು ಒಂಜಿ ಕೊಡ್ರಿ ಪಣ್ತೇರಿ ಏನು ಅವೇನು ಎತ್ತೋನು ಜೀನಿ ಕೆಲವು ಜನ ಎಂಚನ ಮಲ್ತೆ ಯಾವ ಒಂದು ಪಣ್ಪೇರಿ ಕೆಲವು ಜನ ಒಂದು ಎಂಚನ ಭಟ್ಟನ ಕರ್ಮ ಅಂದ ಪಂಡ್ರಲ್ಲ ಯಾವು ಅಣ್ಣ ವಾಲ್ಮೀಕಿನ ರಾಮಾಯಣದ ಒಂತೆ ಕುದ್ಯ ಗೀಮಾಯಣದ ಉದ್ಯಾನ ಬರೆಪೆ ಅಂದು ಇಡೀ ತುಳು ಭಾಷೆನ ಇಟ್ಟುಕೊಂಡುತ್ತೇವೆ. ಆ ಕಾವ್ಯದ ಪ್ರಾರಂಭದ ಸ್ತುತಿ ಪದ್ಯನು ತೂಲೆ. ಬರವು ಸರವುಡು ಎನನು ನರಮಾನಿ ಮಳ್ತಿಂಚಿ ಸಿರಿ ಗುರು ಕುಳೆನು ನೆನೆತು ಆನೆ ಮೋಣೆದ ದೇವರನ ಕಾರ ಮುದಲಿಡು ಈ ತರನ ತಗ್ಗಾದ ಬೆರಿ ಬಗ್ಗಾದ ಪತ್ತು ಬಿರಲಿದ ಕಾಣಿಕೆನು ಭಕ್ತಿಡು ಒಪ್ಯಾದ ಯಾನ ಬರೆಪಿನೆಕ್ ಅಡ್ಡ ತಲೆಪು ಒಂಜಲ ಮುಟ್ಟ ಸೋಂಕಂದಿಲೆಕ್ಕ ಅವೆನು ಕಡಪರಾಚುಗುಪಾಡ್ದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪೊಡುಂದು ನಟ್ಟೊಂದು ದಯದೀದು
పొర్లుడు కాపొడుందు నట్టునువే నట్టునువే ಬರವು ಸರವುಡು ಏನನ ನರಮಾನಿ ಮಳ್ತಿಂಚಿ ಆ ಕಾವ್ಯ ಸುರಾಪನವೇ ಪದಶಯ ಏತ್ ಸಲೀಸಿ ಇಡೀ ಕಾವ್ಯಡು ತೋಜನ ಒಂಜಿ ಪ್ರಧಾನವಾಯಿನ ಅಂಶದಾನೆ ಪಂಡ ಕೇಶವ ಭಟ್ರಿಗಿತ್ತನ ಅಸಾಧಾರಣವಾಯಿನ ಭಾಷೆದ ಪಿಡುಪು ಹಿಡಿತ. ಕೆಲವು ಜನಕ್ಕೂ ಭಾಷೆಡು ಹಿಡಿತ ಇಪ್ಪುಂಡು, ಎಂಚೆ ಇಪ್ಪುಂಡು ಪಂಡ ವಿಷಯ ನಿಸ್ಸಾರ ಬಡ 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 ಪಾತ್ರಂದು ಪೋಪೇರೆ ನಿರರ್ಗಳ ಅಂದ ನಿರರ್ಗಳ ಭಾಷಾ ಪ್ರಭುತ್ವಗಳು ಒಂಜಿ ಮೆಚ್ಚಿಗೆ ಬರಪುಂಡು. ಭಾರಿ ಬಾತೇರಿಯೆ ಒಂದು ಅಂಚತ್ ಒಂದು ತಿರ್ಲು ಕೂಡಿನ ಇಡೀ ಈ ಕಾವ್ಯಡು ಯಾನು ಓದಿನ ಮಹಾಕಾವ್ಯಗಳ ಮಾತ ಸಮಗ್ರ ಸಂಸ್ಕೃತ ಕನ್ನಡ ಯಾನು ಓದಿನ ಕಡಮೆ ಹಿಂದಿ ಮರಾಠಿ ಮಾತ ಸೇರಿಂಡಲ ಭಾರತೀಯ ಮಹಾಕಾವ್ಯಳೆಡು ಮಂದಾರ ಕೇಶವಭಟ್ರನ ಮಂದಾರ ರಾಮಾಯಣ ಪ್ರತ್ಯೇಕತೆ ದಾಯಗೆಂದು ಪಂಡ ಕಾವ್ಯಗೊಂಜಿ ಮಹೋಪಮೆ ಬೋಡು ದರ್ಶನ ಪಂಡ ಫಿಲಾಸಫಿ ಬೋಡು ಐಕೊಂಜಿ ನೋಟ ಬೋಡು ಈ ಕಾಲಡು ಆ ಕಾಲದ ಪಾತ್ರಗಳನ್ನು ವ್ಯಾಖ್ಯಾನ ಮಲ್ಪೋಡು ಮೂಲ ಕವಿನ ಮೂಲ ಕಥಾನ ಕೊಡದು ಮಾಲ್ತನ ಬದಲಾವಣೆ ಅರ್ಥಪೂರ್ಣವಾದಿಪ್ಪೋಡು ಇಂಚ ಮತ ಏತೋ ಮತ ಐಕ್ ಅಳತೆವು ಮಾನದಂಡ ಪಂಪೇನು ಮಹಾಕಾವ್ಯದ ಮಾನದಂಡಗಳು ಐತ ಮಿತ್ತು ಏತೋ ಚರ್ಚೆ ಆತನೆ ಅವು ಮಾತನೆಟ್ಟು ಉಂಡು ఆయన ಮೀರಿದಿಪ್ಪುನ ಒಂಜಿ ಮಲ್ಲ ಒಂಜಿ ರಚನೆ ವಿಶೇಷ ಅಂತ ಪಂಡ ಒಂದು ಭಾಷೆಡು ಬರತಿನ ಮಹಾಕಾವ್ಯತ್ ಒಂದು ಭಾಷಾ ಮಹಾಕಾವ್ಯ ಭಾಷೆನೇ ಮುಳು ದರ್ಶನ ಇಂಚಿತ್ತನ ರಡ್ಡು ಕಾವ್ಯ ಬೈದನು ನಮ್ಮ ಊರುಡು ಒಂಜಿ ಮಂದಾರ ಕೇಶವಭಟ್ರನ ತುಳು ರಾಮಾಯಣ ಒಂಜಿ ಹವ್ಯಕ ಭಾಷೆಡು ಬತ್ತಿನ ಕೃಷ್ಣನ ಕತೆ ಅವಲಂಚನ ಹವ್ಯಕ ಭಾಷೆನೇ ಒಂಜಿ ಫಿಲಾಸಫಿ ಆದ ರೂಪು ಪಡೆತಿನವು ಅಂಚ ಅದು ಭಾಷೆಡು ವಾವ ಪ್ರಯೋಗ ಉಂಡು ಅವು ಏಪಾರ ಅಧ್ಯಯನ ಮಾಡ್ತೀರಾ ಮಲ್ಲ ತಯಾರಿ ಇಂಚಿತ್ತಿನ ದೃಶ್ಯೋಡು ಇಂಚ ಬರೋಡು ಮೂಳು ಇಂಚ ಬರೋಡು ನಾಟಕಡು ಮಾತ ಮಲ್ಪಂಗಳು ಇಂಚ ಸೀನು ಬರೋಡು ಇಂಚ ಪಾತ್ರೆಡು ವಾ ತಯಾರಿಗೆ ಬರೀ ಒಂದೇ ಪೋಯ್ನ್ಯಾರು ಒಂಜಿ 4 ವರ್ಷ ಅವು ಏತ ಸಹಜವಾದ ಬತ್ತಂಡು ಪಂಡ ತುಳುತನ ತವಳವತನದ ಜೀವಂತಿಕೆ ನನ್ನ ಅವರ ಮಂದಾರ ಕೇಶವಭಟ್ರ ಬರೋನೇ ಸಾಧ್ಯ ಇಚ್ಚು ಒಂಜಿ ಆವೇಶ ಪೊಸಿಷನ್ದ ಲೆಕ್ಕ ಬರೆ ಒಂದು ಪೋತೇರಿ ಯಾನು ಸ್ವಂತ ಆರ್ನ ನೇರ ಒಡನಾಟದ ಅನುಭವ ಇತ್ತು ನಡೆದ ಹತ್ರ ಪರಂದುಳ್ಳೆ ಬರವು ಸರವುಡು ಏನನ್ನು ನರಮಾನಿ ಮಳ್ತಿಂಚಿ ಬರವು ಸರವು ಅವು ತುಳುತ್ತ ವಿಶೇಷ ಪ್ರಯೋಗ ಬರವು ವಿದ್ಯೆ ಓದು ಬರಹ ಯಾವಂದು ಸರವು ನಡತೆ ಆಯಿತು ಬರ್ಪನ ಸಂಸ್ಕಾರ ಆ ಬರವುಡು ಸರಮನ ಏನನ್ನು ನರಮಾನಿ ಮಳ್ತಿಂಚಿ ಸಿರಿಗುಳುಕಳನ್ನು ನೆನೆತದೆ ಆನೆ ಮೋನದ ದೇವರಿಗೆ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಮೇರು ಕೊರ್ಪನ ಕಾಣಿಕೆ ಹೆಂಚಿನ ದಾಲಂಚು ಹರಿ ಕೊರ್ಪೆ ತಾರೆ ಕೊರ್ಪೆ ಆರತಿ ಧೂಪ ದೀಪ ನೈವೇದ್ಯ ಒವ್ಲ ಪಣ್ಪುಜರಾರು 10 ಬೆರಳಿದ ಕಾಣಿಕೆನು ಭಕ್ತಿಡೊಪ್ಪಿಯಾರು 10 ಬೆರಳಿದ ಕಾಣಿಕೆನು ಅವೇ ನಮಸ್ಕಾರ ಮಾಡ್ತದೆ ಕತೆ ಪಣ್ಪೆ ಅಡ್ದು ಬೊಕ್ಕ ಬರ್ಕೊಂಡು ಇಡೀ ಮೂಜಿ ಲೋಕದ ಜೀವನನು ಬದುಕನು ರಾಮಾಯಣ ನಡತಿನ ಕಥೆನು ತುಳುನಾಡದ ಎನ್ನ ಕಣ್ಣಿಡು ತೂಯಿ ಲೆಕ್ಕ ಆಂಡಲ ಆರು ಅಯೋಧ್ಯೆನ ಓಳು ಮೂಳೋ ಒಂಜಿ ಕಾರ್ಲಾಡ ಮೂಡು ಬಿದ್ದಡ ಇತ್ತಿ ಲೆಕ್ಕ ಮಲ್ಜೀರು ಅಯೋಧ್ಯೆನೆ ಕಿಷ್ಕಿಂದೆನೆ ಲಂಕೆನೆ ಅಂಡಲ ಅವು ತುಳುನಾಡು ಅಯೋಧ್ಯೆನ ಕೊಂಡೊಯ್ಯಾರು ಕಿಷ್ಕಿಂದ ಅಯೋಧ್ಯೆಗೆ ತುಳುನಾಡನ್ನು ಕೊಂಡೋಗ್ತೇವೆ ಇಡೀ ಭಾರತನೇ ತುಳುನಾಡು ಮಲ್ದೇರಾರು ಎಕ್ಸ್ಟೆನ್ಷನ್ ಬಂದು ಪರಂಪರೆಗೆ ವಿಸ್ತರಣೆ ತುಳುನಾಡದ ಭಾವನೆಯನ್ನು ವಿಸ್ತರಣೆ ಮಾಡ್ತದೆ ಈ ವಿಷಯಗಳನ್ನು ಮಾತ್ರ ಅಲ್ಪ ಬತ್ತೆ ಲೆಕ್ಕ ಅಲ್ಪ ಒಂಜಿ ದಶರಥೆ ಒಂಜಿ ರಾಮೆ ರಾವಣೆ ಕುಂಭಕರ್ಣೆ ವಾಲಿ ಜಾಂಬವೇರಿ ಮಾತ ಒಂಜಿ ತುಳುವೆರಡು ಬೇತೆ ಪಾತ್ರಗಳು ಹಿರಿಯರ ಆಲೋಚನೆ ಮಾಡ್ತಿ ಲೆಕ್ಕ ಅಕ್ಕಳ ಕೊರ್ಪನ ಉದಾಹರಣೆ ಆಹಾರ ಇಲ್ಲು ಬದುಕು ಒಂಜಿ ತೋಡು ಓಣಿ ಒನ್ಕುಡ್ದು ಪತ್ತದು ಅರಂತಡ ರಾಜಸ್ಥಾನ ಮುಟ್ಟಲ ಜೀವಂತಿಕೆನು ತವಳವ ಮೂಲಕ ಬೊಕ್ಕೊಂಜಿ ವಿಶೇಷ ಅನುಮೂಳು ಪಣ್ಣೋಡು ಹೆಚ್ಚಾದ ತುಳು ಕಾವ್ಯಗೂ ಪೊರ್ಲು ಬರಡಾಂಡ ಒಂಜಿ ಸುಲಭವಾದ ಉಪಾಯ ಉಂಡು ಪಾಡದನದ ಭಾಷೆನ ಉಪಯೋಗ ಮಾಡ್ತಂದು ಪೋಳಿ ಭಾರಿ ಶ್ರೀಮಂತವಾದ ಭಾಷೆ
ಪಜ್ಜೆ ಪಜ್ಜೆಗೆ ಒಂಜೊಂಜಿ ಸಾಲಿಡ್ಲ ಅಲಂಕಾರ ಉಂಡು ಪೊರ್ಲುಂಡು ಶ್ರೀಮಂತಿಕೆ ಉಂಡು ಕೇಶವ ಭಟ್ರು ಅಂಚಲ ಮಲ್ಜೇರು ಪಾಡ್ದನದ ಭಾಷೆ ಒಂಜಿ ಮಾದರಿ ಸ್ಯಾಂಪಲ್ ಆದ ಒಂಜಿ 3-4 ಕೋಡೆಡ್ ಒಂಜಿ 4 ಲೈನ್ ಉಂಡದು 6 ಪಾತ್ರೊಂದಿತ್ತನ ತುಳುಟ್ಟೆ ಆಡು ಭಾಷೆ ಇಲ್ಲ ಭಾಷೆನೇ ಮಹಾಕಾವ್ಯ ರಚನೆ ಮಾಡಿದ್ರು ಅವು ಬೊಕ್ಕಲ ಒಂಜಿ ಸಾಂದರೆ ಅಂಚಿತ್ತಿನ ದೇವರಿಗೆ ಕೈ ಮುಗಿದು ನಟ್ಟದು ತನ್ನ ಉದ್ದೇಶದಾನೆ ಪಣೊಂದು ಪೋಪೇರು ಐಟಾರು ಬರೆತನ ಒಂದುಲ ಅಂಚನೆ ಉದರಲ್ಲ ಪ್ರತಿ ಒಂಜೆಕ್ಕಲ ರಡ್ಡ ಅರ್ಥ ಪುಂಚದ ಬಾಲೆ ಇಂಕ ರಾಜೇಶ್ ಆಳ್ವೇರ ಮುರಾಣಿ ಪಣ್ಣಾಗ ಗೊತ್ತಾಂಡವು ಕೇಶವ ಭಟ್ರನ ಇಲ್ಲದಲ್ಪ ಪುಂಚೆ ಜಾತಿ ಒಂದೆ ಅಂದು ಉದಲ್ದ ಪುಂಚ ಸುಮಾರುಂಡು ಪುಂಚದ ಬಾಲೆ ವಾಲ್ಮೀಕಿ ಕೇಶವ ಭಟ್ರಲ ವಾಲ್ಮೀಕಿ ಬಂಗಾರದ ತೊಟ್ಟಿಲು ಪಟ್ಟೊಗು ಪೆಟ್ಟು ಬೆಂದಿನ ತಿಂದೆ ನೀಲದ ಉಂಗಿಲ ಪಚ್ಚದ ಉಂಗಿಲ ಉಗೆ ತೂಪಿ ಪಗೆ ಕಡಲು ದಂಡೆಗೆ ಕಾಡದ ದಂಡ ಬದುಕದ ಬಳುಕು ಕಡೇಕ ಪಣಪೇರು 23 ಅಧ್ಯಾಯ ಅಥವಾ ಖಂಡ 22 ಪರಬೂಡುಗು ಹೊಸ ಬಳುಕು ಆರ್ನ ಕಾವ್ಯದ ಉದ್ದೇಶ ತತ್ವನೇ ಅವು ತುಳುನಾಡಿ ಅಂಕಲ್ನ ಪರಬೂಡು ಆಸ್ತಿ ಮಲ್ಲ ಆಸ್ತಿ ಒಂದು ಪ್ರಾಚೀನವಾದ ಸಂಸ್ಕೃತಿ ಐಕ್ ಹೊಸ ಬಳುಕು ಪರವಸ್ತು ರಾಮಾಯಣ ಪ್ರಾಚೀನ ವಸ್ತು ಮಹಾಕಾವ್ಯಗೂ ಹೊಸ ರೂಪ ಕೊರ್ಪನವೇ ಆರ್ನ ಉದ್ದೇಶ ಕೋಡೆ ಮುಟ್ಟ ನಿಕ್ಲ ಕತೆ ತೂತಾರು ಏನು ವಿವರಣೆ ಮತ್ತು ಮಲ್ಪೊಡಂದಿಜ್ಜಿ ಶಬರಿನ ಮುಟ್ಟ ರಾಮ ಲಕ್ಷ್ಮಣರು ಮುಟ್ಟಿದೇರು ಮೂಳು ಒಂಜಿ ಪರಿವರ್ತನೆ ಕವಿಗಳು ದಾನ ಮಲ್ತೇರು ಬಂಡ ವಾಲಿ ಸುಗ್ರೀವರನ ಕಥೆನ ಶಬರಿಯೇ ಆಡೆಗೆ ಪಣೊಂದಿಪ್ಪುವಾಳು ಪಂಡದು ಒಂಜಿ ಕೋಡೆಡು ಉಂತಾಯನಡೆಗೆ ಬಾಕಿದ ಕತೆ ಬೊಕ್ಕ ದುಂಬು ಬರ್ಪೆ ಲೆಕ್ಕ ವಿಶೇಷವಾಯನ ಕಾವ್ಯತಂತ್ರುಡು ಅವೇನೇನು ವಿವರಣೆ ಮಲ್ಪನ ಪೋಪುಜೀನಿ ಶಬರಿ ಮಕ್ಕಳಿಗೆ ಕತೆ ಪಣೊಂದು ಪೋಪೇಳು ರಾಮೇ ಮಿತ್ರ ಬಲ ಬೋಡು ತನಕ ದೋಸ್ತಿಳು ಬೋಡು ಬಣ್ಣ ನಾಡೊಂದು ಬರ್ಪೆ ಸುಗ್ರೀವೆಲ್ಲ ಮಿತ್ರ ಬಲದ ನಿರೀಕ್ಷೆಡಿಪ್ಪುವೆ ಒಂದು ಮಾತಾ ಕಾವ್ಯಳ್ಳ ರಾಮಾಯಣದ ಮಾತಾ ಸ್ವರೂಪಡ್ಲ ಉಂಡು ಅಂಡಲ ಮೂಳು ರಾಮನು ಲೆಪುಡಾದ ಪಾತೆರ್ನಾಥ ಸುಗ್ರೀವೆ ಅಕ್ಲು ಇತ್ತನೆಗೆ ಜನ ಕಡಬಡ್ದು ಎಂಚ ಅಂದು ತೂದು ಬೊಕ್ಕ ತಾನೇ ಪೋದು ಪಾತೆರ್ನ ಭಾರಿ ಪೊರ್ಲದ ಒಂಜಿ ಚಿತ್ರಣ ಆ ಶಬರಿ ರಾಮ ಲಕ್ಷ್ಮಣರಿಗೆ ಆತಿಥ್ಯ ಮಾಡ್ತದೆ ಬುಕ್ಕ ಮಕ್ಕಳ ಕತೆ ಪಣ ಒಂದು ಪೋಪಿ ಲೆಕ್ಕನೆ ಬೊಕ್ಕ ದಾನೆ ಆಂಡೆ ಎಂದು ಪಂಡದು ಕತೆ ಸುರಾಪ ಮಿತ್ತ ಲೋಕದ ಬಿತ್ತಂದು ದುಂಬು ಇಡೆಗೊರ ರುಚ್ಚರಸೆ ಪನ್ಪಿನೊರಿಯೇರ ಬತ್ತು ದಿತ್ತಿಗೆ ಮಲ್ಲ ಜೀವಗೆ ಮಗೆ ಕಾಜಿ ಕಣ್ಣಿಗೆ ಮೂಜಿ ಕುಚ್ಚಿ ಮೀಸೆಗೆ ರಡ್ಡು ಉಳಿಗಡ್ಡಗೆ ಆಯೆ ಆಣುಗಾಣುಲ ಅತ್ತು ಬೊಕ್ಕ ಪೊಣ್ಣಗು ಪೊಣ್ಣುಲತ್ತು ಇಂಚಿತ್ತಿನಾಯಗೆ ಬನ್ನಗಾಯಡ ಪೊರ್ತಿ ಪೊಣ್ಣು ತೊಳುಗೆ ಊರುಡು ಆಳು ಆಯ ಬುಡೆದಿಂದಲ ಅಂದಂದು ಬುಡೆದಿ ಈ ಒಂತೆ ಪಾತೆರಡ ಅಂದಂದು ಬುಡೆದಿ ಈ ಒಂತೆ ಮನೆ ಬಂದಗಳು ವಾಜಾತಿ ದಾಳಾಳ ದಾನ ಒಳ್ತು ರಟ್ಟ ಒಂದು ಬೈದೆ ನನ ದಾನಂದ ಪನ್ಪೆದೇರೆಂಚಿನನೆ ಪನಡು ಅಕುಳು ಮಾತ್ರ ಕಂಡಾನಿ ಬುಡೆದಿ ಲೆಕ್ಕನೆ ಪಿರಿತಿಡಿತ್ತೆರಿಗೆ ಆ ಶಬರಿ ರಾಮ ಲಕ್ಷ್ಮಣರೇ ಕತೆ ಪಣೊಂದು ಪೋಪಳು ದುಂಬು ಮೂಳು ಓಳು ಕಿಷ್ಕಿಂದೆ ರಿಷಮು ಕೊಡು ರಿಕ್ಷ ರಜಸ್ಸು ಅವೇನು ರಿಚ್ಚ ರಜಸ್ಸು ಒಂದು ಮಲ್ದಿರಾರು ತವಳವ ತದ್ಭವ ನೀಲನ ನೀಲಪ್ಪೆ ಸುಷೇಣನ ತೂಚೆಣ್ಣೆ ಬೊಕ್ಕ ವರುಣಪುತ್ರೆ ಆನ ಎಂಜನ ಅಪ್ಪಣ್ಣ ಗುರಿಕಾರಿ ಆ ಪವಣ್ಣ ನೀರಿಂದಲ ಅರ್ಥ ಉಂಟು ಸಂಸ್ಕೃತ ಕನ್ನಡ ಜೋಡಣೆ ಮಾಡ್ತದೆ
ಅಂಚಿತನ ಏತು ಅಲಂಕಾರ ಉಂಡು ಒಂಜಿ ಕೋಡಿಡು ಪನ್ಪೇರು ದೇವೇರು ದೇವೇರು ಬಂಡ ಇಂಚಿನಾಯ ಲೋಕಗೂ ಒಂದೇ ಬೇರು ಒಂದೇ ಬೇರು ಒಂದೇ ಬೇರು ಮೂಲ ಅಂದು ಪಂಡೇರು ಒಂದೇ ಬೇರೆ ಇತ್ತನೇ ದೇವೇರು ದೇವೇರು ಆ ಒಂದು ಪೋಂಡು ತವಳವ ಮಹಾಲಂಕಾರ ಕಲ್ಪನೆ ಅವು ಉಪನಿಷತ್ ದರ್ಶನದ ಲೆಕ್ಕ ಆರೆ ಬಾಯಿಡು ಬರೊಂದು ಬೈತಿನ್ನು ಆರೆ ಪಣಪೇರಿ ಕಿಷ್ಕಿಂದೆಗಿರು ಇಚ್ಚರಜಸ್ಸು ಒಂದವರು ಇತ್ತೆ ಎಂಚ ಬತ್ತೆ ಎಂಚ ಇತ್ತೆ ಏರೋವರಿಗೆ ಎಂಚಿನ ಕಾಜಿ ಕಣ್ಣು ರಡ್ಡು ಉಳ್ಳಗಡ್ಡೆ ಹೊಣ್ಣಲತ್ತು ಆಣಲತ್ತು ಅವು ಊರಿಗೂ ಹೊಸತ್ತು ಬಂದಾಗ ಜನಗಳು ಎಂಚ ಪಾತೆರುವೇರಿ ಅಂಚನೇ ಉಂಡವು ಪರವಾದಲ ಉಂಡು ವಿರೋಧವಾದ ಉಂಡು ಬೊಕ್ಕ ಪರಿಚಯ ದಾಂತನಕಳ ಊರಿಗೂ ಹೊಸತ್ತಾದ ಬತ್ತೆ ಬಿಡಾರ ಮಾಡ್ತಾನೆ ವಿಷಯ ಪಾತೆರುನೆ ಎಂಕ್ಲಿಗೆ ಮಾತ್ರ ಉಂಡು ಅನುಭವ ಉಂಡು ಗಾಸಿಪ್ಪು ಐಟೆ ಸುದ್ದಿ ಆಯನ ಒಟ್ಟು ಕೊಡ್ತಿ ಪೊಣಜೋ ಬಿತ್ತಾಳಂದ ಬುಡದಿಂದ ಲೆಕ್ಕ ಆಯನ ಬುಡದಿಗೆ ಎಂದುವರೆ ಪಣಪೆಗೆ ಈ ಮನೆ ಬೆಳ್ದಕೊಳ್ಳಯ್ಯ ಎಂಚನ ಬುಡದಿ ಒಟ್ಟಾರೆ ಲೆತ್ತೊಂಬೈದೇನೋ ದಾನ ಅಂದು ಕೆಲವು ಜನ ಎಂಚನೆ ಇಪ್ಪಡು ಒಟ್ಟಿಗೂ ಕಂಡೆನ ಬುಡತಿ ಲೆಕ್ಕ ಇತ್ತೇರಿ ಪಣಪೇರಿ ದಾಯ ಪಂಡ ಬೊಕ್ಕೊಂಜಿ ರಹಸ್ಯ ಉಂಡು ಮೂಲ ರಾಮಾಯಣಡು ರಿಕ್ಷರಜಸ್ಸು ಕಿಷ್ಕಿಂದೆಡು ಕಿಷ್ಕಿ ಪಣಪನ ಸ್ಥಾಪನೆ ಮಾಡ್ತೇನೆ ರಾಜಾದಿಪ್ಪುನಾಗ ಆಣಲ ಪೊಣ್ಣುಲ ಆದು ಈ ವಾಲಿ ಸುಗ್ರೀವರು ಪಣಪನ ಜೋಕ್ಲನ್ನು ಪಡತ್ತೇನೆ ಮೂಳು ಕತೆ ರೀತಿ ಬೇತೆ ಅಂಚಾದು ಒಂಜಿ ಅಮ್ಮೆಲ ಅವಡು ಅಪ್ಪೆಲ ಅವಡು ಮಾತೃತ್ವ ಪಿತೃತ್ವ ರಡ್ಡಲ ಸಿದ್ಧಿ ಅವಡು ಪಡಮನ ಉದ್ದೇಶಡು ಕೇಶಭಟ್ರು ಇಂಚನ ಬರೀತೇರು ಆಣಲ ಅಂದೆ ಪೊಣ್ಣುಲ ಅಂದೆ ಆಣ್ಲಾತ್ತು ಪೊಣ್ಣುಲಾತ್ತು ಇಂಚ ಆಗಂತುಕವಾದ ಒಳ್ತೋ ಬತ್ತದ ಕಿಷ್ಕಿಂದಡಿ ಸ್ಥಾಪನೆ ಮಾಡ್ತೇರಿ ಸ್ಥಾಪನೆ ಆಯೆ ಬೆನ್ನಿ ಮಳತೆ ಅರ್ಥಾತ್ ರಾಜ್ಯ ನಿರ್ಮಾಣ ಮಳತೆ ಆತನಗ ಒಂಜಿ ದಿನ ಜೆತ್ತಿನಾಯಗ ನಿದ್ರೆಡು ಇರ್ಲೊಂಜಿ ಕಟ್ಟಿ ಕನೊಟು ಎದುರೊಂಜಿ ಭೂತ ಬತ್ತುಂತಿನೆನು ತೂದು ಓಡಿದು ಕುಂಬರೊಂದಿತ್ತಿನಾಯ ಕೈ ತಡೆ ಬತ್ತದು ಒಂಜಿ ದಿನ ಜೆತ್ತೊಂದಿಪ್ಪುನಾಗ ರಾತ್ರಿಡು ಇಂಬೆಗೊಂಜಿ ಕನ ಕಟ್ಟಲ್ಪ ಭೂತ ಬತ್ತದು ಕುಂಬರೊಂದುಳ್ಳೆ ಇಂಬೆಲ ಕುಂಬರೊಂದುಳ್ಳೆ ಓ ರುಚ್ಚ ರುಜಸೋ ಪೋಡ್ಯಡ ನಿನ್ನ ಈ ಬೆನ್ನಿ ಕಿಸ್ಕಿಂದೆ ನಿನ್ನತ್ತು ಎನ್ನೆ ನೀ ನಿನ್ನ ನಿಲೆ ಮಳ್ತೊಂಡ ಆವಾವು ಒಂಜಿ ಕೋಡ್ಪಾಯಿ ಲೆಕ್ಕ ರಾತ್ರಿ ಭೂತತ್ತ ಓ ರಿಚ್ಚರಜಸ್ಸು ಅವು ಭೂತದನೇ ಭಾಷೆ ಈ ನಿನ್ನ ಬೆನ್ನಿ ನಿನ್ನ ಒತ್ತು ಎನ್ನವು ಅಂಡಲ ನಿನ್ನ ನೆಲೆ ಮಲ್ತೊಂಡ ಪಂಡ ಇಮ್ಮೆಗೆ ಬೊಕ್ಕಲ ಪೋಡಿಗಾಂಡು ಎನ್ನ ಜಾಗನ ಈ ಮಲ್ತೊಂಡ ಆವಾಡು ನಾಯಿಗ ಅಭಯ ಕೊಡ್ಪೆ ಮಾತ್ರತ್ತು ಪದಿನಾಜಿ ಕಲೆದಿಂಜಿ ದಿತ್ತಿ ಕಿಸ್ಕಿಂದಾಯೆ ಮಾಮಲ್ಲ ದೈವಯಾನ್ ಪದಿನಾಜಿ ಕಲೆ ಹಿಡಿದಿಲ್ಲ ಕಳೆನ ಚಂದ್ರಗೆ ಪದಿನಾಜಿ ಕಲೆ ತುಳುಟ್ಟು ಪದಿನಾಜಿ ಕಲೆ ಬಂಡ ಪೂರ್ಣತೆ ಐಟ್ಲ ಕಳೆನ ಏರೆ ಕಿಷ್ಕಿಂದಾಯ ಕಿಷ್ಕಿಂದ ಅವು ಕೇಶವ ಭಟ್ರನವೇ ಒಂಜಿ ಸೃಷ್ಟಿ ಅವು ಜಾರಂದಾಯ ಕುಕ್ಕಿಲ್ಲಾಯ ಇಂಚ ಮತ್ತ ಭೂತ ಇತ್ತಿ ಲೆಕ್ಕ ಕೇಶವ ಭಟ್ರು ಒಂಜಿ ಭೂತನ್ಲ ಸೃಷ್ಟಿ ಮಳ್ದೇರಿ ಕಿಷ್ಕಿಂದಾಯ ಭೂತಯಾನ ಈತಲೊಟ್ಟು ಒಂಜಿ ಸಾನ ಕಟ್ಟಾದು ನಿಲೆ ಮಳ್ಪಾದು ಬೊಳ್ಪು ಪೊತ್ತಾದು ಪೂನೀರು ದೀದು ಅಗೆಲು ಬಳಸುದು ನಿಚ್ಚ ಸಂಕ್ರಾಂತಿ ಕರಿಪೂ ಕಾಲಾದಿ ಗೊರನೇಮ ಕೊರ್ದು ಎನನು ಮಾಣಿಚ್ಚೆರಡು ಬರ್ಪಾದು ರಾಜ್ಯ ಭೂತನ ಪಣ್ಪಣಂಚಾನೆ ಈ ಏನನ್ನು ನಂಬುಲ ಒಂಜಿ ಸ್ನಾನ ಮಳ್ಪುಲ ಸಂಕ್ರಾಂತಿಗೆ ಕಾಲಾದಿಗೇಡು ನಡತೊನ್ಲ ಕೋಲ ಮಳ್ಪುಲ ಏನನ್ನು ನಂಬೊಂದು ಬಲ್ಲ ಅದಾಗ ರಾಜ್ಯ ಸರ್ವರೆಗ್ ಎನ್ನ ಪೊರ್ಲು ತೋಜಾದ್ ಎನ್ನ ಕಾರ್ಣಿಕೊನು ಮೆರೆ ಪಾಲ ಎನ್ನ ಪೊರ್ಲನ್ನು ರಾಜ್ಯ ಸರ್ವರೆಗೆ ತೋಜಾಲ ನಿನ್ನ ಪೊರ್ಲನ್ನು ಯಾನು ತೋಜಾವೆ ನಿಕ್ ಯಾನುಳ್ಳೆ ಒಳ್ತುಡ್ದು ಓಡೆ ನಿಕ್ ಬೆರಿಸಾಯಾದು ನಿಕ್ ಯಾನುಳ್ಳೆ ಬೆರಿಸಾಯಾದು ಒಳ್ತು ಓಡೋಡೆ ನಿನ್ನ ಎತೆ ಬುಡು ನಿನ್ನ ದತ್ತ ಭಾಗದ ಬಂಜಿಡು ಎನ್ನ ಮಾಯೊಡು
ಯಾನ್ ಮಿತ್ತಲೋಕದ ಬಿತ್ತು ಬಿತ್ತಾವೆ ಕೊಡಿಪಾವೆ ತೆಗಿಲಾವೆ ಬುಳೆಪಾವೆ ಈ ನಿನ್ನ ಇಲ್ಲ ಚಾವಡಿದ ಜಂತಿಗೆ ಜೋಡು ತೊಟ್ಟಿಲಕಡಾದ ತೂಂಕಾವೆ ಈ ನಿನ್ನ ಇಲ್ಲ ಚಾವಡಿದ ಜಂತಿಗೆ ಜೋಡು ತೊಟ್ಟಿಲು ಅಕಡಾದ ತೂಂಕಾವೆ ಎನ್ನ ನಂಬೋದು ಬಲ ಸಾನ ಮಳ್ಪುಲ ಎನ್ನ ಪೊರ್ಲುನು ಜಗತ್ತಿಗೆ ನಾಲು ಸೀಮೆಗೆ ತೋಜಾಲ ಓಡಾಡ್ಚಿ ಒಳ್ತು ಒಡೆಮುಟ್ಟ ನಿನ್ನ ಒಟ್ಟುಗುಳ್ಳೆ ಎಂದು ಭೂತ ಅಭಯ ಕೊರ್ಪನವೇ ರೀತಿನೇ ಉಂಟು ಕನ ಕಟ್ಟದು ಮಾತ್ರ ಯಾನ್ ದಾನೆ ಕೊರ್ಪೆ ನಿಕ್ಕೆ ಸಮೃದ್ಧಿ ಮಳ್ಪೆ ಮಾತ್ರ ಮಿತ್ತ ಲೋಕದ ಬಿತ್ತನ ನಿನ್ನ ಇಲ್ಲಾಡು ಕೊಡಿಪಾವೆ ತೆಗಿಲಾವೆ ಬುಳೆಪಾವೆ ಮಿತ್ತ ಲೋಕದ ಬಿತ್ತು ಮೂಳು ಬಾರಿ ರಹಸ್ಯ ಉಂಟು ಕೇಶವ ಭಟ್ರನ ಚಿಂತನೆ ರಾಮಾಯಣದ ಪ್ರಧಾನ ಪಾತ್ರಗಳು ಮಾತ್ರ ಮಿತ್ತ ಲೋಕದ ಬಿತ್ತೆ ರಾಮೇ ಮಿತ್ತ ಲೋಕದ ಬಿತ್ತು ಬಾವಲ್ಲ ಲೋಕದ ಬಿತ್ತು ಲಕ್ಷ್ಮಣೆ ಸೀತೆ ಸುಗ್ರೀವೆ ವಾಲಿ ರಾವಣೆಲ ಒಂಜಿ ಮಿತ್ತ ಲೋಕದ ಬಿತ್ತೆ ಒಂಜಿ ರೀತಿ ಜಯ ವಿಜಯರನ್ನ ಕಟ್ಟೆಟ್ಟು ಮೂಳು ಎಂಚ ಪಣಪೇರು ಬಂಡ ಮಿತ್ತಲೋಕದ ಬಿತ್ತು ಈ ಲೋಕಗು ಬತ್ತದು ರೂಪ ರೂಪಾಂತರ ಎಂಚಾಂಡು ಒಂಜೇ ಕೋಡೆಡ್ದು ಬರ್ತನ ಬಿತ್ತು ಒಂಜೇ ರೀತಿ ತೆಗುಲುಂಡೊಂದು ಪಂಡ್ರಜ್ಜಿ ಕೃಷಿಕರು ಹರಿಶರೇ ಗೊತ್ತುಂಡು ಒಂಜೇ ಪುಣ್ಯದ ಬಿತ್ತು ಒಂಜೇ ನಮನೆ ದಯ್ಯ ಪುಂಡ ಇಜ್ಜಿ ರೂಪಾಂತರ ಆಪುಂಡು ವಾಲಿನ ಒಂಜಿ ಗುಣಬೇತೆ ಸುಗ್ರೀವನ ಒಂಜಿ ಗುಣಬೇತೆ ರಾಮ ಬೇತೆ ಸೀತೆನ ವ್ಯಕ್ತಿತ್ವ ಲಕ್ಷ್ಮಣನ ವ್ಯಕ್ತಿತ್ವ ಈ ಮಿತ್ತಲೋಕದ ಬಿತ್ತೆಂದು ಪಣಪನ ರಾಮಾಯಣ ಕಾವ್ಯಗುಲ ರಾಮಾಯಣ ಇಡ್ತನ ಮಾತ ಪಾತ್ರೊಳೆಗಳ ಹೊಂದಾಣಿಕೆ ಆಪೇರ ಲೆಕ್ಕಿನ ಪುದಾರ್ ಕೇಶವ ಭಟ್ರನ ಮಾತ 22 ಪುದಾರ್ಲ ಒಂಜಿ ರೀತಿಡು ಈ ಕಾವ್ಯಡು ವಿಭಾಗಕ್ಕೊರ್ನ ಪುದಾರ್ ಮಾತ ರಾಮಾಯಣದ ವ್ಯಾಖ್ಯಾನಲ ಅಂದು ಕಥೆತ್ತ ಶಿರೋನಾಮೆಲ ಅಂದು ಪುದರ್ಲ ಅಂದು ನಾಲಾಜಿ ರೀತಿಡು ನೆಕ್ಕ ಅನ್ವಯ ಆಪಿ ಲೆಕ್ಕ ಅವೇನು ಮಳ್ತೊಂದು ಪೋತೇನೆ ಈ ಪೋಡಿಡ್ಚಿ ಮಿತ್ತಲೋಕದ ಬಿತ್ತಿಡು ಮೂಳು ತೆಗಿಲ್ದು ನಿಕ್ಕು ಜೋಡು ಸಂತಾನ ನಿನ್ನ ಚಾವಡದ ಜಂತಿಗೆ ರಡ್ಡು ತೊಟ್ಟಿಲು ತೂಂಕಾವೆ ಪಂಡೆ ಒಕ್ಕೊಂಜಿ ದಿನ ಜೈ ದಿನ ರುಚ್ಚರಜಸೂಗಾಯನ್ ನಂಬಿ ದೈವ ಕಿಸ್ಕಿಂದಾಯ ತೋಜಿದು ಕನೊಟ್ಟುಲೆತ್ತದು ನಿನ್ನ ಸಂಸಾರ ಗಂಟೆಗಳಿಗೆಡ ಮೂರ್ತ ಕೂಡ್ದು ಬೈದಿಡಿನಿಯೇ ಎಂಚ ನಿನ್ನ ಬಂಡಿ ಕೂಡ್ಲೆ ಮಿಂಬೆ ಸ್ಥಾನ ಕಟ್ಟಾಯೆ ಊತ ಸ್ನಾನ ಅಂಡು ನಮ್ಮೊಂದು ಬತ್ತೆ ಆಯ್ತ ಪೂರ್ತಿ ವಿವರಣೆ ಉಂಡು ಭಾರಿ ಪೊರ್ಲುಂಡು ಸ್ನಾನ ಕಟ್ಟಾಪುನ ಓಲ ಆಯ್ತ ಭೂತದ ವ್ಯವಸ್ಥೆ ಆಯ್ತ ಪ್ರತಿಯೊಂದು ವಿವರ ಉಂಡು ಅವ ಆಯ್ಲೆಕ್ಕನೆ ಬೊಕ್ಕೊಂಜಿ ದಿನ ಜೆತ್ತನಲ್ಪ ತೋಜುದು ಬತ್ತದು ಗೆಳ್ತ ದಿನಿಗೊಂಜಿ ವರ್ಷದುಲಾಯಿ ನಿಲ್ಲ ಚಾವಡಿಡು ಕೊಡಿ ಬೆಳಗಾವೆ ನಿಲ್ಲ ಚಾವಡಿಡು ಕೊಡಿ ಬೆಳಗಾವೆ ಋಕ್ಷರಜಸ್ ಅಥವಾ ರುಚ್ಚ ರಜಸ್ಸು ತುಳು ಭಾಷೆಯ ಮೇಲಿನ ಕಲ್ಪನೆಡು ಇಮ್ಮೆ ನಮ್ಮೊಂದು ಬತ್ತೆ ಸಾನ ನಿರ್ಮಾಣ ಅಂಡು ಕಿಷ್ಕಿಂದಾಯನ ಮಹಿಮೇಲೆ ಹೋಗೋಗು ಗೊತ್ತಾಂಡು ಆಂಡಲ ನಲ್ಲ ಜೋಕ್ಲು ಅಯ್ಯೇರು ಜೋಕ್ಲು ಆಜೇರು ನೋಡ್ಪನ ಚಿಂತೆಲ್ಲ ಇತ್ತೇರು ಆ ತನಕ ಕಣಟ್ಟು ನನ ಒಂಜಿ ವರ್ಷದ ಉಳಾಯಿ ಯಾನ ಪೈನ ನಡಪಾವೆ ಅಂದು ಪಂಡದು ಭಾಷೆ ಕೊರದು ಭೂತ ಕಿಷ್ಕಿಂದಾಯ ತನ್ನ ಮಹಿಮೆಯನ್ನು ಘೋಷಣೆ ಮಳ್ತಿಪ್ಪುನಾಗ ಬೊಕ್ಕೊಂಜಿ ಕೊಡಿಡು ಕತೆ ಹೇಳಿ ಕತೆ ಹೇಳಿ ಕನಸು ಬಿದ್ದದ್ದು ಅವ್ರಿಗೆ ಕನಸು ಬಿದ್ದದ್ದು ನನ್ನ ಮುಂದೆ ಇಂಚ ಮೂಳು ಇಂಬ್ಯಾಗ ಒಂಜಿ ಕನಸಾಂಡೆ ಅಲ್ಪ ಕತೆ ಪಣಪುನ ಕ್ರಮಟ್ಟು ತುಂಡ ನಡತನ ಲೆಕ್ಕನೇ ಉಂಡು ಆಂಡಲ ಆಳೆಗೆಲ್ಲ ಒಂಜಿ ಕನಸು ಬರುಂಡು ఆయన ಬುಡದಿಗೆ ವೃಕ್ಷದೇಶನ ಎಂಚ ಬಂಡ ತಾನು ಸುದೆಟ್ಟಿ ಮೀಯರ ಪೋಯೆ
ಮಿತ್ತಲು ಕೊಡದು ದೇವೇಂದ್ರ ಬತ್ತೆ ಬೊಕ್ಕ ದಾನೆ ಆಂಡಂದು ಗೊತ್ತಿಜ್ಜಿ ಸೂರ್ಯ ಬತ್ತೆ ಸಂತಾನಾಪೇಕ್ಷೆ ಉಂಟ ಮಾತ ರಾಮಾಯಣ ಇಡ್ತಿ ಲೆಕ್ಕನೆ ಎಂಕ್ಲು ಓದೊಂದು ಪೋನಾಗ ನಡತಿಂದೆಂದೇ ಆಪುಂಡು ಆಂಡಲ ಬೊಕ್ಕ ತೂನಾಗ ಅವಲ ಕಣ್ಣನೆ ಆಯ್ತ ಪರಿಣಾಮವು ಅದು ಒಂಜಿರ್ಲ ಆಳೆಗಲ ಕನಸು ಬೂರುಂಡು ಬೂರ್ನೇನು ಮೋಳೆದ ಪಣ್ಪೊಳು ರಿಕ್ಷರದ ಸುಡ ಪಂಡದು ಬುಕ್ಕ ಒಂದು ವರ್ಷದಲ್ಲಿ ಮಕ್ಕಳಾದದ್ದು ಒಂಜಿ ವರ್ಷ ಕಡಿಯುಂಡು ರಡ್ಡು ಜೋಕ್ಲೇಡ್ ಸೂರ್ಯಗ್ ಇಂದ್ರಪುತ್ರೆ ಇಂದ್ರನ ಮಗೆ ಆದ ವಾಲಿ ಸೂರ್ಯನ ಮಗೆ ಆದ ಸುಗ್ರೀವೆ ಮಾತ್ರ ಹತ್ತು ಒಂಜೇ ಲೆಕ್ಕದ ಬಾಳೆಲು ಆ ಬಾಳೆಲ ಎಂಚ ಬುಳೆಯ ಬುಳೆದು ಮಲ್ಲಾಯ ಲೆಕ್ಕನೇ ಜೋಡು ತೊಟ್ಟಿಲಿಡು ತೂಂಕ ಒಂದು ಉಜ್ಜಾಲಡು ಕುಳ್ಳಿದು ಇರುವೆರು ಉಜ್ಜಾಲ ಒಂದು ಬಳಪುನಗ ನಾಗ ತಂಬಿಲ ಭೂತಗೋ ಅಗೆಲು ಪನಿಯಾರ ಲೋಮಂಚಜ್ಜೆಯಲು ನೇಮ ದೊಂಪದ ಬಲಿಂದು ಸೇವೆಲೆಗು ಒಡ್ಕದ ಅಂತೆ ಸಂದೊಂದುಂಡು ಒಡ್ಕದ ಅಂತ ಸಂದೊಂದುಂಡು ನೇಮ ದೊಂಪದ ಬಲಿ ಸೇವೆ ದಯೆ ಇಡೀ ಅರಮನೆಟ್ಟು ಸಂತೋಷ ಈ ಸಂದೊಂದಿಪ್ಪುನಾಗ ಆ ಬಾಲೆಲು ಇಂಚೊಗಿಂಚೊಗು ಜೋಕುಳ ಜೋಕುಳ ಏತು ವ್ಯತ್ಯಾಸತಲೆ ದುಂಬುಲ ಪಣ್ಪೇದಾರ ಬೊಕ್ಕ ಬೊಕ್ಕಲ ಮಲ್ಲ ಅನಗ ಬೇತೆ ಒಂದು ಶಬ್ದ ಪ್ರಯೋಗ ಉಂಡಲ್ಪ ಎಂಚನ ದನಿ ಸ್ವರ ಮಗಿರ್ನಾಗ ಅಂದೆ ಬಾಲೆಳು ಜೋಕ್ಲು ಎಂಕ್ಲು ಸಾಮಾನ್ಯ ಒಂದೇ ರೀತಿಯ ಪ್ರಯೋಗ ಮಾಡ್ಕುವ ಮೂಡು ಕೇಶು ಭಟ್ರ ಸೂಕ್ಷ್ಮ ಮಾಡಿದ್ದಾರೆ ಬರೀ ಬಾಲೆಳಿತ್ತನಕ್ಲು ಜೋಕ್ಲ ಅದು ಅಕಳೆಗೆ ಬರವು ಕಲ್ಪಾದ ಕತ್ತಿಗದೆ ಬೀಜುನೆನ ಪಗರಿ ಹಾಕುನೆನ ಈಟಿದಕ್ಕುನೆನ ಕಲ್ಪಾಯ ರುಚ ರುಜಸೇ ಈಟಿದಕ್ಕುನೆ ಬರವು ಸರವು ವಿದ್ಯೆ ಆಯ್ತ ನಡುಟ್ಟು ಭಾರಿ ಪೊರ್ಲದೊಂದು ಕಲ್ಪನೆ ಕೊಡ್ತೇರಿ ಕೇಶವ ಭಟ್ರು ಅಪರೂಪಗೂ ಭೂತದ ಕ್ರಿಪೆಟ್ ದಯಟ್ ದೈವ ಕ್ರಿಪೆಟ್ ಪುಟ್ಟಿನ ಜೋಕ್ಲ ನಡೆದ ಹತ್ರ ತಾಯ್ತ ಕಟ್ಟದ ಸಾಧಾರಣ ತಗಡು ಏತಾಂಡ ಬಂಡ ಊರುಡಿತ್ತನ ತಗಡು ಮಾತ್ರ ಅಡ್ಡು ಜೋಕ್ಲನ ಮೈಟೆ ಅಂಡಿಗೆ ಬೊಕ್ಕ ದೇವರನ ಭಸ್ಮ ತಾಗಾಯನೆ ಆತ ಪ್ರೀತಿ ಜೋಕ್ಲ ಮಿತ್ತ ಎಡ್ಡ ಆವಡುದು ಆ ಭಸ್ಮ ಭಾರಿ ಪೊರ್ಲು ಬಣ್ಪೇರು ಸಾಧಾರಣ ಒಂಜಿ ಬಾಕಿ ಮಾಡಿದ ಕಂಡೋಗು ಬುಣ್ಯ ಯಾವ್ಯಾವು ಆತ ಭಸ್ಮನು ಪಾಡ್ಯ ಮಾತ್ರ ಆತ ಈಟಿ ಮಲ್ಲ ವಿದ್ಯೆ ಯುದ್ಧ ಮಾತ ಕಲ್ಪಾದು ಅವೇನು ಅಕ್ಲ ಮಲ್ಲ ಮಲ್ತು ಒಂದಿಟ್ಟೆ ಎಂಚಾಯರಕ್ಳು ತೂನಗ ಇರುವೆರಂಡಲ ಜೀವ ಒಂಜೇನ್ ಪಿಲಕನೆ ವಾಲಿ ಸುಗ್ರೀವ ರಡ್ ಆಂಡಲ ಜೀವ ಒಂಜೇ ಪಂಡ ವಾಲಿ ಸುಗ್ರೀವನಡೆಗಿತ್ತಿನ ಸಾಮ್ಯ ರಾಮಾಯಣೋಡು ಪ್ರಧಾನವಾಯಿನ ಒಂಜಿ ವಿಷಯ ಮಾತ ರಾಮಾಯಣ ಮಾತ ಭಾಷೆ ಇಲ್ಲ ಅಕ್ಲು ಒಂಜೇ ಲೆಕ್ಕ ಅಮಾರು ಪಂಡ ತತ್ತದು ಪೋವು ಬರೀ ಕವಿ ಬರೇಪೆ ವಾಲಿಡಕ್ಕೆ ಎಂಡರ್ಗೆ ಏರ ಬರಂದು ವಾಲಿ ಒಡೆ ಪೋಯೆ ಪಂಡ ಇಮ್ಮೆ ಸುಗ್ರೀವೆ ಎಣ್ಣದು ಸುಗ್ರೀವಡ ಪಂಡೆಗೆ ಅಂದಯ ಈ ಊರುಡು ಇಜ್ಜೆ ಅಂದ್ ಪಂಡರು ವಾಲಿ ಈ ಒಳ್ತು ಬತ್ತ ಆಯ್ ಸುಗ್ರೀವೆ ಈತೆಲ್ಲ ಗೊಂದಲ ಆಪೆ ಲೆಕ್ಕ ಅಕ್ಲ ಇತ್ತೇರು ಎಂಚ ಇತ್ತೇರು ಇರುವೆರಾಂಡಲ ಜೀವ ಒಂಜೇ ಲೆಕ್ಕ ಇನ್ಪಿಲೆಕ್ಕ ಇತ್ತೆರ ಆ ಮಾಯಾವಿ ಬತ್ತಿನನೆ ಆ ಕುಟುಂಬಗೊಂಜಿ ಮಾಟನೆ ಮಳ್ತಿ ಲೆಕ್ಕಾಡು ಕುಟುಂಬಗೊಂಜಿ ಮಾಟನೆ ಮಳ್ತಿ ಲೆಕ್ಕಾಡು ಆ ತೂನಗ ಶರೀರ ರಡ್ಡು ಜೀವ ಜನ ಒಂಜೆ ತುಳುಟ್ಟು ಭಾರಿ ಸ್ವಾರಸ್ಯದ ಒಂಜಿ ಪ್ರಯೋಗ ಜೀವ ಜೀವ ಅಂದು ಪಂಡೆ ಜೀವ ಪಂಡರ ಅಡ್ಡ ಅರ್ಥ ಒಂಜಿ ಉಳ ಇತ್ತಿನ ಜೀವಾತ್ಮೆ ಐಡ್ದೆ ಹೆಚ್ಚ ತುಳುಟ್ಟು ಜೀವ ಪಂಡ ಶರೀರ ಸರ್ರ ಅಂದಲ ಪಣಪೇರು
ಆತ್ಮ ಒಂಜೇ ಶರೀರ ರಡ್ಡು ತೋಜುನಕ್ಲಾದಿತ್ತೇರಿ ಐಟ್ ಒಂಜಿ ಎಡ್ಡೆ ಸೂಚನೆ ಕೊರ್ಪೇರಿ ಕೇಶಭಟ್ರು ಒಂಜಿ ಕೊಡ್ಡ ಆ ಭಾಗದ ಎತ್ತೊಂಜಿ ಅಂಕ್ಲ ವಾಚನಗು ಪಲ್ಲಿ ಪತ್ತನ ಏನು ಮತ ಕಲ್ಪ ಒಂದಿಪ್ಪುನಾಗ ಈ ಪಲ್ಲಿ ಪತ್ತನ ಹೊಂಡ ತುಳುನಾಡದ ಭಾರಿ ಮಲ್ಲಗೊಬ್ಬು ಅವು ಮಾತ ಬರ್ಪುಣ್ಣೆಟ್ ಸಾಮು ಸಾಧನೆ ತುಳುನಾಡುಡಿ ಎಂಚ ಗರಡಿಡಿ ನಡತ್ತು ನಿತ್ತಿನ ಅವೇನು ಎಂಚ ತಯಾರು ಮಲ್ತೊಂದಿತ್ತೆ ರಿಚ್ಚರೇಸ್ ಮೊಕ್ಕಳೇನು ಪಣ್ಣಾಗ ಕಟ್ಟಿನ ಉಂಡುಂಡತ್ತ ಎಂಚಿನ ಪಲ್ಲಿ ಅವೇನು ಬುಡುಪವರ ಏರೆಗ್ಲಾ ಸಾಧ್ಯ ಇಜ್ಜಿಗೆ ಪಲ್ಲಿ ಬುಡುಪ ಹೊಡತ ಒರಿಯನವರಿ ಬುಡುಪವನು ಬಿಡ್ಲೆ ಆ ಪಲ್ಲಿ ಬುಡುಪವರ ಏರೆಗ್ಲಾ ತಾಕತ್ ಇಜ್ಜಿ ನೆಟ್ಟು ಒಂಜಿ ಸೂಚನೆ ಉಂಡು ದುಮ್ಮುಗುಲ ಅಕ್ಲಿಗೆ ಬತ್ತನ ಪಲ್ಲಿ ಉಂಡತ್ತ ಅವೇನು ಬುಡುಪವರ ವಾಲಿ ವಧನೆ ಅವಡ ಅದು ಬತ್ತುಂಡು ಅಂಚಿತ್ತಿನ ಆತು ಪೊರ್ಲುಡು ಜನಗಳಿಗೆ ಮಾತ ಅರ್ತಿ ಪ್ರೀತಿದ ಜೋಕ್ಲಾದು ರಿಕ್ಷರಾಜಸ್ಸು ಸಮೇತ ಇಪ್ಪುನಾಗ ಕಾಲಾಂತರ ರಿಕ್ಷರಾಜಸ್ಸು ಪೋಯೆ ಮೊಕ್ಲೆ ಉಳ ಒಂಜಿ ಭಿನ್ನಾಭಿಪ್ರಾಯ ಬತ್ತನ ಲಡಾಯ ನಾವು ಕೋಡೆ ನಿಕ್ಲಿಕ್ಕೆ ಎಂದಾರು ಆಯ್ತಾ ಒಂಚೂರು ವಿವರಣೆಯನ್ನು ಪಣ್ಪೆ ಮೂಲ ರಾಮಾಯಣ ಎಂಚ ಉಂಡು ಪಂಡ ಮಾಯಾವಿ ಪಣಪುನ ರಕ್ಕಸಗಲ ವಾಲಿಗಳ ಯುದ್ಧ ವಾಲಿ ಗಿಡ ತಂದು ಪೋಪೆ ಆಯನ ಪೋನಾಗ ಒಂಜಿ ಕಾಡುದ ಉಳಾಯಿ ಪೋದು ಗುಹೆತ್ತ ಉಳಾಯಿ ಪೋಪೆ ಸುಗ್ರೀವಾಗಿ ತಾಕೀತು ಮಳ್ಪುವೆ ಉಳಾಯಿ ಬರ್ರಬಲ್ಲಿದ್ದಾನೆ ನಿಕ್ಬಲ್ಲಿ ಎಂಕು ಮಾತ್ರ ಸಾಧ್ಯ ಮಾಯಾವಿ ಮಾಯಾ ಪ್ರವೀಣೆ ಮಾಯಾ ಯುದ್ಧ ಮಳ್ಪುವೆ ಭಾಷೆ ಪಾಡ್ಪಾದು ಉಳಾಯಿ ಪೋಪೆ ಕೆರೆದು ಮಾಯಾವಿ ಏತೋ ಸಮಯಾಂಡು ಸುಗ್ರೀವಾಗಲ ಪೊಡಿಗೆ ಸುರಾಂಡು ನುರೆನೆತ್ತೇರು ಬನ್ನಾಗ ಬೊಬ್ಬೆ ಕೇಂಡದು ಸುಗ್ರೀವಾಗ ತಪ್ಪು ಕಲ್ಪನೆ ಆಂಡು ತಪ್ಪು ಕಲ್ಪನೆ ಆಂಡು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆದು ಒಂಜಿ ಗುಹಾದ್ವಾರ ಕಲ್ಲದಿ ಇದು ಬರ್ಪನೆ ಸುಗ್ರೀವೆ ಒಂದು ಮೂಲ ರಾಮಾಯಣ ಮೂಳು ಭಾರಿ ಬರಲುಂಡು ಮಾಯಾವಿಗಳ ವಾಲಿಗಳ ಯುದ್ಧ ಪುಂಡು ಆ ಯುದ್ಧನೇ ಮೂಳು ಎಂಚಿನ ಒಂಜಿ ಮಾಟ ಮಳ್ತಿ ಲೆಕ್ಕ ಅಂಡಿ ಇಲ್ಲಗ ದಾಯ ಪಂಡ ಸುಗ್ರೀವನು ಸಾದಿಡಿಕುಳ್ಳಾದು ಮಾಯಾವಿ ಗಿಡತ್ತೊಂದು ಉಳೈಪೋಯಿನೇ ಯುದ್ಧ ಅನಾಗ ಮಾಯಾವಿ ದಮ್ಮಯ್ಯ ಬಾಡುವೆ ಅಣ್ಣಾ ಏನನ್ನು ಕೆರೊಡ್ಚಿ ಬದುಕಲ್ಲ ಜೀವ ಕೊರಲ್ಲ ಅಂದು ಅಪ್ಪ ಅಣ್ಣ ಒಂಜಿ ಎಡ್ಡ ರೀತಿಯ ಆಚರಣೆ ಮಲ್ಪುಗ ಎಂಚ ಮಾತ ಬೋಡಾಯನ ಯಾನು ಕೊಂಡೊಪ್ಪೆ ಮಧ್ಯ ಮಾಂಸ ಸುಗ್ರೀವನಲ್ಲೆತ್ತೊಂದು ಬರ್ಪೆ ಅಂತ ಪಂಡದು ಜೀವ ಒರಿಪ ಒಂದು ಬಾಕಿಲಿಗೆ ಬರ್ಪೆ ಸುಗ್ರೀವಡ ಪಣಪೆ ಈ ಒಳ್ಳೆ ಬರೋಡು ಸುಗ್ರೀವ ಗೊತ್ತಾಗ್ಬಿಡು ಮೋಸ ಅಂತ ಸುಗ್ರೀವೇನೆ ಮಾಯಾವಿನಿ ಕೆರ್ಪೆ ಈ ಘಟನೆ ದಾಯ ಬತ್ತಿಜೆ ಕಡಪುಣ್ಣ ಮಾಯಾವಿ ದಾನ ಬದೆ ಬಾಲಿವಂತ ಹೆಡ್ಡೆ ಅನ್ನುವ ಕಲ್ಪನೆ ಕೇಶವಭಟ್ರ ಆಗೊಂದು ಗೊತ್ತಾಪುಜಿ ಈತ ಪೊರ್ತು ಪೆಟ್ಟು ಮಳ್ತೊಂದು ಇಪ್ಪನ ಪಕ್ಕನೆ ಕಾರು ಬತ್ತ ಅಯ್ಯೋದಮ್ಮ ನಾನು ಬದುಕಾಲ ನಿನ್ನ ಮೆಗ್ಗೆಲ್ಲ ಕೊಂಡಪೆ ಒಟ್ಟು ಆಚರಣೆ ಮಾಡ್ಬೇಕು ನಮ್ಮ ನಂಬಿನೇನೇ ಮೆಮರ್ಲೆ ಪಿದ ಬತ್ತು ತೂನಗ ಘಟನೆ ಬೇತೆ ಅಲ್ಪ ಸುಗ್ರೀವೆ ಇಜ್ಜೆ ಕಲ್ಲದೀತೆ ಪೋತೆ ಒಂದು ಮಾತ ತಪ್ಪು ತಿಳುವಳಿಕೆಗೆ ಕಾರಣವಾದ ಭಾರೀ ಒಂಜಿ ತುಳುನಾಡದ ತುಳು ಭಾಷೆನ ಉಪಯೋಗ ಮಾಡ್ತದೆ ಆ ತಪ್ಪು ತಿಳುವಳಿಕೆಯನ್ನು ಚಿತ್ರಣ ಮಾಡ್ದೇರಿ ಎಂಚ ಬಂಡ ಈ ಘಟನೆ ಆನಾಗ ವಾಲಿ ಸುಗ್ರೀವನ ಬಿಡದೆ ರೂಮೇ ಇಲ್ಲಾಡು ಇಜ್ಜೋಳು ಸಹಜವಾದ ಇಜ್ಜೋಳು ಹಳಪ್ಪ ಇಲ್ಲ ಬೋತ ಒಂಜಿ ತಿಂಗಳು ಆ ಸಮಯಡೇ ಒಂದು ನಡತ್ತುಂಡು ಒಂದು ಸಂಶಯ ಒಂಜಿ ಕಾರಣ ಬುಕ್ಕ ಅಕ್ಲು ದುಃಖ ಪಾತೆರಂದು ಇಪ್ಪನಾಗ ವಾಲಿ ಬರ್ಪೆ ಪಿರವಡ್ದು ಕೇಣೊಂದುಳ್ಳೆ ಸುಗ್ರೀವೆಲ್ಲ ತಾರೆಲ್ಲ ಪಾತೆರಂದು ಕಡೇತ ಒಂಜಿ ವಾಕ್ಯ ಕೇಣುಂಡಾಯಗ ಏತು ಚಿಂತೆ ಏತು ವ್ಯತೆ ಮಲ್ತದ ದಾನ ಪ್ರಯೋಜನ ಅಂಚದಲ ಇನ್ನು ಅಣ್ಣನ ಏರ್ಲ ಕೆರ ಏರು ಬದುಕದು ಬರ್ವೆ ತೂಪ ಎಂಕ್ಲಿದ ಪೋದು ಜಪ್ಪುಗ ಆ ಒಂಜಿ ಶಬ್ದನೆ ಆಯಾಸೋಡು ಬಚ್ಚದ ಬತ್ತನ ವಾಲಿಗೆ ತರೆತಿರಿಗರ ಕಾರಣ ಇಂಚ ಭಾರಿ ಪೊರ್ಲುಡಿತ್ತಿನ ವಾಲಿ ಸುಗ್ರೀವರನ ಜೀವನೋಡು ಮಾಯಾವಿ ಬತ್ತನವು ಒಂಜಿ ಮಾಟ ಮಲ್ತಿ ಲೆಕ್ಕ ಆಂಡು ಈ ಕತೆ ಪಂಡದು ಅಂಚದು ಸುಗ್ರೀವಾಗ ನಿಕ್ಕಲ್ನ ಸಹಾಯದ ಅಗತ್ಯ ಉಂಡು ಸುಗ್ರೀವನ ಮೈತ್ರಿದ ಮೂಲಕ ವಾಲಿನ ಸರಿಮಳ್ಪಡು ಇಜಿನ ವಾಲಿ ನಿಗ್ರಹಲ ಅಗತ್ಯ ಬೂರು ಒಂದು ಮಣ್ಪನ ರಾಮ ಲಕ್ಷ್ಮಣರಿಗೆ
ಒಂಜಿ ಭಾವನೆ ಬರ್ರ ಸಂಪೂರ್ಣ ಈ ಹಿನ್ನೆಲೆದ ಕಥೆನ ಶಬರಿ ಮಕ್ಕಳಿಗೆ ಪಣ್ಪೊಳು ಅಡೆಗೆ ಒಂಜಿ ಅಧ್ಯಾಯ ಮಿತ್ತ ಲೋಕದ ಬಿತ್ತು ಕೊಡಿತದು ಆ ಬಿತ್ತು ಕಡುವಾದ ಎಂಚ ತೊಂದರೆ ಕೊರಂಡು ಮಡ್ಪನ ಅಡೆಗೆ ಮುಗ್ಗಿಯುಂಡು ನಾನು ಬೆಂದಿನ ತಿಂದೆ ಒಂಜಿ ದಿನ ಒಂಜಿ ದಿನ ಸುಗ್ರೀವೆ ಹನುಮಂತಡಪ್ಪ ಜಾಂಬೆ ಅವರು ಇತ್ತಿ ನಡೆಪೋದು ಯಾನು ಇನಿ ಶಬರಿನ ಕೊಟ್ಯದ ತೀರ್ಥ ಪಟ್ಪುದ ಬರಿಯನೆ ಬನ್ನಗ ಪಂಪೆದ ಈ ಅರೆದ ದಂಡೆಡು ಇರ್ವೆರು ಜವಣೆರು ಉಂತು ದಿತ್ತೆರು ಜಾತಿಡ ಕುಳು ಛತ್ರಿಲ ಲಕ್ಕ ತೋಜುವೆರು ತೂಂಡ ಕಿಳೆದಿನ್ಸೆ ಬಡಕಾಯಿದ ಕುಳೆಂದು ತೋಜುಂಡು. ಯಕ್ಷಗಾನ ಪ್ರಸಂಗಡ್ಲ ಮೂಲ ರಾಮಾಯಣಡ್ಲ ಬರ್ಪನವೇ ಬೊಕ್ಕೊಂಜಿ ರೂಪ ಒಂಜಿ ದಿನ ಸುಗ್ರೀವೇ ತಿರುಗೋಂದಿಪ್ಪನ ಮೂಡು ಎಂಚ ಬಂಡ ರಾಮಾಯಣ ಇಟ್ಟಿಲಕ್ಕ ಸುಗ್ರೀವೇ ದೇಶಾಂತರಗು ಪೋದು ಓಳೋಳಿತ್ತಿಜೆ ದೆಂಗೊಂದಿತ್ತೆ ರುಮೆ ಎಂಚ ಇತ್ತೋಳು ಪಂಡ ಸುಗ್ರೀವ ನ ಬುಡದಿ ರುಮೆ ವಾಲಿಗೆ ಸ್ವಾಧೀನ ಆತಾಳ ಇಜ್ಜ ಅಂದ್ಬಿಡ ಸ್ಪಷ್ಟ ಕಲ್ಪನೆ ಬರ್ಪುಜನೆ ಆಳು ಜಾಣ್ಮೆ ಉಪಯೋಗ ಮಾಡ್ಪಾಳೆ ಮೆಗ್ಗೆ ಪಲಾಗಿ ಯಾಪಣ್ಣ ಸರಿಯಾವು ಯಾನ್ಲ ಇಲ್ಲ ಬುಡ್ದು ಪೋದು ನನ್ಲ ಪ್ರತ್ಯೇಕತೆ ಆಪನ ಎಡ್ಡೆ ಅತ್ತೆ ಇತ್ತನ ಇಟ್ಟು ಮೂಳು ಇಪ್ಪುಕ ಪಂಡ ಎಡ್ಡೆ ನಿರೀಕ್ಷೆ ಶುಭ ಪ್ರತೀಕ್ಷೆ ಇಪ್ಪುವಾಳು ಈ ಸಮಯ ಸುಗ್ರೀವ ತಪ್ಪ ಅನಿತಾನೆ ಒಂಜಿ ದಿನ ಅಂಚ ಪೋನಾಗ ಸಬರಿನ ಕೊಟ್ಯಾಡು ಬಿಡಾರೋಡು ಹನುಮಂತನ ಪಣಪ ಯಾನು ಪೋದಿತ್ತೆ ತಿರ್ಗೊಂದು ಪೋದಿತ್ತೆ ಅಂಚ ಪೋಯ್ನ ಯಾನು ತೂಯೆ ಬಡಕ್ಕಾಯ್ದಕ್ಲ ಆದಿಪ್ಪೋಡು ಇಂಚನದು ಬೊಕ್ಕ ಬಣ್ಪೇರೆ ಪೊರ್ತು ದರಸನ ಬರಿ ಪೊರ್ತು ದರಸನ ಬರಿ ಪೊರ್ತು ದರಸನ ಬರಿ ಬಣ್ಣ ಒಂಜಿ ಬರಿಯತ್ತೆ ಬರಿ ಬಣ್ಣ ಗೋತ್ರ ಸೂರ್ಯ ವಂಶದಕ್ಕಳು ಆದಿಪ್ಪೋಡು ಬಡಕಾಯ್ದಕ್ಕಳು ಬೊಕ್ಕ ಸೂರ್ಯವಂಶದಕ್ಕಳು ಗೊತ್ತಾಂಡು ಒಂದು ಗೊತ್ತಾದು ಬೊಕ್ಕೊಂತೆ ಘಟನೆ ನಡಪುಂಡು ಹೊರ ಸುಗ್ರೀವೆ ಹನುಮಂತನ ಕಡಪುಡು ಎಡೆಗೆ ವಿಷಯ ಗೊತ್ತಾವರ ಶಬರಿನ ಹನುಮಂತೆ ಪಾತೆರ್ನಾಗ ಎಂಚ ಅಕ್ಕನ ಸಹಾಯ ಕೇಣೊಳ್ಯ ಪಣೊಳ್ಯ ಎಂಚ ವಿಮರ್ಶೆ ಮಳಪೇರು ಜಾಂಬವೇರಿ ಸಲಹೆ ಕೊರಪೇರು ಪಂಡ್ರದಾನೆ ನಿಕ್ಕ ಅಗತ್ಯ ಉಂಡು ಅಕ್ಕಳು ನ್ಯಾಯ ನೀತಿ ಇತ್ತಿನ ಅಕ್ಕಳು ರಾಮನ ವಿಷಯ ಜಾಂಬವಂತೇರಿ ಹಿರಿಯರ ಹತ್ರ ಅವ್ರಿಗೆ ಗೊತ್ತುಂಡು ಒಂದು ಲೆಕ್ಕ ಮುಳು ಎಂಕ್ಳು ಒಂಜಿ ಗಮನ ಕೊರಡಾಯನ ವಿಷಯ ಈ ವಾಲಿ ಸುಗ್ರೀವೆ ರಿಕ್ಷರದಶು ಜಾಂಬವೆ ಏರ್ಲ ಮಂಗನಕ್ಲತ್ತು ಮುಳು ಬಾಕಿದಾಕ್ಲು ಪಣ್ಪುನಿಗೆ ಹಾಕ್ಲು ಮಂಗಿರ್ಲು ಮಂಡೆ ಕಾಡ ಜನ ಹಾಕ್ಳು ಮಣ್ಪನ ಅರ್ಥೋಡು ಇಂಚ ವಿಮರ್ಶೆ ಮಾಡ್ತದೆ ರಡ್ನೆ ಹನುಮಂತನ ಕಡಪಡುದು ಒಟ್ಟಿಗೂ ಸುಗ್ರೀವೆಲ ಪೋದು ಇಡೀ ವಿಷಯವನ್ನು ಪಂಡದು ಅಕ್ಲ ಒಳಗೆ ಸಂಧಾನ ಪುಂಡು ಸುಗ್ರೀವ ರಾಮ ಸಖ್ಯ ಆಪನೆ ಋಷ್ಯಮುಕ್ಕಡತ್ತದೆ ಬಣ್ಣ ಋಷ್ಯಮುಕ್ಕಡು ಪ್ರಭುತ್ವ ಇಜ್ಜಿ ಮೂಲ ರಾಮಾಯಣ ಇತ್ತಿಲಕ್ಕ ಕಿಷ್ಕಿಂದೆ ಬೇತೆ ಋಷ್ಯಮುಖ ಬೇತೆ ರಡ್ಡ ರಾಜ್ಯ ಆದ ಸುಗ್ರೀವ ಮೂಲ ಆಳೊಂದಿತ್ತೆ ಅಲ್ಪ ವಾಲಿ ಇತ್ತೆ ತೊರವೆಡು ಬರ್ಪುಂಡು ಆಳು ತೀರ್ಥನು ಸಕಲ ಗೋಲಾಂಗೂಲ ರಾಷ್ಟ್ರದಲ್ಲಿ ದಿವಿಜರ ಶೈಲ ಕಣಿಪಿ ಅದ್ರಿ ಶಿಖರದ ರಾಜಧಾನಿಯಲ್ಲಿ ಅಂಚೆ ಇಜ್ಜಿ ಮೂಳು ಸುಗ್ರೀವ ಅನಾಮಧೇಯವಾದ ಐಟ ತಿರುಗೊಂದಿತ್ತೆ ಓಳು ಇತ್ತೆಂದಲೇ ಗೊತ್ತಿಜ್ಜಿ ಇಮ್ಮೆ ಕೇಳೋದು ಆನೆಮಲ್ಪ ಮಾರ ಆಯ್ತು ಓಳುಳ್ಳ ನಿನ್ನ ಬುಡದಿ ಓಳುಳ್ಳೋಳು ಅವು ಕತೆ ಪಂಡದ ಪ್ರಯೋಜನ ಇಜ್ಜಿ ಇಂದ ಹೆಂಗಾಬೆ ಸುಗ್ರೀವೆ ಅಂಚಿತನ ಸುಗ್ರೀವೆ ಹನುಮಂತನ ಸಮೇತ ಪೋದು ಜಾಂಬವಂತನ ಸಾಯೋಡು ರಾಮಲಕ್ಷ್ಮಣನ ಕೊಂಡೊತ್ತದು ಇಡೀ ಕತೆ ಪಣ್ಪೆ ನಿಕ್ಲೆ ಇಂಕೇನ ಒಂಜಿ ಸಹಾಯ ಮಲ್ಪಡು ವಾಲಿನ ತಿದ್ದುಪಡಿ ಮಲ್ಪಡು ಇಜ್ಜಂಡ ಕೆರೆದಾಂಡ್ಲ ಎನ್ನ ಬಿಡದೀನು ಎನ್ನ ಒಟ್ಟು ಕಡಪುಡುವೆ ಲೆಕ್ಕ ಮಲ್ಪಡು ಈ ಸಮಸ್ಯೆ ಮಲ್ಲ ಸಮಸ್ಯೆ ಅದು ಊರೂರು ಪಾತ್ರದ ಹೇಸಿಗೆ ಆತನ ನಿಕ್ಳನನ್ನು ಸುಧಾರ್ತದ ಕೊರಿಯರ್ಡ ರಾವಣೆ ಓಳುಳ್ಳೆ ಸೀತೆ ಓಳುಳ್ಳೋಳು ಯಾನು ನಾಡ್ದು ಕೊರ್ಪೊರೇಟ್ ಸಹಾಯ ಮಲ್ಪುವೆ ಸೀತಾ ಅನ್ವೇಷಣೆ ರಾವಣ ವಧೆ ರಡ್ಡೆ ಕಲೆಯನ್ನ ಸಹಾಯ ಉಂಡೊಂದು ಪಣಪೆ ಒಕ್ಕ ಕಡೆ ಕವಣಪೆ ಜನ ಪುಡಿಲ ಕತ್ತಿಲ ನಿಕ್ಕಲ್ನ ಕೈಟ್ಟು ಕೊರತೆ ಎಂಚ ಬೋಡ ಅಂಚ ಸುಧರ್ಪುಲೆ ಅವು ತೊಳುತ್ತ ಕನ್ನಡ ಉಂಡತ ಹಣ್ಣನ್ನು ಕತ್ತಿಯನ್ನು ನಿನ್ನ ಕೈಯಲ್ಲಿಟ್ಟಿದ್ದೇನೆ
ನಂಚತ್ತು ಪುಡಿಲ ಕತ್ತಿಲ ನಿಕ್ಲೆ ಕೊರ್ತೆ ಎಂಚ ಬೋಡ ಅಂಚ ಸುಧರ್ಪುಲೆನ್ ಪಣ್ಪೆ ಅಂಚ ರಾಮ ಸುಗ್ರೀವ ಸಖ್ಯ ಆದ ಆಕ್ಲು ಜನ ಕಡ ಪುಡ್ದು ವಾಲಿಗೆ ತೆರಿಪ್ಪಾಬೆ ಈ ನ್ಯಾಯ ಕೇಣರ ಅಂದಾಜಿ ಉಂಡು ನಾವು ಎಂಚ ಬಂಡ ದಿನ ಮಳ್ತದ ಲೆತ್ತಂಡ ಬರ್ಪುಜಾಯ ಹಿಂಚಿತ್ತಿನ ದಿನ ಬರೋಡು ಅವ ಆಜ್ಞೆ ಮಳ್ತಿ ಲೆಕ್ಕಾಂಡ ಸಂಕ್ರಾಂತಿಗೆ ಕಿಷ್ಕಿಂದ ಅಲ್ಪ ನಡವಳಿಕೆ ಪರ್ವನ ಕೋಲನ ನಡಪುಂಡು ಆ ದಿನಕ್ಕೂ ಸೇರಿನ ಅಲ್ಪಗೆ ರಾಮ ಲಕ್ಷ್ಮಣರು ಬರೋಡು ಆನೆಯೇ ಮಕ್ಕಳ ಸೇರೋಡು ಇಂಚ ಮಾತ ತೀರ್ಮಾನ ಆದಿಪ್ಪುಂಡು ಇಂಚ ಆದ ವಾಲಿಗೆ ಜನ ಪೊಯ್ಬೊಕ್ಕ ಒಂಜಿ ದಿನ ವಾಲಿ ಮಧ್ಯಾಹ್ನದ ಒಣಸಾದ ದಾರೆ ಕಟ್ಟಿದ ಜಪ್ಪು ಬೆಗರು ನೊಚ್ಚೊಂದು ಜಾಲಿನ ತೂಯರಾವಂಲಿದೊಂಬುದ ಎರಿಕ್ மெய்ட்டு வேங்கெனு தடையராவல்ದೆ ಪಾಳದೆದ್ದ ನೆಡು ಎದ್ದೊಂದು ಮಧ್ಯಾಹ್ನದ ಉಣಸಾದ ವಾಲಿ ಪಾಲದೆದ್ದ ನೆಡು ಎದ್ದೊಂದು ಒಂಜಿ ಇರಸಾನು ಪಂದಂದಿನೆನು ತೂದು ಆಳೆದ ಎದ್ದೆ ನಡು ಗಾಳಿ ಪಾಡೊಂದಿತ್ತೆ ಮಾತ ತುಳುನಾಡಿನ ಚಿತ್ರನಡು ಒಂಜಿ ದಿನ ಚಾವಡಿಡೆ ಗಾಳಿ ಪಾಡೊಂದು ಭಜಿನೆಲೊಟ್ಟು ದಂಡ ಬೂದಡೆಗೆ ಕಣ್ಣಡ್ಡ ಮಲ್ತೆ ವಾಲಿ ಕಣ್ಣಡ್ಡ ಮಲ್ತೇನೆ ಒಂಜಿ ದಿನ ಮಧ್ಯಾಹ್ನ ಉಣಸಾದ ಬೇಗಾರ್ ತಡೆ ಬಂದೆ ಪಿದಾಯ ಬರ್ತದೆ ಗಾಳಿ ಪಾಡೊಂದು ಕಣ್ಣಡ್ಡ ಮಳ್ತೆ ಬೊಕ್ಕ ವಾಲಿ ಲಕ್ಕಿನಾಯನೆ ಜತ್ತಿ ಜಡ ಕಳೆಯರೆಂದಿ ಜತ್ತಿ ಜಡ ಕಳೆಯರ ಎಂಜ ಮಳ್ತೆ ಬಚ್ಚಿರ ತಿನ್ನೂಲಂದಾನಗ ಚಾವಡಿಗೆ ಬತ್ತಿತಾರೆ ಲೆತ್ತರ ಅಂಚ ಲಕ್ಕಿನೇ ಜಡ ಕಳೆವರ ಬಚ್ಚಿರೆ ಪೋಳು ವಾಲಿಪಣ್ಣ ಮಹಾರಾಜ ರಾಜನ ವ್ಯಕ್ತಿತ್ವ ತಯವನಿ ಗುತ್ತಿನ ವ್ಯಕ್ತಿತ್ವ ಬಚ್ಚಿರೆ ಪೂಳು ಪಾಡೊಂದು ಪುನಗ ತುಲೆ ವಾಲಿಲೆತ್ತಿಜೆ ತಾರನೇ ಬರ್ಪುಳೆ ಅವು ನಮ್ಮ ತುಳುನಾಡದ ಮಲ್ಲ ಇಲ್ಲದ ಸಂಸ್ಕಾರ ದಾನೆಲೆತ್ತರ ಆಳೇ ಬತ್ತುವಾಡು ಬಂಡ ಲಕ್ಕದ ಕುಳ್ಳಿ ಎಂದು ಗೊತ್ತಾಂಡು ಲೆತ್ತರ ತಾರಲೆತ್ತರ ದಾಯಗಿಂದಾಳಿ ಮೈಂದೆ ಬತ್ತೆನ ಆತನಕ ವಾಲಿ ಕೇಳು ಮೈಂದ ದ್ವಿವಿಧ ವೃಷಭ ಮಾತ ಉಂಡು ನೆಟ್ಲ ಮೈಂದೆ ಬತ್ತೆನ ಬೊಂಡ ತಾರಾಯಿ ಪಣ್ತದೆ ದೆಪ್ಪರೆ ಮದತ್ತೆನ ದಾನೆ ಸಂಕ್ರಾಂತಿನ್ ಪಿನೆನಿ ನಿಕ್ಲಾ ನೆನಪಿತ್ತಿಜುಡೋ ತೂಲ ಲೆಪ್ಪುಂದು ಪಂಡೆ ಎಂಚಿನ ತಾರಾಯ ಅವಡು ಸಂಕ್ರಾಂತಿ ಬತ್ತನೆ ಒಂದು ಸೂಚನೆ ಪಂಚಾಯತಿಗೆ ಆವರ ಉಂಡು ಪಂಪುನ ಸೂಚನೆ ಮೈಂದೆ ಬತ್ತೇನೋ ತಾರಾಯ ಕಳೆಯನೋ ಊತದ ಮತ ತಯಾರಿ ಆಂಡ ಮದತ್ತೆ ನೋಡು ಅವು ಮಲ್ಲಕ್ಕನ ಕ್ರಮನೆ ಪಂಡದಿಲ್ಲ ಕೂಡ ಒಂದು ನೆನಪುನೆ ಆಯಬೋಳು ಮಳಪುವೆ ಅಂಚ ಇಜ್ಜಿ ಬಂಡ್ಬೋಳಾರೆ ಮದಪ್ಪುವೇನೋ ಮದಪ್ಪಾಯ ಮದಪುಂಡಲ ಪಾಪ ತಾರಾಯಿ ಕಳೆದು ಬೊಂಡೊಲೆನು ಕೆತ್ತದು ದೀದು ಬೈಯದಗ ಬರ್ಪೆಂದು ಪೋಯೇ ಆಯ ಮದಪ್ಪುವೇನಾ ಮದಪ್ಪುನಂಡ್ಲ ಆಯನ ಏತು ಪೊರ್ಲುದ ಒಂಜಿ ಕಲ್ಪನೆ ಏನಾಣ್ಲ ಮದಪ್ಪು ಇಮ್ಮೆ ಮದಪ್ಪುವೇನಾ ಮೈಂದೆ ಬತ್ತೇನಾ ಮೈಂದೆ ಬತ್ತದೆ ಈರಿ ಪಂಡ್ಯಾನೆ ಏಪನೇ ಮಳ್ತದ ತಾರಾಯಿ ಮಾತ ಸಿದ್ಧತೆ ಮಾತ ಮಳ್ತದ ಆಯ ಪೋದಾಂಡೆ ಬೈಯದಗ ಬರ್ಪೇಂದು ಪೋಯೇ ಬಯ್ಯ ಬರ್ಪೆ ಕೂಡ ಒಂದು ಪೋಯೇ ಮಾತ ಸಿದ್ಧತೆ ಆ ಒಂದುಂಡು ಹನುಮಂತೆ ದಾನೆ ಮುರಾನಿ ಬತ್ತಿನಿಯೇ
ಮಲ್ಲ ಕುಟ್ಟೊಡೋ ಅವು ತಾರೆ ಕೇಳು ಅಂಚಾದಾರ ಮೆಲ್ಲ ಪಂಡ್ರ ಕಾರಣ ಹನುಮಂತೆ ನಡುಟ್ಟು ಬತ್ತದು ಬೋತೆ ಅವು ಕೇಂಡಾಗ ಸಮಾಧಾನ ಆವಂದೊಂದು ಗೊತ್ತುಂಡು ಅಂದೆ ಹನುಮಂತ ದಾಯ ಬತ್ತಿನ ಮೂಳು ವಿಷಯ ದಾನೆ ಗುಟ್ಟದ ವಿಷಯನ ದಾನೆ ಬತ್ತೆ ತಾರೆ ಕೇಳುವಳು ಹನುಮಂತ ಬತ್ತದ ಬೋತೆ ಈ ಸೂಚನೆ ಕೊರತೆ ಪಂಚಾಯತಿಗೆ ಉಂಡು ಪಡಕಾಯಿ ದಕ್ಲು ಬೈದೇರು ನಿಕ್ಲೆಗೆ ರಾಜಿ ಮಲ್ಪುನ ನಿಕ್ಲ ನ್ಯಾಯ ಕೇಂಡಕ್ಲು ಉಳ್ಳಿರ್ದು ಹನುಮಂತೆ ಬತ್ತದು ಪಂಡದು போதா ತಿಂಡು ಅಂಚ ಅದು ದಾನೆ ಗುಟ್ಟೋಡ ದಾನೆ ಬತ್ತೇನೆ ಎಂದು ಕೇಂಡೆ ಆತನಗ ಪಣ್ಪಿನೆಂಚಿನ ಬೇದ ಬೇಲೆ ಪಂಡೆಂದು ಪಂಡು ಜನಿ ಮುರಾಣಿಯವೇ ಏರೆ ಬರಡು ಪಂಚಾತಿಗೆ ಬಡಕಾಯಿದ ಕುಳು ತೆನ್ಕಾಯಿದ ಕುಳೆನಿ ಬಜಿ ಮಂಗನ ಕುಳೆಂದ ತೆರಿದೆರಿ ಪಣ್ಪುನೆಂಚಿನಯ ಹನುಮಂತ ಬತ್ತದ ಬಣ್ಣ ನೀರಳ ಗೊಟ್ಟು ಬಂಡದ ಆಲೈಜಿ ಬಡಕಾಯಿದ ಕ್ಲೆಂಚನ ಬರ್ಪೇರಿಗೆ ಎಂಕು ಬುದ್ಧಿ ಬಂಡ್ರ ಬರ್ಪೇರಿಗೆ ಮೂಳು ಈ ಮಂಗೆ ಬರ್ಪೆ ಮಂಗನ ವಿಷಯ ಎಂಚ ಈ ಬಡಕಾಯಿ ದಕ್ಲೆ ಎಂಕ್ಲೇನು ತೆನಕಾಯಿ ದಕ್ಲೇನು ಬಜ್ಜಿ ಮಂಗೇರಿಂದ ಎಣ್ಣದೇನಾ ದುಂಬುಗಾದುಪ್ಪು ಇತ್ತೆಂಚ ನಡಪು ನಾವು ದುಂಬುಗಾದಿಪ್ಪು ಅರ್ಥ ಅಂಡ ದುಂಬು ಋಷ ರಜಸ್ಸಲ ಬರ್ರ ದುಂಬು ಮೂಳು ಮಂಗೆರ ಲೆಕ್ಕನ ಇತ್ತ ಜನಕ್ಕೂ ಇತ್ತ ಬೆನೆ ಅತ್ತೆ ಎನ್ನಮ್ಮೇರು ಎನ್ನ ರಾಜ್ಯವಾರಡು ಮಂಗಳತ್ತೆ ಎಂಕ್ಲು ನರಮಾನ ಹಿಡಿದು ಮಿತ್ತುಳ್ಳ ಇತ್ತ ಎಂಕ್ಲೆಗೆ ಬುದ್ಧಿ ಮಾಡ್ಪುರ ಮಕ್ಕಳು ಮಲ್ಲರಸು ಮಗೆ ರಾಮೆಗೆ ಅರಸು ಪಟ್ಟ ದುಂಬೆ ಇಜ್ಜಿ ಕುಳ್ಳರಂಜಿಲ್ಲಿಜ್ಜಿ ಊರೆಂಚಲ ಇಜ್ಜೆ ಮಲ್ಲ ಅರಸು ಮಗೆಗೆ ರಾಮೆ ಆತ ಊರಿಜ್ಜೆ ಆಯ ವನವಾಸಿ ಅದು ಬತ್ತನ ಕುಳ್ಳರಂಜಿ ಇಲ್ಲದ ಇಜ್ಜಿ ರಾವಣಗೆ ಲಕ್ಕಾದು ಕೊಣೋದಿತ್ತೆ ಬುಡೆದಿಲ ಇಜ್ಜೆ ಆಂಡ ಬಾರಿಮಲ್ಲ ರಸತ ಇಲ್ಲಿಜ್ಜಿ ರಾಜ್ಯ ಇಜ್ಜಿ ಕುಳ್ಳರವನ್ಯ ಇಲ್ಲ ಅರಮನೆ ಬುಡಿ ಇಲ್ಲಿಜ್ಜಿ ಎಂಕು ಬುದ್ಧಿ ಮಾಡ್ಪೆ ಆಯನ ಬುಡದಿನಿ ಅಪಾರ ಬಳತ ಬಾರಿ ಬರಲದ ಶಬ್ದವು ಲಕ್ಕ ಒಂದು ಕೊಂಡು ಹೋಯ್ತು ತುಳುತ್ತ ಮೂಲ ಶಬ್ದವು ಬುಡದಿನ ಲಕ್ಕ ಒಂದು ಪೋಯೆ ಅವಲ ಇಜ್ಜೆ ಇಂಜಿತ್ತಿನಾಯಿ ಪಂಚಾದಿಗೆ ಬರ್ಪೆಂದು ಜನ ಬುಡ್ತಿನ ತೆಕ್ಕಲಾದು ಪೋಯನಾ ದೇವರೇ ಈ ಸುಗ್ರೀವ ಮಾಡ್ಪರ ಅನ್ಯಾಯನ ಎನ್ನ ಪ್ರಾರಬ್ಧನ ಒಂದು ಇಂಚಿತ್ತನಾಯ ರಾಮೆ ಎಂಕು ಒಂಜಿ ಜನ ಬಿಡ್ಪ ಪಂಚಾದಿಗೆ ಬರ್ಪೆಂದು ಜನ ಬುಡ್ತಿನ ತೆಕ್ಕಲಾದು ಪೋಯನಾ ಮುಖ್ಯವಾದ ವಿಷಯ ತುಳುನಾಡದ ಕಟ್ಟಡ ವಾರಾಜ್ಯದ ಕಟ್ಟಡ ಅಂದು ಒಂಜಿ ಅರಸು ಗುತ್ತಿನಾಯ ಅಧಿಕಾರಡಿತ್ತನಾಯ ಅಧಿಕಾರ ಸಂಪನ್ನ ಸ್ಥಾನಾಪನ್ನ ವ್ಯಕ್ತಿಗೆ ನಿಕ್ಕಳ ನ್ಯಾಯ ಯಾನ ಸರಿಮಳ್ತು ಕೊರ್ಪೇದಾನೆ ಅಂದು ಜನ ಕಡಬಣ ಜನ ಬುಡುಪುನ ಎಂದಾಯ್ಕ ಆಯ ಬರ್ಪನತ್ ಜನ ಬಿಡ ನಿಕ್ಲ ದಾನ್ಯ ನ್ಯಾಯ ಉಂಡಿಗೆ ಯಾನ ಸರಿ ಆತ್ಮಲ್ಲ ಹಾಗೆ ಬಿಡದಿಜ್ಜಿ ಜೋಕ್ಲ ನಿಂಚಲಿಜ್ಜೆ ಅರಸು ತನ ಇಜ್ಜೆ ಬಿಡದಿನ ರಾವಣ ಲೆಕ್ಕ ಒಂದು ಪೋತೆ ಅಂಚಿತ್ತನ ಒಂಜಿ ರಾಮೆ ಎಂಕ್ ಜನ ಬುಡುಪನಾತಗಲ ಮಲ್ಲ ಆಯನ ಒಂದು ಪ್ರಾರಬ್ಧತ್ತ ಅಂದು ಪಣ್ಣಗ ചെഞ്ചലാവടിയെ രാജിടൊര തീരടിയേ ഈരകളെ രാജിഗന്ത് അപകപക ഏരേറ് ബർപ്പിനെന് തപ്പാലെ ഈരെ മെഗ്ഗനെ അത്ത ഊര്യായ അത്തത്തേ ഈരെ മെഗ്ഗനെ അത്ത ഊര്യായ അത്തത്ത ಎಂಚಲಾವಡು ರಾಜಿಡೊರ ತಪ್ಪಡು ಉಂತಾಲೆ ಈರಗಳೇ ಎಂಚಲಾವಡು ಅದಾಗ ತಾರೆ ಪಣ್ಪಳು ಬಹಳ ಮುಖ್ಯವಾದ ಮೂಲ ರಾಮಾಯಣಡ್ಲ ಉಂಡು ತೊರವೆಡ್ಲ ಉಂಡು ಯಕ್ಷಗಾನ ಪ್ರಸಂಗುಡು ಭಾರಿ ಪ್ರಸಿದ್ಧ ಭಾಗವತರಿಗೆ ಗೊತ್ತುಂಡು ನೀತಿಯಲ್ಲ ಪೋಪು ತಿಂದು ನೀ ಕೇಳು ಮತ್ತು ಪ್ರಾಣಕ ಅಂತ ಅವು ಯುದ್ಧದ ಸಮಯಡು ಕಡೇ ಯುದ್ಧ ಆನಾಗ ಕೇಶವ ಭಟ್ ಸ್ವತಃ ಭಾಗವತರಲ್ಲ ಪ್ರಸಂಗ ಕರ್ತೇರಿ ಆರೆಗೆ ಅವು ಸರಿ ತೋಜಿ ಒಂಜಿ ಯುದ್ಧ ಆದೆ ರಡ್ನೆ ವಾಲೆಗೆ ಬಾಣಬೂರ್ನ ಯುದ್ಧದ ದುಂಬು ಒಂಜಿ ತಾರೆ ಕಡೇಕ್
ಲಾಸ್ಟ್ ಮಿನಿಟ್ ಅಡ್ವೈಸ್ ಅವು ಕೊರ್ನ ಸರಿಯತ್ತು ಬುಡದಿ ಅಡ್ಡ ದುಂಬು ಪಣ್ಣೋಡು ತೋಜುಂಡರಿಗೆ ಅಂಚಾದು ಮೂಳು ತಾರೆ ಪಣ್ಪುಳ ಪಂಚಾಯತಿ ಕೆಡ್ದೆಲ್ಲ ದುಂಬೆ ರಾಮೆ ಎಂಚಲ ಆವಡು ಆಗ ಬುಡದಿ ಉಂಡ ಇಜ್ಜ ಸುಗ್ರೀವೆ ಕಂಡುವ ಮುರಿಕೆ ನಾವು ಬುಡ್ಚಿ ಎಂಚಲ ಆವಡು ನಿಕ್ಲು ಮೆಗ್ಗೆ ಬಲಯತ್ತ ಊರೇ ಅತ್ತತ್ತ ಪ್ರತಿಯೊರಿಲ ಆ ವಿಷಯವನ್ನು ಮೂಳು ಪಾತ್ರನಾಥ ಏಚಿಗೆ ಆತಂಡು ಮೊಳಗಿ ಕೇಂಡದು ಸಾಕಾದಂಡು ಕಂಡಣ್ಣನ ಬುಡದಿ ಅದು ಮನೆ ಪಂದೆ ಉಳ್ಳೋಳು ರುಮೇಲ ಒಟ್ಟುಗುಳ್ಳೋಳು ಆ ರುಮೇಲ ದುಕ್ಕಲ ಮೊಳು ತೂಂದುಳ್ಳೋಳು ಆ ರುಮೆ ತಾರನ ಒಂಜಿ ಹೊಂದಾಣಿಕೆ ಉಂಡತ ಅದ್ಭುತವಾದ ಚಿತ್ರಣ ಮಳ್ದೇರಿಕೆ ಕೇಶವ ಭಟ್ರು ರಾಮಾಯಣ ಆಕಳು ಒಟ್ಟಿಗಿಪ್ಪನಾಗ ಎಂಚ ಇತ್ತೇರೆಂದು ಪಂಡಿಜ್ಜು ಮುಳ್ಳು ಸುಖ ದುಃಖ ಪಾತೆರಂದು ಇತ್ತನ ದೃಶ್ಯ ಉಂಡು ಎಂಚಲಾವಾಡು ಒರ ಮುಗ್ಗ್ಯಾಡು ಒಂದು ಏರಾಳ ಪೊಣಜೋ ಪಣಪನ ಪಾತೆರ ಒಮ್ಮೆ ಮುಗೀಲಿ ಒರ ಮುಗ್ಗ್ಯಾಡು ಅಮ್ಮಣ್ಣದ ಈರು ರಾಜಿಗೆ ಒತ್ತ ನೋಡು ರಾಮೆ ಮಲ್ಲ ಜನನೋ ಎಳ್ಯ ಜನನೋ ಪ್ರಶ್ನೆ ಇಜ್ಜಿ ಏತ್ ಜನ ಜನನೇ ಆವಡು ಅವೇನು ತಿರಸ್ಕಾರ ಮಳಪಂದೆ ಈರು ಒತ್ತ ನೋಡು ರಾಜಿಡು ಮುಗಿಪ್ಪುನ ಎಡ್ಡೆ ಮಣಪನ ತಾರನ ದುಂಬು ಬರ್ಪನ ಅಭಿಪ್ರಾಯ ಬೇತರ ಮಾಡು ನೆಟ್ಟು ಪನ್ನಗ ವಾಲಿ ಕೋಪಡು ಕಣ್ಣು ಮಳೆ ಒಂದು ವಾಲಿ ಕೋಪ ಬತ್ತಂಡು ಕಣ್ಣು ಮಳೆ ಒಂದು ಇಡೀ ನೆಟ್ಟು ಕೇಶವ ಭಟ್ರನ ವಾಲಿ ಪಂಡ ನ್ಯಾಯ ನೀತಿ ದಾಲಾಜಿ ಇಡೀ ಆಯ ಪಾತ್ರನೇ ವೆದಂ ಬಾಯ್ ಮುಚ್ಚು ಕೂಲಿ ಮಾತಲ ತಲ್ಪೆ ಕೂಲಿ ತಲ್ಪೆ ಬುಡದಿಗೆ ಕೂಲಿ ತಲ್ಪೆ ಅಂತ ಮಾಡೋಣ ವ್ಯಾಪನೋ ಕಾಲದ ಒಂದು ಆಚರಣೆ ಒಂದು ನಡತಿ ಸಂಗತಿ ನೆಂಚಿನಾಲ್ದು ಕೇಂಡೆನ ರಾಮೆ ದುಂಬೆ ನಡಾಗ ಈ ರಾಜಿಡು ಮುಗಿಪಡುದು ಬಣ್ಪರತ ನಡತ್ತಿನ ಸಂಗತಿ ಎಂಚಿನ ರಾಮೆ ಕೇಂಡೆನ ಆಯ ಗೊತ್ತುಂಡ ನ್ಯಾಯ ಎಂಚಿನ ಸುಗ್ರೀವೆ ಎಂಚಿನ ಮಳ್ತೆ ಕೇಂಡೆನ ಬುದ್ಧಿ ಬಣ್ಪನ ಎಂಕ್ ದಾನೇಂದು ಗೆರೆತ ವಾಲಿಂದುಂಡ ದಾನೆ ಹಳ್ಳಿದ ಕೋಡಿ ಮೂಲೆಡಿತ್ತಿನ ಬಜಿ ಮಂಗೇಂದು ತೆರಿದನಾಗ ಜನಬುಡಿಯೇ ಎಂಕ್ ಬುದ್ಧಿ ಬಣಪೆ ನ್ಯಾಯ ಎಂಚಿನ ವಾಲಿ ಬಣ್ಣ ಎಂಚಿನ ಕರೆತ ಅವು ನಮ್ಮ ತುಳುನಾಡದ ಭಾಷೆ ಯಾನ ಬಣ್ಣ ಎಂಚಿನ ನಮ್ಮ ದನಿಕ್ಕಳು ಬಣ್ಣ ಎಂಚಿನ ಆಯ್ಕೆ ವಿವರಣೆ ಇಜ್ಜಿ ವಾಲಿ ಬಣ್ಣ ದಾನೆಯಿಂದ ಎಣ್ಣೆ ಬರೀ ಹಳ್ಳಿ ಮೂಲೆಡಿತ್ತಿನ ಮಂಗೇಂದ ಎಣ್ಣೆನ ದಾನ ವಾಲಿನ ಸಾಮರ್ಥ್ಯ ದಾನೆ ವಾಲಿನ ತಂಕ ದಾನೆ ವಾಲಿನ ಯೋಗ್ಯತೆ ದಾನೆ ಅವೇನು ತೆರಿಯಂದೆ ಜನಬುಡಿಯನಾ ಪಂಚಾಯತ್ಗೆನ ನಡಪು ಕಣ್ಣೆದುರುಡು ಪಂಚಾಯತಿಗೆ ಎಡ್ಡೆ ಅಂಚೆ ಬೋಡೋ ಪಂಚಾಯತಿಗೆನ ನಡಪು ಕೂಲಿ ತಲ್ಪೆ ಪಂಚಾಯತಿ ಕಡೆ ಏರಡ ಪಂಚಾಯತಿಗೆ ಸುಗ್ರೀವಾಡನ ನಾನು ಪೊಡ್ತೆಂದ ಪೂಜ ರಾಮಾಡನ ಹಾಗೆ ಯೋಗ್ಯತೆ ಉಂಡು ಊರು ಬರ್ತನೆ ಪರದೇಸಿ ಆಗ ಪೋಡಿದು ಮಕ್ಕಳಿಗೆ ಪೋಡಿದು ಪಂಚಾಯತಿಕನ ನಡಪು ಮುಳ್ತು ಅಂದ ಕಡಪುಡಿಯ ಬುಕ್ಕ ಈ ತಾನಾಗ ಒಂದು ಹೊಂದಾಣಿಕೆ ಆದ ಸಂಕ್ರಾಂತಿ ದಾನಿ ಏರೆ ಪೂಜಾ ಮೂಲ್ಯ ಬರ್ತದೆ ಅವು ಮಾತ ನಡವಳಿಕೆದ ಮತ್ತು ಪೊರಲುಡು ಕೊರ್ತೇರಿ ಅವು ಆದ ತಯಾರಾನಾಗ ಸುಗ್ರೀವೆ ರಾಮೆ ಲಕ್ಷ್ಮಣೆ ಜಾಂಬವಂತೇರು ಹನುಮಂತೆ ಮಾತಾ ಈತಾನಗಡೆ ರಾಮ ಲಕ್ಷ್ಮಣರು ಸುಗ್ರೀವೆ ಹನುಮಂತೆ ಜಾಂಬವೆರು ಬತ್ತದು ಎತ್ತೆರು ಜಾಂಬವೆರು ಬಲೇಂದು ಅಕಳನು ಲೆತ್ತುದೊಂಜಿ ಸುತ್ತು ಬತ್ತದೆ ಸಾನದ ಎದುರುಡುಂತುದು ಕಣ್ಣು ಮುಚ್ಚೊಂದು ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಕೈ ಮುಗಿದು ಪಿಜಿರುನಗ ಮೂಲ್ಯೆ ಇರೆಗಂಧ ಕಣಪಿನ ದುಂಬು ಪರವೂರ್ಧ ಮರ್ಯಾದೆ ಕೊರ್ಪಾದು ಮುಕುಳುಲಾದೆತ್ತೊಂದು ಐವೆರ್ಲ ಕುಳ್ಳೆರು ಆ ಗೋಪುರೊಡು ಸಂಕ್ರಾಂತಿದ ವಿಶೇಷ ಭೂತದ ನಡವಳಿಕೆದ ಸಂದರ್ಭ ಐವೆರ್ಲ ತಾನಗು ವೈದೇರು ಏರು ರಾಮೆ ಲಕ್ಷ್ಮಣೆ ಸುಗ್ರೀವೆ ಹನುಮಂತೆ ಜಾಂಬವಂತೆ ಐಕ್ ಒಂದು ರೀತಿ ನೇತಾರ ಲೆಕ್ಕ ಮಕ್ಕಳ ಮತ್ತು ನಡತ್ತೊಂದು ಮಕ್ಕಳಿಗೆ ಅನುಭವ ಕೊರ್ದು ಲೆತ್ತೊಂದು ಬತ್ತನೆ ಉಳಾಯಿ ಬತ್ತೆ
ಬತ್ತಿ ಕೂಡಲೇ ಐಟಲ ಒಂಜಿ ಸೂಕ್ಷ್ಮ ಅವ ಸೂಕ್ಷ್ಮ ಕವಿ ಬಿಡ್ತು ಜೇರಿ ಕೇಶವ ಭಟ್ರು ಪರವೂರದ ಮರ್ಯಾದೆ ಎಂದು ಪ್ರತ್ಯೇಕವಾದ ರಾಮಲಕ್ಷ್ಮಣರೇ ಕೊರದು ಅವೆನದೆತ್ತೊಂದು ಮಾತೇರು ತರತೆಗಾದೆ ಬೆರಿಬಗ್ಗಾದ ಗೌರವ ಕೊರದು ಚಾವಡಿಡು ಕುಳ್ಳನಾಗ ರಾಮೆ ತೂಪೆ ಎಂಚ ತೂಪೆ ಸುಗ್ರೀವೆ ಲೆಕ್ಕನೆ ತೋಜುನಾಯನು ರಾಮೆ ತೂದುಂಬೆನೆ ವಾಲಿಯಾದು ಪಡುವುದು ತೂನಾಗ ಸುಗ್ರೀವ ಲೆಕ್ಕನೆ ಉಳ್ಳೆ ಅವು ಬಹಳ ಮುಖ್ಯವಾದ ವಿಷಯ. ಇಡೀ ನಮ್ಮ ರಾಮಾಯಣಡು ವಾಲಿ ಸುಗ್ರೀವರೇ ಪಂಡ ಜೋಡಿ ಎಂಚ ಅಮರಲ್ಲ ಅಂಚ ಅಮರಿಪ್ಪರ ಸಾಧ್ಯ ಇಜ್ಜಿಗೆ ಅಂಚ ಇತ್ತರಾಕ್ಲೆ ಉಳಾಯಿ ವಿರೋಧ ಅಂದು ಪಡ್ಪುನವೇ ಆಯ್ತ ವ್ಯಂಗ್ಯ. ಓಹೋ ಉಂಬೆನ ವಾಲಿ ಆಯ್ತು ತೂತಿಗೆ ಸುಗ್ರೀವ ಲೆಕ್ಕನೆ ಇತ್ತನ ತೂದು ಉಂಬೆ ವಾಲಿಯಿಂದ ಎಣ್ಣದು ಮನಸ್ಸಿಡು ನೆನೆದದು ಅವಳಿತ್ತಿ ಮಾತೆರೆ ನಮೋಣನರ ತೂದು ಪಾತೆರ್ನ ಮೋನತೆ ಬೊಕ್ಕ ಪಾತೆರ್ನಗ ಅಂದ ವಾಲಿ ಎಂಚ ಅಂದ ಅಂಚ ಪಾತೆರ ಎಡ್ಡೆ ದಯಪಂಡ ವಾಲಿಡ ಪಾತೆರ ರಾಮ ಒಂಜಿ ಸ್ಥಾನ ಇಜ್ಜಲ್ಪ ವಾಲಿ ಕೇಳೋಡು ನಿಕ್ಲು ದಾನ ಬೈದಾನೆ ಐಕ್ಯ ದಾನ ಮಳ್ತೆ ರಾಮೆ ಇಡೀ ಸಭಾ ನಾಯಕ ಏರೆ ಹಿರಿಯರೇ ಆ ಹಿರಿಯರೇ ಜಾಂಬವೇರೆ ಆರೆಲ್ಲ ಎತ್ತದ ಪಣಪೇರು ಜಾಂಬವೇರೆ ಓ ಜಾಂಬವೆರೆ ನಿಕಳು ಸುಗ್ರೀವನಲ ವಾಲಿನಲ ಮಲ್ಲೊಂಜಿನಾಯ ಉಂಡುಗೆ ಅವೆನು ದಾದೆಂಚಿನಾಂದು ನಾಡ್ದು ಎಚ್ಚ ಗೊತ್ತಿತ್ತಿನವು ನಿಕಳೆಗೆಂಚ ಊರುಡುತ್ತಿ ಹಿರಿಯರು ಗೆರಸ್ತೆರು ನಿಕುಳು ದುಂಬಪನೆ ರಾಜಿ ಮಲ್ತುದೊಡು ಪೋವಳವು ಇತ್ತೆಗಾಂಡಲ ನಿಕುಳು ಮಾತೆರೊಂಜೂರುದ ಕುಳವೆನು ಪಾತೆರ್ದ ತೇರ್ಪುನಾಗ ತುಲೆ ಜಾಂಬವೇರೆ ಯಾನಿ ಕೇಣ್ಣ ವಿಷಯ ನಿಕ್ಳು ಪಣ್ಣ ವಿಷಯ ಮೂಳು ಸೇರ್ದಾರೆ ರಾಮೆ ಬಾರಿ ಸಮಾಧಾನ ಮರ್ಯಾದೆ ಪಾತಿರ್ವೆ ಮಲ್ಲ ಒಂಜೆ ನ್ಯಾಯ ಉಂಡಿಗೆ ವಾಲಿ ಸುಗ್ರೀವರೆ ಉಳಾಯಿ ಅವು ಗೊತ್ತಿತ್ತನವೇ ದಾದ ಪಣ್ಪುಜೆ ಸುಗ್ರೀವನ ಬಿಡದೆ ಅಲ್ಪ ಉಳ್ಳಳು ಸುಗ್ರೀವನ ನೋತದೆ ಹಾಕದೆ ವಾಲಿ ದಾಲೈಜಿ ನಾನೋ ನ್ಯಾಯ ಉಂಡಿಗೆ ಒಂಜೆ ನಿಕ್ಲೆ ಗೊತ್ತಿತ್ತನವೇ ನಿಕ್ಲು ಹಿರಿಯರು ಸೇರ್ದು ಅವೇನು ದುಂಬೆ ಮುಗೀತದಳು ಊರ್ದಕ್ಳಿಗೆ ಏರ್ಲ ಪರ ಊರ್ದಕ್ಳು ಪಂಚಾಯತಿಗೆ ಬತ್ತನಕ್ಳು ಪಣ್ಪುನ ಒಂದು ನೀತಿ ವಾಕ್ಯ ಒಂದು ನಿಕ್ಳೇ ತೀರ್ಸ ಹೊಡಿತಂಡ ಪಂಡ ಮೂಜನ ಯಾನ್ ಬತ್ತದ ಮೂಳು ನಿಕ್ಳಿಗೆ ನ್ಯಾಯ ಪಣಪನ ಸ್ಥಿತಿ ಬರ ನೀವೇ ಮುಗಿಸ್ಬೇಕಿತ್ತು ನಿಕ್ಳೆ ಮುಗಿಪಡಿತ್ತಂಡ ಆಯ್ಜಿ ಆವಡ್ ದಾನ್ನ ಆಯ್ಜಿ ಕಾಲಗತಿ ಪೋಡ್ ನಾನಂಡ್ಲ ನಿಕುಳೇರ ಈ ಪಂಚಾಯಿತಿಗೆ ತರೆನು ಕೊರ್ಪು ಜಾರ್ಡ ಎಂಕ್ ಕೈಪಾಡಂದ ಪಿರಿಯಿಜ್ಜಿ ಎಂಕ್ ಕೈಪಾಡಂದ ಪಿರಿಯಿಜ್ಜಿ ಪಂಡಿನ ರಾಮೇ ರಾಮೇ ರಾಮೇ. ಈ ಸಂದರ್ಭದ ನಿರ್ವಹಣೆ ಎನ್ನ ದೃಷ್ಟಿದು ಉತ್ಕೃಷ್ಟ. ರಾಮೆ ದಾಲ ಪಣಪುಜೆ ಮಾತ ಪಣಪು ಎಂಚನೂ ನಿಕ್ಲೆಗೆ ನ್ಯಾಯ ಉಂಡಿಗೆ ನಿಕ್ಲೆ ವಾಲಿ ಸುಗ್ರೀವರೇ ಉಳಾಯಿ ನಿಕ್ಲೆಗೆ ಗೊತ್ತಿತ್ತು ನಾವು ಊರದ ಹಿರಿಯರೇ ವಿದ್ವಾಂಸರೇ ಜಾಂಬವೇರೇ ನಿಕ್ಲು ಮತ್ತು ಮಲ್ಲಕ್ಳು ನಿಕ್ಲು ಐಕ ಕೈಪಾಡ್ದು ಇತ್ತೋರ್ತದವೇ ಸುಧಾರ್ತೊಡು ಪೋಡಂಚಿ ನಿಕ್ಲು ಎರಳ ಐಕ ಮಂಡೆ ಕೊರ್ಪುಜಾರ ಅಥವಾ ಅವು ಆಯುಜ ರಾಮ ಗೊತ್ತುಂಡು ಮಕ್ಕಳು ಮತ್ತು ಬುದ್ಧಿ ಪಂಡದ ಆಯುಜಿಂದ ಪಂಡದ ಗೊತ್ತುಂಡು ನಿಕ್ಲು ಬುದ್ಧಿ ಪಂಡದಲ್ಲ ವಾಲಿ ಕೇಂಡಿಜೆ ಪೆದಮ್ಮು ಮಳ್ತೆ ದುಷ್ಟತನ ತೋಜ ಎಂದು ಪಂಡಿಜೆ ರಾಮ ದಾನ ಆಯ್ಜಿ ಇಪ್ಪಡು ನಿಕ್ಲು ತರೆ ಕೊರ್ಪುಜಾರ ಅಂಡ ಎಂಕ್ ಕೈಪಾಡಂದೆ ಪಿರಿಜ್ಜಿ ತುಳುತ ಭಾರಿ ಬೊರ್ಲದ ಶಬ್ದವು ಪಿರಿಜ್ಜಿ ಪರಿಹಾರ ಅಂದು ಒಂಜಿ ಅರ್ಥ ಪಿರಿ ಬಂಡ ಉಪರಾಟೆ ಬೇತೆ ಸಾದಿ ಅನ್ಯ ಮಾರ್ಗ ಪಿರಿ ಪಂಪರ ಶಬ್ದಗೆ ಏಳೆಣ್ಣು ಅರ್ಥ ಉಂಡಿಗೆ ಭಾಸ್ಕರಗಳಿಗೆ ಅಂತ ಗೊತ್ತಿತ್ತು ಯಾನು ಒಂಜಿ ರೀತಿಡ್ ತುಳು ವ್ಯಾಖ್ಯಾನಗೊಂಜಿ ಅರ್ಹ ವ್ಯಕ್ತಿ ಅತ್ತೆ ಯಾನು ಒಂಜಿ ಅಂದಾಜಿಡು ಒಂಜಿ ಎನ್ನವೇ ಒಂಜಿ ಕೃತಕ ತುಳುಟ್ಟು ಪಾತಾರೆ ಯಾನು ತುಳುಟ್ಟು ಪಾತ್ರ ನಂಗೆ ಹರಿಶರಗಿಲ್ಲ ಪೂರ ಗೊತ್ತಾಗ್ಬೋದು ಎಂಗ್ಲು ಕಾರ್ಲದಕ್ಲ ಅಂಡಲ್ಲ ಆರ ಅಂದಾಜಿಡು ಇಂಬೆ ಇಂಚ ಪಾತ್ರ ಆದಿಪ್ಪು ಮೇರಿಂದ ಅಂದಾಜು ಮಾಡ್ತು ಉತ್ತರ ಕೊರ್ಪನಾಡು ಪಿರಿಜ್ಜಿ ಎಂಕಲಂಚ ವ್ಯಾಖ್ಯಾನ ಮಲ್ಪಂದೆ ಪಿರಿಜ್ಜಿ ಇತ್ತೆ ಪಿರಿಯ ಇಜ್ಜಿ ನಿಕ್ಲು ಏರ್ಲ ಕೈಪಾಡುಜಾರು ಸರಿ ಮಲ್ಪುಜಾರು ಏತು ಪೊರ್ಲುತ್ತಲೆ ಊರ್ದ ನ್ಯಾಯ ಮರ್ಯಾದೆ ಪೋಪುಂಡು ನಿಕ್ಲು ತರೆ ಕೊರ್ಪುಜಾರ ತರೆ ಕೊರಂದೆ ಅತ್ತೆ
ನಡತ್ತಿಜಿ ಮರಿ ಆ ವಾಲಿಗೆ ಗೊತ್ತಾವುಡೊಂದು ಎಂಕ ಕೈ ಪಾಡಂದೆ ಪಿರಿಜ್ಜಿ ಪಂಡ ಒಂದು ಕೈ ಮೀರಿದ ಪೋಂಡ ಯಾನನೆನ್ನು ಸರಿ ಮಲ್ಪುವೆ ಇಂದು ಪಣ್ಣಗ ಇತ್ತ ಕಾಂಡಲ ನಿಕ್ಕಳು ಜಾಂಬವೆರೆ ಹೇಳ್ತಾರೆ ಹೇಳ್ಬೇಕಾ ಜಾಂಬವೆರಡರ ಪಾತೆರ್ವೆ ವಾಲಿಗೆ ಹೇಳ್ತಾರೆ ಜಾಂಬವರು ವಾಲಿಗೆ ಹೇಳ್ತಾರೆ ಜಾಂಬವೆರಲ ಪಣಪೇರು ಕೇಂಡನ ವಾಲಿ ನೀకు ಅರ್ಥ ಪುಂಡ ಬಡಕ ಇದಕ್ಕಳು ಮಲ್ಲ ಅರಸು ಬಾಲೆಳು ರಾಮ ಲಕ್ಷ್ಮಣರು ಅದನ್ನ ಜಾಂಬವೆರೆಗೆ ಒಂಜಿ ಬಾಯಿ ಪಾಡ್ರ ಅವಕಾಶ ಎಂಚ ಅಂಡ್ ಪಂಡ ಅವು ಭಾರಿ ಸ್ವಾರಸ್ಯ ಊರುದ ನಿಕ್ಕಳು ಸರಿ ಮಳ್ತಿಜಾರತ್ತ ಎಂಕ ಕೈ ಪಾಡಂದೆ ಪಿರಿಜ್ಜಿ ಐಕೆ ಜಾಂಬವೆರೆ ಪಂಡ ಅವಕಾಶ ಕೊರಡು ವಾಲಿ ಪಂಡ ನಿಕ್ಕ ಅಪಾಯ ಉಂಡೊಂದು ಒಂಜಿ ಅರ್ಥ ರಡ್ನ ಎಂಕಲ್ನ ಮರ್ಯಾದೆ ದೆತ್ತ ನಿಕ್ಕಳು ಮಾತೈತೆ ಇರುವೆರ್ಲ ಸೇರಿದೆ ಕೇಂಡನ ಊರುದ ಪಂಚಾಯತಿಗೆದಾರರ ತೆರೆದ ನಕ್ಳು ಸರಿ ಮಳ್ತಿಜಾಂಡು ಎಂಕ್ಲೆಗೆ ಅಪವಾದ ಬರ್ಕೊಂಡು ಅಂಚ ಅದು ಒಂದೇನೆ ಸರಿಮಳ್ಪನ ಎಡ್ಡೆ ಸುಗ್ರೀವನ ವಿಷಯಡು ಅಂದು ಜಾಂಬವೆರ್ಲ ರಾಮೆ ಪಣ್ಣೆಗೆ ಒತ್ತು ಕೊರದು ಬುದ್ಧಿ ಪಣೊಂದು ಪೋನಾಗ ವಾಲಿಗ್ ಔಳಿತ್ತಿ ಜನಕುಳು ಕಿನ್ನಿ ಬಿರಲುದ ತೆಕ್ಕು ತೋಜಿಯರು ಕಿಟ್ಟಿರಟ್ಟು ಕಣ್ಣದ ಕೆಂಪು ಕೊಡಿ ಮೀಸೆಲೆದ ನಲಿಪು ದೊಂಕಿ ನುಚ್ಚುದ ಸ್ವೀಂಪು ಬುಡ್ಪಿ ನುಸುಲುದ ವೈಪು ನೆತ್ತರಿದ ಕೊದಿಪು ಪುಣ್ಕೆದ ತಿರ್ಲುದಂಚಿತ್ತಿಡಿ ಮೇಯ್ತ ಬೆಗಪು ತೂಬಿನ ಜನಕುಳುಗು ಬೆಪ್ಪು ಪುಟ್ಟೊಡು ಅಂಚಿನ ದರ್ಪು ರೋಮ ಕೆಕ್ಕೆರ್ದೆ ಕಣೆ ಪಂಜಿದನೆ ಬೈರೂಪು ಪರು ಕಡೆಪಿನ ಅದಪು ಬಿಮ್ಮೊಲೆದ ಕುಂಬರ್ಪು ಅಡಿ ಕಣ್ಣಿದಿಟ್ಟಿದ ಮಲೆಪು ಮಲ್ಲ ದೊಂಡೆದ ಗಗ್ಗೆಲಾಟಿಕೆನ ನೇಲ್ಯ ಬಲಿಪೆನ ಕೊರೆಪು ಒಂದು ಮಾತ್ರ ವಿವರಣೆ ಹಿಡ್ದಿಲ್ಲ ಒಂದೊಂಜೊಂಜಿ ಶಬ್ದ ಜನಕ್ಕಳ ಎದುರು ಖಾಲಿ ವಾಚನ ಮಾಡ್ತಂಡ ಯಾವ ನೆಕ್ ವಿವರಣೆ ಕೊರಂಡ ದುರ್ಬಲ ಆಪಣಕ್ಕೆ ಏತೋ ಸರಿ ಕಾವ್ಯದ ಅನುವಾದ ವ್ಯಾಖ್ಯಾನ ವಿವರಣೆ ದುರ್ಬಲ ಆಪಣ ಎಂಚ ಬಣ್ಣ ಇತ್ತ ಶಕ್ತಿ ಇತ್ತೆ ಕಾಳಿದಾಸನ ವಾಗರ್ಥ ವಿವ ಸಂಪೃಕ್ತೌ ವಾಗರ್ಥ ಪ್ರತಿಪತ್ತಯೇ ಜಗತಃ ಪಿತರೋ ಒಂದೇ ಪಾರ್ವತಿ ಪರಮೇಶ್ವರು ಅವನ ಏತಲ ವಿವರಣೆ ಮಳಪಲೆ ನಿಕ್ಳು ವಾಗರ್ಥ ವಿವ ಸಂಪೃಕ್ತವು ಪಾತ್ರಳ ಅರ್ಥರ ಒತ್ತಿ ಇತ್ತಿ ಲೆಕ್ಕ ಶಿವಪಾರ್ವತಿ ಇತ್ತೇರು ಬಂಡಾವು ಪೊರಲಾ ಪೂಜೆ ಮೂಳು ವಾಲಿಗೆ ಕೋಪ ಬನ್ನಗೊಂಜಿ ಚಿತ್ರಣ ಎಂಚ ಬಂಡ ಪಂಡೊಂದು ಬತ್ತಿಲೆ ಕೋಪ ಎಂಚಾಂಡು ಕೂಡ ಅವರ ಓದಳಿ ವಾಲಿಗೆ ಔಳಿತ್ತಿ ಜನಕೊಳು ಕಿನ್ನಿ ಬಿರಲುದ ತೆಕ್ಕು ತೋಜಿಯರು ವಂಜನ ಉಪಮಾನ ಅವಳ ತುಳುಟ್ಟು ಪ್ರಸಿದ್ಧವಾಯಿನ ಈ ತಾನಗ ದಾನೆ ಅಂಡೆ ವಾಲಿಗೆ ಮರ್ಯಾದೆ ಪುಂಡು ಜಾಂಬವೆರ್ಲ ಬುದ್ಧಿ ಪಂಡೇರು ರಾಮೆಲ ಬುದ್ಧಿ ಪಂಡೆ ಮಾತೆರ ಬುದ್ಧಿ ಪಂಡ ಒಂಜಿನ ಮನೆ ನಾಲಿಸ್ ಮಳ್ತಿ ಲೆಕ್ಕ ಅಂಡು ಕೋಪ ಬತ್ತದು ಎಂಚ ಮಲ್ಲ ಗುತ್ತಿನ ಆಯ್ತಾಯ ಅಲ್ಪ ಇತ್ತನ ಜನ ಬಿರಲದ ಆತ ತೋಜೇರು ಕಿನ್ನಿ ಬಿರಲುದ ಕಿನ್ನಿ ಬಿರಲಾತ ಎಳ್ಳ ಕಿನ್ನಿ ಬಿರಲಾತ ತೋಜೇರಿ ಶುದ್ರವಾದ ತೋಜೇರಿ ಮಾತ್ರನ ಕಿಟ್ಟಿರಟ್ಟು ಕಣ್ಣದ ಕೆಂಪು ಕಿಟ್ಟಿರಟ್ಟನ ಕಣ್ಣದ ಕೆಂಪು ಕೊಡಿ ಮೀಸೆಲೆದ ನಲಿಪು ಕೊಡಿ ಬೀಸದ ನಲಿಪು ದೊಂಕಿ ನುಚ್ಚುದ ಸೊಯ್ಯಿಂಪು ಸೋಯಿಂಪು ದೊಂಡದ ಸೋಯಿಂಪು ಬುಡ್ಪಿ ನುಸುಲುದ ವೈಪು ಮುಪ್ಪಿನ ಉಸುಲದ ವೈಪು ನೆತ್ತೆರೆದ ಕೊದಿಪು ನೆತ್ತೆರೆದ ಕೊದಿಪು ಸುಯಿಂಪು ಕೊದಿಪು ಮಾತ ಪೂ ಎಂಚಿನ ಬರ್ಪೆ ಲೆಕ್ಕ ಮಾತ ನಾಮ ಪದಕ್ಕಳು ಬರ್ಪು ಪುಣ್ಕೆದ ತಿರ್ಲಿದ ಅಂಚಿತ್ತಿಡ ಈ ಮೇಯ್ತ ಬೆಗಪು ತೂಪಿನ ಜನ ಕುಳೆಗ ಬೆಪ್ಪು ಪುಟ್ಟೊಡು ಆಯಗತ್ತು ತೂಪು ನಕ್ಲೆಗೆ ಬೆಪ್ಪು ಅಂಚಿನ ದರ್ಪು ರೋಮ ಕೊಕ್ಕೆರ್ದು ಕಣೆದಿನ್ ಪಂಜಿದನೆ ಬೈರೂಪು ಅಂಡ ಅದಕ್ಕೆ ಒಂದು ಉದಾಹರಣೆ ಬಂಡ ನಡೆದೆ ಎಡ್ಡೆ ತುಳುಟ್ಟು ಉದಾಹರಣೆ ಕಣಪಂಜಿದನೆ ಬೈರೂಪು ಕಣಪಂಜಿ ಇಂಚೆ ಪುಂಡು ಕೋಪವನ್ನಾಗ ಇಂಚಾಪುಣ ಅವು ತೋಡು ಆಯ್ತು ಬೊಕ್ಕ ಅವು ಕಣೆ ಹಾಕುನೆ ಎಂಕ್ಲ ಹಳ್ಳಿಡೆ ಮೆಲ್ಲ ಪುಲ್ಲೆಣ ಪೋದು ಪಂಜಿ ಪೋಯಿ ಬೊಕ್ಕ ಕಣೆ ಪಂಜಿದ ಕಣೆ ಪೆಜ್ಜನವೇ ಒಂಜಿ ಮರಲ ಎಂಕ್ಲಿಗೆ
ಐಕ್ ಆಯುಧಾವು ಒಂಜೊಂಜಿ ಪ್ರಾಣಿಗೆ ಒಂಜೊಂಜಿ ರಕ್ಷಣೆ ಐತಿ ಲೆಕ್ಕ ಕಣೆ ಪಂಜಿಗೊಂಜಿ ಸ್ವರೂಪ ಉಂಡು ಐಕ್ ಕೋಪ ಬತ್ತಿ ಕೂಡಲೇ ತಾಗಂಡ ಮನೆ ವಿಷ ಗೆತ್ತವು ಬೂರಿ ಬೊಕ್ಕ ಆತತ್ ಐಕ್ ಔಷಧ ಗುಣಲ ಉಂಡು ಇಡೀ ಇಂಬೆನ ಬೆಪ್ಪು ಸುಯಿಂಪು ಕೊದಿಪು ಮಾತ ಸೇರಿದ ಬೈರೂಪು ತುಳಿತ ಭಾರಿ ಶಬ್ದವು ಕಣೆ ಪಂಜಿದೇನೆ ಬೈರೂಪ ಅದು ವಾಲಿ ಪರು ಕಡೆ ಪಿನದಪು ಬಿಮ್ಮಲೆದ ಕುಂಬರ್ಪು ಬಿಮ್ಮಳದ ಕುಂಬರ್ಪು ಬಿಮ್ಮ ಕುಂಬರೊಂದುಂಡು ಅಡೈ ಕಣ್ಣದಿಟ್ಟಿದ ಮಲೆಪು ಕಣ್ಣದಿಟ್ಟಿದ ಮಲೆ ಪುಂಜ ಮಲೆ ಒಂದು ತೂಪಣ ನೆಕ್ಳು ಎಂಕ ಬುದ್ಧಿ ಬಣ್ಣರ ಬತ್ತಾರ ಮಲ್ಲದೊಂಡೆದ ಗಗ್ಗೆಲಾಟಿಕೆ ನನೇಲ್ಯ ಬಲಿಪನ ಕೊರೆಪು ಶಬ್ದ ಎಂಚ ಬಲಿಪನ ಕೊರೆಪು ಪಿಲಿತಳತ್ತು ಬಲಿಪನ ಕೊರೆಪು ಭಾರಿ ಅತ್ತ ಬಲಿಪೆ ಏತೋ ತುಳುಟು ಗಾದೆ ಉಂಡು ಏತೋ ದೂರ ಹೊಡ್ದು ಬಲಿಪೆ ಕೊರೆತ್ತಿಂಡ ನರಮಾನಿಗೆ ಕೇಂಡಿಜಿಡಲ ಈ ತೋರ್ತು ಬಲಿಪನ ತೂವಂದಿನ ಪೆತ್ತಗ ಬಂಜಿಡಬೇನೆ ಆಪುಂಡು ಈಗ ಅವಂಚನ ಹುಟ್ಟು ಅವು ಜೀವನಡು ಇಲ್ಲಿನ ಬಲಿಪನ್ ತೂಜಿ ಆತು ದುರಡು ಆ ಬೊಬ್ಬೆ ಬಲಿಪನ ಕೇಂಡಗನೆ ಕೊರೆಪ್ಪು ಪೋಡಿಗೆ ಆಪುಂಡೆ ಅಂಚ ಕಣಪಂಜಿದ ಬೈರೂಪು ಬಲಿಪನ ಕೊರೆಪ್ಪು ಆದು ಜಾಂಬವೆನೆ ಬಂಡಿನೆಂಚಿನ ಎಂಚನ ಬಂಡಿನ ಈರಿ ಜಾಂಬವೆರೆ ಈರಿ ಎಂಚಿನ ಬಣ್ಣೆ ತೂಕಗೆ ನನವರ ಪಣ್ಲೆ ಈರಿನಿ ಪರೊಡಿ ಇದ್ದೇನು ತೂದು ಮಾತೆರ್ಲ ಕರೊಡಿಂದು ಪಣ್ಪೆ ನೀರೇನು ದಾನೆ ಪೊಕ್ಕಡೆನಾಗ ಭಾರಿ ಬುದಾರು ಭಾರಿ ಬರಲು ನಮ್ಮ ಏತೋ ರಾಮಾಯಣಡು ಜಾಂಬವೇರು ಪಂಡಾರು ಒಂದು ನರಮಾನಿ ಗುರಿಕಾರೆ ನೆಟ್ಟಿತ್ತಿ ಲೆಕ್ಕ ಮಾತಾ ಕಾವ್ಯಡ್ಲ ಆರು ಕರಡಿ ಬಲ್ಲೂಕ ರಾಜ ಜಾಂಬವಂತೇಂದು ಮೂಳು ವಾಲಿ ಯಾವೇನೆ ವಾಲಿನ ಬಾಯಿಡು ಭಾರಿ ಬರಲು ಪಣಪಾದೇರು ಮೇರೆ ಎಂಚಿನ ಪಂಡಿನ ಜಾಂಬವೇರೆ ಏನಡ ಪಣಪಾರ ತುಲೆ ಈರ್ನ ಈ ಮಾತ ಪರಡು ವಿದ್ಯೆ ಉಂಡತ್ತ ಏರನಾಳ್ಲ ಕೊಣತ್ತದೆ ಎಂಕ್ ಬುದ್ಧಿ ಪಣಪಾದೆ ಏನನ್ನು ತಿದ್ದುಪಡಿ ಮಳ್ಪರ ಮಳತ್ತದೆ ಮರ್ಯಾದೆ ದಪ್ಪನ ಪರಡಿ ವಿದ್ಯೆಡೆ ಈರೇನು ಜನಕ್ಕಳು ಕರಡಿಯಿಂದ ಬಣ್ಣೆ ಆದಿಪ್ಪೋಡು ಈರು ಕರಡಿಯೇ ನಿಗುಳೊಟ್ಟುಗಾದೊಂಜಿ ಬಿಡ್ತಿ ಕೊಪ್ಪುನು ತೆರಿದಿಂದಿಲೆತ್ತರ ಆಯರನ್ನ 60 ಮಲೆ ಮಂಗೆ ಜನ್ಮದ ಕಂಡು ಹನುಮಂತೆಯ ನಿಕ್ಲು ಒಟ್ಟಾದೆ ಏನೊಂಜಿ ಮರ್ಯಾದೆ ಸರಿ ಮಳ್ಪುನ ಆಯರ ಇಂಬೆ ಇಂಚಿನೇ ಎನ್ನ 60 ಮಲೆಮಂಗೆ ಹನುಮಂತೆ ಮಲೆಮಂಗೆ ಬಂಡ ಮಂಗೆ ಅತ್ತಾಯೆ ಕತೆಟ್ಟು ರಾಮಾಯಣ ಮಂಗೆ ಮೂಳು ಇಂಬೆ ನೆರ್ಪುನ ಬಜಿ ಮಲೆಮಂಗೆ ಹನುಮಂತೆ ತೂ ಚಣ್ಣೆ ಕೋರಿ ಪಂಡಿತೆ ಸುಷೇಣ ಬಂಡ ಕಪ್ಪಿಕ್ಕಳ ಪಂಡಿತೆ ಎಂದ ಲೆಕ್ಕ ಮರ್ದದೆ ಮೂಳು ತೂಚಣ್ಣೆ ಕೋರಿ ಪಂಡಿತ ಬಂಡ ಅವೊಂಜಿ ತುಚ್ಚ ಮುಂಗುಳಿ ಮುಸುಂಟುದಾಯೆ ಉರಿ ಮೋಣೆ ಸಿಂಗ್ಲಿಕ್ಕೆ ಉರಿ ಮುಸುಂಡುದ ಸಿಂಗ್ಲಿಕ್ಕೆ ಶಿಲ್ಪಿ ನಲ್ಲಣ್ಣೆ ನಳ ಶಿಲ್ಪಿ ಪುಂಡು ಜವನೆರ ತುಂಡು ಗುರ್ಕಾರೆ ಪುಂಡು ಜನಕ್ಕುಳ್ಳ ತುಂಡು ಗುರುಕಾರೆ ಏರು ಮುಜ್ಜು ಸುರುಪದ ದೋಂಟೆ ನೀಲಪ್ಪೆ ಮುಜ್ಜು ಸುರುಪದ ದೋಂಟೆ ನೀಲಪ್ಪೆ ಈ ಬೋರಿ ಬಸವೆ ಮಾತೊಂಜಾದ ಸುಗ್ರೀವನದುರು ಪಾಡದು ವೃಷಭ ಅಂದ ಆಯಾಗ ಉದಾಹರಣೆ ರಾಮಾಯಣ ಮಾತ ಮೂಳು ಎಂಚನ ಇಂಬೆ ತುಂಡು ಗುರಿಕಾರೆ ಬೋಂಟೆ ನೀಲಪ್ಪೆ ಇಂಬೆ ಬೋರಿ ಬಸವೆ ನಿಕ್ಲು ಮಾತ ಒಂಜಾದೆ ಸುಗ್ರೀವನ ಎದುರು ಒಂಜಿ ಸರ್ತಿ ಬಗ್ಗ ಓಡಿನ್ಪಿನ ಸೀಂತ್ರಿ ಗೊಪ್ಪಿನಿಯೇ ಎಂಕ್ ತೆರಿಜ ಇಂದೇ ಬಡಕಾಯ್ದ ಕೊಂಡ ಬತ್ತದ ಸುಗ್ರೀವನ ಎದುರು ಏನನ್ನ ಬಗ್ಗ ಓಡಂದ ನಿಕ್ಲ ಸೀಂತ್ರಿ ಗೊತ್ತಿಜಿಂದ ಮಲ್ದಾರ ನಿಕ್ಲು ಈ ಏರು ರಾಮೆನ ಅಂದರಾಮ ಎಂಕ್ಲೆ ಪಂಚಾತಿಗೆ ಬತ್ತಿನಾಯೇ ಈಯ ಅಂದ ಅಂಚ ಜಾಂಬವೆರಡ ಮೊಕ್ಕಳ ಮಾತ ಪಾತ ಇರದೆ ತಿರುಗಿ ಅವು ಭಾರಿ ಚಿತ್ರಣ ಬರಲುಂಡು ಅವೇನು ಈ ಹರಿಶಿರೋಂಜಿ ಬಂಡೇರಿ ಈ ಕಾವ್ಯನದು ಈ ಒಂದು ನಾಟಕನ ಯಕ್ಷಗಾನ ಮಲ್ತಂಡ ಅಳ್ತಾಡೆಗೆ ಅಡೆಗೆ ನಿಲುಗಡೆ ಕೊರದು ಭಾವನೆಗೆ ಅಭಿನಯ ಕೊರಳಿ ಅಂದಯ ಈ ರಾಮೇನ
ಎಂಕ್ಲೆ ಪಂಚಾಯತಿಗೆ ಬತ್ತಿನ ಏಯ್ಯ ಎಂಕ್ಲೆ ಪಂಚಾಯತಿಗೆ ಬತ್ತನ ಈಯ ಎಂಕ್ಲೆ ನೀ ಬಜಿ ಮಂಗನ ಕುಳೆಂದು ಗೆರೆತನ ಎಂಕ್ಲೆಗೆ ಸುಧಾರ್ತನ ತೀರು ಈ ನಿನ್ನ ಪಂಚಾಯತಿ ಈ ಏರಿಯಾ ಎಂಗ ಬಜಿ ಮಂಗನಗಳು ಅತ್ತಿಡ ಎಂಕ್ ಈ ದಾನೇಂದು ಜನ ಬುಡಿಯ ಇಚ್ಚಿಂಡ ಎಂಕ್ಲನ ನಾನೆಂದು ಈ ಜನ ಬುಡಿಯ ನಾಲ್ ಪೊಡಿ ರಕ್ಕಸೆರೆಯನ್ನು ಪೊಡಿ ಮಲ್ತದೆ ಎಂದು ಮಲ್ಲಾತಿಕೆ ನನಕ್ಕೆ ಅತ್ತು ನಿನ್ನ ಬಡದಿನ ಆಯ ಒಡೆಕೊಂಡು ಪೋಯಿ ಅಪಗರಾಮೆ ಕೋಪಮಳ್ಪಡ ಈತ್ ವಾಲಿ ಪಣಪೆ ನಿಕ್ಳು ಜಾಂಬವೇರಿ ಬಸವೆ ದೊಂಟ ನೀಲಪ್ಪೆ ಹೆಂಚಿನ ಕೋರಿ ಪಂಡಿತೆ ಮಲೆಮಂಗಿ ಹನುಮಂತೆ ಮಾತ ಸೇರಿದು ಸುಗ್ರೀವನ ಎದುರು ಏನನ್ನ ಬಗ್ಗಾದು ಅಪಮಾನ ಮಳ್ತದೆ ಎನ್ನ ಅನ್ಯಾಯ ಮಳ್ತದೆ ತೋಜವರ್ರ ಅಂದಯ ರಾಮ ಈ ಎಂಚ ಬತ್ತ ಅಂದು ಕೇಂಡದು ಬೊಕ್ಕ ಪಣಪೆ ನಿಕ್ ಊರಿಜ್ಜಿ ಅವು ಎಂಕ್ಲದ ಎತ್ತಣ ಜಾ ಭಾಗ ನಿನ್ನ ಬುಡದಿನ ರಕ್ಷಣೆ ಮಳಪಾರ ನಿಕ್ಕಾಜಿ ಲಕ್ಕ ಒಂದು ಬೋಯ್ ರಾವಣ ಊರು ನಿಕ್ಕಿಜ್ಜಿ ಕಂಡು ಪರದೇಶ ಅದು ತಿರುಗು ಬಾ ಎಂಕ ಈ ಪಣ್ಪನ ದಾನೆ ಸಾದಿಡ ನಾಲ ಪೊಡಿ ರಕ್ಕಸೇನ ಪೊಡಿಗೆ ಇದೆ ಅಂದ ಕರಾಸುರಾದಿ ವಧೆ ಖರ ಶೂರ್ಪನಕ್ಕೆ ಸುಬಾಹು ಮಾರಿ ಚೌಮತ ನೆಟ್ಟು ಧ್ವನಿಯಾದ ಬರ್ಪುಂಡು ನಿನ್ನ ಪಂಡ ಅವ ರಾಮನ ಪರಾಕ್ರಮ ಒಂದು ಲೆಕ್ಕ ಹಿಂಬೆ ಪಣ್ಪೆ ನಾಲ್ ರಕ್ಕಸರನ್ನು ಹೊಡಿದೆತ್ತ ಗರ್ವ ನಿನ್ನ ಮಾತ ಮೂಳು ನಡಪ್ಪಂದ್ಯ ದಾಯ ಬೈದ ಅಂದು ಕೇಳಿನಾಗ ರಾಮ ಈ ವಾಲಿನ ಓದನಾಗ ಎಂಕ್ಳಿಗೆ ವಾಲಿನ ಬಿರ್ಸುಡು ರಾಮ ಎಂಚ ಉತ್ತರ ಕೊರ್ಪೆ ಆತ ಪರಿಣಾಮಕಾರಿಯಾದ ಉತ್ತರ ಸಾಧ್ಯನಾ ಅಂದು ತೋನಾಗ ಅವೇ ಒಂಜಿ ಪುಟ್ಟ ರಡ್ಡು ಸಾಲಿಡದ ಬೊಕ್ಕ ರಾಮನ ಒಂಜಿ ಸೌಮ್ಯ ವ್ಯಕ್ತಿತ್ವ ರಾಮೆ ಪಣ್ಪೆ ಕೋಪ ಮಳ್ಪಡ ನಿನಡ ಪೊರ್ಬರೆಂದೇ ಬೈದಿನ ಕುಳತ್ತು ಎಂಕುಳು ಯಾನು ಕೆರ್ದಿತ್ತಿರಕ್ಕ ಸೆರು பொடியாவடு இடியாவடு ஈரக்கசெனா ஏத்து பொருள் ಅಂದಯಾ ವಾಲಿ ಕೋಪ ಮಳ್ಪಡ ವಿವೇಚನೆ ಮಳ್ಪಲ ಅನಾವಶ್ಯಕವಾದ ಕೋಪ ದಾಯದೆ ತೊಳ್ಳ ನಿನಡ ಪೊಂಬರಂದಿ ಎಂಕ್ಲು ಭಕ್ತನ ತಕ್ಳು ಏನ್ ದಾನ ಪಂಡಯಿ ರಕ್ಕಸರನ್ನು ಎಲ್ಲ ಪೊಡಿ ರಕ್ಕಸರನ್ನು ಪೊಡಿ ಮಳ್ತಾನ್ ಯಾನು ಪೊಡಿ ಮಳ್ತನ ರಕ್ಕಸರಿ ಪೊಡಿಯಾವಡಿ ಇಡಿಯಾವಡಿ ತುಲೆ ರಾಮೆ ಅಕ್ಲು ಪೊಡಿಯತ್ತು ಅಕ್ಳು ಮಲ್ಲ ಪರಾಕ್ರಮಗಳು ಏನನು ಎಳ್ಳೆ ಮಳ್ಪೋಡ್ಚಿ ನಂಚ ಸಮರ್ಥನೆ ಮಳ್ತಿದೆ ಯಾನು ಕರ್ನಕ್ಳು ಪೊಡಿಯಾವಡಿ ಇಡಿಯಾವಡಿ ರಕ್ಕಸರಿ ಈ ರಕ್ಕಸ ಅತ್ತ ನಿಕ್ ಪೊಡಿಗೆ ಜತ ಇದಾಯ ಪೋಡಿವ ಉಂಡ ರಕ್ಕಸ ಬುದ್ಧಿ ಇತ್ತಲ್ಲ ನಿನ್ನಲ್ಲ ತೆಪ್ಪುವೆ ನಿಕ್ಕು ಪೋಡಿಗೆ ಬುಡ್ಚಿ ರಾವಣನ ಸುದ್ದಿ ಬುಡು ಕೈಪೆ ನಿನ್ನಡನೆ ಎನ್ನ ಸೀಪೆಡವು ತಗ್ಗು ಜಿಡಕಾರ ಕೂಟರೆ ಭೂ ಈ ಎಂಕ ಪಂಡ ರಾವಣನ ನಾಡ್ದು ಬತ್ತದು ಆಯಲ್ ಅಪಹಾರ ಮಳ್ತಿನ ಸೀತೆನು ಸ್ವಾಧೀನ ಮಳ್ಪನ ಕೈಪೆ ನಿನ್ನಡ ಇಜ್ಜಿ ಏನನು ಪಾಪದ ಸರಿ ಮಳ್ಪರ ಬತ್ತನ ಅಂಚತ್ತವು ಕೈಪೆ ನಿನ್ನಡನೆ ಐಟ್ ಎನ್ನ ತೀಪೆಡು ನಡತೆ ಮನೆ ಎಡ್ಡೆ ಪಾತೆರಡು ನಿನ್ನನ್ನು ತಿದ್ದುಪಡಿ ಮಳ್ತಿ ಜಾಂಡ ಖಾರ ಕೂಟಡಾವು ಖಾರಲ ಉಂಡೇನಡ ತಪ್ಪು ತೋಜೆಂಡವೆನು ತೀರುಂಡ ಕೇಣು ನೆಕ್ ಏರಾಂಡದಾನೆ ಈ ಏರು ಯಾನು ಕೇಂದ್ರ ಅಂದ ಪಣ್ಪಾತ ತಪ್ಪು ಒಪ್ಪು ಮೂಲರಾಮಾಯಣ ತಿಲಕ ಇಕ್ಷ್ವಾಕುಣಾಮಿಯಂ ಭೂಮಿ ಸಶೈಲ ವನಕಾನನ ಲೋಕಡು ಎಂಕ್ಲೆಗೆ ಅಧಿಕಾರ ಉಂಟು ಸೂರ್ಯವಂಶ ಅವು ಮಾತದಾಲ ರಾಮೆ ಪಣ್ಪುಜೆ ಒಂಜಿ ಊರದ ಭಾಷೆ ನಮ್ಮ ಊರುಡು ಪಣ್ಪುಜನ ಏರಿಯೇ ಕೇಂದ್ರದ ಮಂಡ ಹರಿಚೇರಿ ಪಣ್ಪೇರಿ ತಾಕತ್ ಇತ್ತಿಂಡ ಸರಿ ಮಳ್ಪನ ಮನಸ್ಸಿತ್ತಿಂಡ ತಪ್ಪುನು ಬಹಿರಂಗವಾದ ಗೊತ್ತಿತ್ತಂಡ ಕೇಂದ್ರ ಏರಂಡ ದಾನೆ ವಾಲಿ ಐಕ್ ಯಾನ ಕೈಪೆ ತೀಪದ ಪ್ರಶ್ನೆನ ಪರಾಕ್ರಮದ ಪ್ರಶ್ನೆ ಉಂಟು ಇಜ್ಜಿ ಎಂಕ್ ತಾಕತ್ತುಂಡು ನ್ಯಾಯ ನೀತಿನ ಸ್ಥಾಪನೆ ಮಾಡ್ತದೆ ಅನ್ಯಾಯದ ತಲೆಪುನು ಕಳೆದು ಸುಗ್ರೀವಾಗ ನ್ಯಾಯ ಕೊರ್ಪನ ಮನಸ್ಸುಂಡು ಅಂಚಾದಿ ಕೇಣರ ಬೈದೆ ನಿನ್ನ ಕುಳುಪಂಡಿನೆನು ಕೇಣಂದಿನಾಯಗ ನಿಕ್ಕು ಪಣೊಡು ಏರು ಯಮೆನಾನನ ಪಣೊಡ
ಅಂದ ನಿಕ್ ನ್ಯಾಯ ಅನ್ಯಾಯ ಗೊತ್ತಾಪುಜಿಂದಿಜ್ಜಿ ಇವೊಂಜಿ ಅರಸು ನಿನ್ನ ಯೋಗ್ಯತೆ ದಾನೆ ಸಾಮರ್ಥ್ಯ ದಾನೆ ನಿನ್ನಕ್ಕಳು ಪಂಡಿನ ನೀ ಕೇಣುಜ ನಿನ್ನ ವಿಚಿತ್ರ ಉಂಡು ವಾದ ಎದುರೆದುರು ಮಳಪನ ನಿನ್ನ ಅನ್ಯಾಯ ಮೆಗ್ಗೆನ ಪಿದಾಯ ಪಾಡ್ದ ನೋತುದ ಹಾಕದ ಆನ ಬಿಡದೆ ನಿನ್ನ ಒಟ್ಟಿಗೆ ಉಳ್ಳಳಿಗೆ ಅಂದಿಂದ ಅಂಡ ಅವಳ ಬುಕ್ಕಲ ಪಣಪೆ ನಿನ್ನ ಒಟ್ಟಿಗೆ ಇತ್ತನ ಕಡಪುಡ್ಲೆ ಅಂದಿಂದ ಅಂಡ ನಿಕ್ಕ ಏರು ಪಣ್ಣಡಪ್ಪ ಊರುದಕ್ಕಳು ಪಣ್ಣಂಡ ನೀ ನೆರ್ಪಣ ತಂದೆ ಉತ್ತರ ಕೊರ್ಪುಜ ಯಾನು ಪಂಡ ಯಾನು ಪಿದಾಯಿದ ಈ ಏರಿಕೆ ಅಂದು ಪಣ್ಪ ಆ ಪಣ್ಣ ನಿಕ್ಕ ಏರಿಕೆ ನೋಡು ನಾನು ಯಮೆನ ಪಂಡ ಯಾನು ಯಮೆಲ ಅಂದು ನಿನ್ನ ಮೆಗ್ಗೆನ ಬೊಡೆದಿನ ಎಡ್ಡೆ ಮನಸುಡು ಕಡಪುಡು ಉಳ್ಳಾಳ್ಡ ನಿನಡಪ್ಪ ಏತು ಬರಲು ಎಡ್ಡೆ ನಿನ್ನ ಮೆಗ್ಗೆನ ಬೊಡೆದಿನ ಎಡ್ಡೆ ಪಾತರೊಡು ಈ ಕಡಪುಡೋಡು ಎಂಚ ಕಡಪುಡು ಉಳ್ಳಾಳ್ಡ ನಿನ್ನಡಪ್ಪ ನಿನ್ನಡಪ್ಪ ನಿನ್ನ ಇಲ್ಲಾಡೆ ನಿನ್ನ ಸ್ವಾಧೀನರಾಡು ಉಳ್ಳೋಲ ಅಂದ ಇಜ್ಜಿಂದ ಬಿಡು ಇಜ್ಜಿಂದ ಬಣ್ಣ ರಾಮೆ ನಿರ್ಣಯ ಪಣಪುಜೆ ಸುಗ್ರೀವನ ಬಿಡದೆ ವಾಲಿನ ಒಟ್ಟುಗುಳ್ಳೋಳು ಬಲತ್ಕಾರಡ ಆಯೆ ನಿರ್ಬಂಧ ಮಳತದ ಅರಮನೆಡು ದಿವೊಂಡೆ ಅಂಚ ಪಣಪುಜೆ ಅಂದ ಲೋಕಡ್ ಅಂಚ ಸುದ್ದಿ ಉಂಡು ಸುಗ್ರೀವೆಲ್ಲ ಪಣಪೆ ದೂರ್ಲ ಉಂಡು ಜಾಂಬುವೆರೆಲ್ಲ ಪಣಪೇರು ಬಹಿರಂಗವಾದಿ ಜನ ಪಾತಿರುವೇರು ನಿಕ್ಕೊಂದು ಎಡ್ಡೆ ಅತ್ತ ಅಂದ ನಿಕ್ಕ ಆ ಹಕ್ಕಿಜ್ಜಿ ನಿನ್ನಡ ಅಪ್ಪ ಆಳು ಇಪ್ಪುನ ಅಂದ ಈ ಕಡಪು ಎಡ್ಡೆಡಿ ತೊಣಿ ನಿಕುಳು ಎಡ್ಡೆಡಿಪ್ಪೊಡು ನಿಕ್ಕಳು ಎಂಕಳ ಉದ್ದೇಶ ನಿಕ್ಕಳು ಎಡ್ಡೆಡಿಪ್ಪೊಡು ಮಣಪುನವೇ ಉದ್ದೇಶ ಸುಗ್ರೀವ ಲಕ್ಕದು ಈತ ಪಂಡೆನ ಆತನಾಗ ನಡುಟ್ಟು ಜಾಂಬವೇರು ಪಣಪೇರು ತುಲಯ ರಾಮೆ ಪಂಡೆ ರಾಮದೇವರು ಬುದ್ಧಿ ಪಂಡೇರು ವಾಲಿಗೆ ವಾಲಿನ ಮನಸ್ಸಲ ತಿರ್ಗರ ಅಂಡಲ ಎಂಕ್ಲು ವಿರೋಧ ಮಳಪರಬಲ್ಲಿ ನಮ್ಮ ಋಷಿ ಸಂಸ್ಕೃತಿ ಆವಡು ಜಾನಪದ ಸಂಸ್ಕೃತಿ ವಾ ಸಂಸ್ಕೃತಿ ಆವಡು ತಪ್ಪು ಮಲ್ಲಯ ಮಳಪಾಡು ಎಳ್ಳೆಯ ಮಳಪಾಡು ಎಳ್ಳೆಯನೇ ಪೋದು ಕಾರು ಪತ್ತೋಡು ಜಾಂಬವೇರು ಪಣಪೆ ಲಕ್ಕಲಯ ಇತ್ತೆ ಒಂದು ಸರಿಯಾಪುಂಡು ತಡಲ ಆಂಡು ಬೊಕ್ಕ ಕೆಲಸ ಉಂಡು ಕತ್ತಲೆ ಅವೊಂದು ಬತ್ತಂಡು ಬೇಗ ಮುಗಿಯಾಡು ಈ ಲಕ್ಕಲ ನಿನ್ನ ಅಣ್ಣನ ಕಾರು ಪತ್ತಲ ನಿನ್ನ ಬುಡದಿನ ಕೊರ್ಪಡೆ ಇತ್ತ ಮುಗಿಪುಂಡು ಬಣ್ಣ ಸುಗ್ರೀವೆ ಲಕ್ಕೆ ಬಣ್ಣ ಪೊಡ್ತದು ಶರಣಾಗತಿಗೆ ಕಾರು ಪತ್ತರ ಲಕ್ಕೆನೆ ಲಕ್ಕನಾಗ ಸುಗ್ರೀವೆ ಲಕ್ಕದ ಮೆಲ್ಲ ರಡ್ಡಜ್ಜದುಂಬುದೀಪಿನನೆ ತೂದುವಾಲಿ ಉಂತವಳು ಸುಗ್ರೀವೆ ಲಕ್ಕನಾಗ ವಾಲಿ ಉಂತಲ ಯಾವಳು ಒಂಜರೆ ಕಾಸುದಾಯೆ ಈ ಓಡೆ ನಿನ್ನಮ್ಮಡೆಗ ನ್ಯಾಯವಾಯಿನ ವಾಲಿನ ಸ್ವಭಾವನು ಆತು ಪೊರ್ಲುಡು ರಾಮೆ ಪಂಡೇಂದು ಲಕ್ಯನೆ ನಿನ್ನ ಅಮ್ಮಡೆಗ ರಾಮೆ ಪಂಡೇಂದು ಲಕ್ಯನೆ ದಾನೆ ರಾಮೆ ನಿನ್ನಮ್ಮೆನ ಅತ್ತಾಯಿ ಆಯನ ಮಗೆನ ಎಂಚ ತಿರ್ಗಾದೆ ಅಲ್ಲ ರಾಮೆ ಪಂಡೆಂದು ಈ ಲಕ್ಯ ಅತ್ತ ಲಕ್ಯ ಪಂಡ ಇಂಬೆ ಅರ್ಥ ಮಳಪನ ಪ್ರತಿಭಟನೆಗೆಂದು 10 ಶರಣಾವರಣೆ ಆವಡೆ ಯಾನು ಪಣ್ಣುಂಡ ಈ ಲಕ್ಕೊಡುಕುಳ್ಳೋಡು ರಾಮೆ ಪಂಡೆಂದು ಈ ಲಕ್ಕಂಡಾವು ತುಳುತ್ತ ಭಾರಿ ವಿಶಿಷ್ಟವಾಯಿನ ಪ್ರಯೋಗ ದಾನೆ ರಾಮೆ ನಿನ್ನ ಅಮ್ಮೆನ ಅತ್ತು ಈ ಆಯನ ಮಗೆನ ಅರ್ಥ ಒಂಜೆ ಪಂಡ ಆಯ ಅಮ್ಮೆನ ಅತ್ತು ಈ ಆಯನ ಮಗೆನ ಪಂಡ ಅರ್ಥ ಬೇತಾಪುಂಡುಲೆ ಮಗೆ ಆಪನ ರೀತಿ ಬೇತಾಡವು ಆಯ ಅಮ್ಮೆನ ಈ ಮಗೇನ ಉಂತಲಾಳ್ಪ ಆಣು ಮಗೆ ಅಂದಾಂಡ ಈ ಗೋಪುರನು ಆಣೆ ಮಗೆ ಅಂದ ಲಕ್ಕದ ಬೋಪನ ಈ ಬಡೆ ಬೋಪ ಈ ಗೋಪುರ ದಾಂಟಲ ತುಕ ಈ ಗೋಪುರನು ಕಡದೊಂದೆಜ್ಜೆ ದುಂಬುದಿಲಗೆ ಕಾರು ಕಡ್ಪೆ ತಿಗಲೆನು ತಿಗಿಪೆ ತಗಡಿ ಮಗ ಹೆಂಚಿನ ಮಗೆ ತಗಡಿ ಮಗ ಎನ್ನೊಂಜಿ ದಡಿ ಕುಂತು ನಾಯೆ ಏರಾಯೆ ತೋಜಾಲ ಎಂಕು ಎನ್ನ ಸಾಮರ್ಥ್ಯದಾನೆ ವಾಲಿದಾನೆ ರಾಮ ಪಂಡನಿ ಲಕ್ಯನ ನಿನ್ನ ಅಮ್ಮೇನ ಮಗೇನ ತುಂಡ ಸಾಮರ್ಥ್ಯ ಇತ್ತಂಡ ಈ ಗೋಪುರಡು ಕಿಷ್ಕಿಂದಾಯನ ಈ ಸತ್ಯ ಕಿಷ್ಕಿಂದಾಯನ ಚಾವಡಿ ಹಿಡ್ದು ಲಕ್ಕದ ಒಂಜಿ ಪಜ್ಜೆ ದುಂಬು ಬಲೈ ಕಾರು ಕಡಪೆ ತಿಗಲೆದುಂಕುವೆ ತೊರ್ಪುವೆ ನೋಪುವೆ ಎನ್ನ ದಡಿ ಕುಂತು ನಾಯೆ ತೋಜಾವು ಏರಾಯೆ ಈರ್ನ ದಡಿ ಕುಂತನ ಇರ್ಲೈತಿ ಎನ್ನ ದಡಿ ಕುಂತನ ಏರಾಯೆ ಪಂಡದ ಗೌಜಿ ಮಲ್ಪುನಾಗ
ನಿಕ್ಕುಂದು ಪೋಪಿಕಾಲಗು ಬೈದಿ ಬುದ್ಧಿ ಅತ್ತಂದೆ ಸುಗ್ರೀವೆಲ ಉತ್ತರ ಕೊರ್ಪೆ ಅಂದ ಬಾರಿ ಪಾತೆರ್ವನ ಏನ್ ಪೊಡಿವೆಂದು ಮಲ್ದ ನಿಕ್ಕು ಪೋಪಿ ಕಾಲ ಅತ್ತಂದೆ ಒಂದು ಬತ್ತಿನ ಬುದ್ಧಿ ನಿಕ್ಕು ಪೋಪಿ ಕಾಲ ಅತ್ತ ಪೋಪು ಜನ ಬೇಗ ನಿನ್ನ ಬೊಣ್ಯನು ಬಾಕಿ ಮಾರು ನಟ್ಟುಂಡತ್ತಡ ಈ ಬುದ್ಧಿ ನಿಕ್ಕು ಬೈದಂದು ಬಾರಿ ಪೊರ್ಲದ ಒಂದು ಶಬ್ದ ಅವು ತುಳುನಾಡು ಪಂಪನವು ನಿಕ್ಕು ಪೋಪಿ ಕಾಲ ಈ ಸೈಪ ನಿಕ್ಕು ಹಾಕುವೆ ಮಾತ್ರ ಬಾಕಿ ಮಾರೆ ನಿನ್ನ ಬೊಣ್ಯನು ಲೆಪ್ಪುಂಡು ನಟ್ಟುಂಡು ಪಣ್ಣ ನಿನ್ನನ್ನು ಕೆರ್ದು ಸುಡುದು ನಿನ್ನ ಬೊಣ್ಯ ಬಾಕಿ ಮಾರು ಬಹುಶಃ ನಿನ್ನ ಬೊಣ್ಯನು ಕೇಣೊಂದುಂಡು ಅಂಚ ಬತ್ತನ ಬುದ್ಧಿ ಅತ್ತನಿಕ್ ಒಂದು ಲಕ್ಕೆ ಸುಗ್ರೀವಲ ఆయన ಪ್ರತಿಭಟನೆ ಪ್ರಾರಂಭ ಮಾಡ್ತೆ ಧೈರ್ಯಲೆ ಉಂಡಿತ್ತೆ ರಾಮೆಲೆ ಉಂಡೆ ಈ ತಾನಾಗ ಪಾತೆರೆಗೂ ಪಾತೆರಾಂಡು ವಾಲಿನ ಪುಂಡಿ ತತ್ತಡು ವಾಲಿಗೆ ಉರುಡಾಟ ಸುರಾಂಡು ಒಂಜಿ ಪುಂಡಿ ತತ್ತಂಡು ಜುಟ್ಟೊಂಜಿ ಪುಂಡಿ ಬತ್ತಂಡು ಒಂಜಿ ಪುಂಡಿ ಜುಟ್ಟು ಕೈಟು ಬತ್ತಂಡು ಹೊರ್ಕಂಡೆನೆ ತಾಲಿಂಚ ಸೇಕಾಟ ಸುಯ್ಪಾಟ ನೆರ್ಪಾಟ ನೂಕಾಟ ಹೋರಾಟ ಒಯ್ಪಾಟ ನಿರೀಕ್ಷೆ ಇಜ್ಜಿ ಇಂಚ ಸುಗ್ರೀವ ಲಕ್ಕಿನದ ಮುಳ್ತ ಸನ್ನಿವೇಶ ಅರ್ಥ ಮಾಡ್ತ ನೋಡು ರಾಮೆ ಬುದ್ಧಿ ಬಂಡೆ ಜಾಂಬುವೆ ಸುಗ್ರೀವ ಬಂಡೆ ಸುಲ ರಾಮೆ ಪರಿಣಾಮಕಾರಿಯಾದ ಉತ್ತರ ಕೊರಿಯೆ ಬಹುಶಃ 10 ಜನತೆ ಎದುರು ಮರ್ಯಾದೆಗೆ ಬೋಡಾದು ಇಂದು ಪಣ್ಯವು ಸೌಮ್ಯಡು ಪಣತೆ ಬಹುಶಃ ವಾಲಿ ಒತ್ತೊಂಡ ಸಂದರ್ಭ ಉಂಡು ಈ ಲಕ್ಲಾಂದ ಪಂಡು ಪೋನಾಗ ಇಮ್ಮೆ ಗೌಜಿ ಮಳ್ತನಾಯನು ಸುಗ್ರೀವ ಪಂಡೆ ನಿಕ್ ಪೋಪಿ ಕಾಲ ವಾಲಿ ಕೈಪಾಡೆ ಹೋರಾಟ ಯುದ್ಧಲ ನಿರೀಕ್ಷಿತ ಅತ್ತು ಪೆಟ್ಟು ಸುರಾಂಡ್ ಕೈക്ക് ಜುಟ್ಟು ಬತ್ತುಂಡು ಒಯ್ಪಾಟ ಸುಂಪಾಟ ಉರುಡಾಟ ಬೊಕ ನೋಪಾಟ ತೊರ್ಪಾಟ ಕಿಣ್ಕಾಟ ಪಂಕಾಟ ಗುದ್ದಾಟ ಬೊಟ್ಟಾಟ ಗುದ್ದಾಟ ಬೊಟ್ಟಾಟ ಪಂಕಾಟ ಎಡ್ಪಾಟ ತುಚ್ಚಾಟೊಲೆಡು ಮಲ್ಲ ಮಲೆನಾಡ ಬಂಟೆರೆನ ಪೊಂಬಾಟ ದುಂಬು ಪಣತುಂಡು ಅಕ್ಕಳ ಪಲ್ಲಿ ಪತ್ತನ ಅಕ್ಕಳಿಜ್ಜಿ ಬಾಣ ಬಿಡುಪೇರು ಮಲ್ಲ ಯುದ್ಧ ಹೋರಾಟ ಪೆಟ್ಟಿಡು ಬಾರಿ ಗಟ್ಟಿಗೆರೆ ಆತೇರಿ ಆಯ್ತ ಚಿತ್ರಣ 3 ಬರ್ಪುಂಡು ಪಂಕಾಟ ಒಯ್ಪಾಟ ಸ್ವಯಂಪಾಟ ಮಾತ ಆಟಳು ಕೇಶವ ರಂಚನೆ ಒಂಜಿ ನೆರಡ್ಡೆ ಸುರುವಂಡ ಪತ್ತಿರುವ ನೆರಡ್ಡೆ ಒಯ್ಪಾಟ ಸ್ವಯಂಪಾಟ ಪೆಟ್ಟು ಗಿಟ್ಟು ಸುರುವಂಡ ಪತ್ತಿರುವ ಅವೇ ಅದಾಗ ಬತ್ತುಂಡು ಎಂಚಿನ ಬೈರೂಪು ಮಲೆಪು ಕೊರೆಪ್ಪು ಕೆಲೆಪ್ಪು ಕೆಲವು ಪೂ ಮತ ಇತ್ತುಂಡು ಪಂಡ ಮುಳು ಉದ್ದೇಶ ತುಳು ಭಾಷೆಡು ಪುಗರ್ತೆ ನೆರಡ್ಡೆ ವರ್ಣನೆ ದೈ ನೀರು ಗಿಡ ಮರ ಪರ್ವತ ಎಂಚಿನ ಉಂಡು ಐಕೆ ಎಂಚೆಂಚಿನ ಶಬ್ದ ಉಂಡು ಅವೇನು ಮಾತ ಬಜಿ ಶಬ್ದ ದಿಂಜಾಯ ಲೆಕ್ಕ ಆಗ್ತದೆ ಹೆಂಗೆ ಒಂಜಿ ನೆನಪಾಪುಂಡು ಆಸಕ್ತಿ ಇತ್ತಿನಕ್ಲು ಓದಲೆ 5ನೇ ಶತಮಾನದ ಭಟ್ಟಿ ಕಾವ್ಯ ಸಂಸ್ಕೃತಡುಂಡು ಆಯ್ ಬರೆತಿನ ರಾಮಾಯಣನೇ ಒಂದೇ ಎಡ್ಡೆ ಕಾವ್ಯಲ ಭಟ್ಟಿ ಕಾವ್ಯ ಅವು ಮಸ್ತ್ ಪ್ರಸಾರ ಅಂಡು ಇಂಡೋನೇಷ್ಯಾ ಮಲೇಷ್ಯಾಡ್ ಮತ್ತು ಇಪ್ಪನ ರಾಮಾಯಣಗೂ ಮೂಲ ಭಟ್ಟಿ ಕಾವ್ಯದ ಪೊರ್ಲು ದಾನೆ ಬಂಡ ರಾಮಾಯಣವಾದ ಕಾವ್ಯವಾದ ಅವು ಎಡ್ಡೆ ಉಂಡು ಪಾಣಿನಿನ ವ್ಯಾಕರಣ ಇಜ್ಜ ಆ ವ್ಯಾಕರಣ ಸೂತ್ರೊಳಗೆ ಉದಾಹರಣೆ ಅಂತ ಲೆಕ್ಕ ರಾಮಾಯಣ ಅಂಚಾದೆ ಈ ಸೂತ್ರಗೊಂದು ಉದಾಹರಣೆ ಅಂಚ ಇಜ್ಜೆ ಇಡೀ ಭಟ್ಟಿ ಕಾವ್ಯ ಓದಿನಾಗ ಪಾಣಿನಿ ವ್ಯಾಕರಣಗೂ ಒಂಜಿ ದೃಷ್ಟಾಂತ ಬರೆಯ ಲೆಕ್ಕ ಛಂದಸ್ಸಿಗೆ ಬೋಡಾದು ಬರೆದನಕ್ಕಲು ಉಳ್ಳೇರು ವ್ಯಾಕರಣಗೂ ಬೋಡಾದು ಇಂಚಿತ್ತಿನ ಅಲಂಕಾರ ಬರೋಡೊಂದು ಉಳ್ಳೇರು ಭಟ್ಟಿ ಕಾವ್ಯದ ಲೆಕ್ಕ ನಿಮ್ಮಳು ತುಳು ಪ್ರಯೋಗದ ಒಂಜಿ ಭಟ್ಟಿ ಕಾವ್ಯ ಒಂದು ಬಟ್ಟಿಲ ಅಂದು ಮಲ್ತು ನಾವು ಈ ಪೊರ್ಲುಡು ಒಂದು ಬತ್ತಂಡು ಸ್ವಯಂಪಾಟ ಪಂಕಾಟ ಒಯ್ಪಾಟ ಪೆಟ್ಟು ಗುದ್ದಾಟ ಆ ಒಂದಿತ್ತೆ ಲೆಕ್ಕನೇ ವಾಲಿದಾನೆ ಬಳುತ್ತೆ ಕುಳ್ದಿನ ಗುಡು ಕಣ್ಣುದ ಸೀಮೆ ಮುಚ್ಚಂದ ಕಣ್ಣರಲ್ತದು ದಾದ ಮಲ್ಪು ನಿನ್ಪಿನೆನು ತೆರಿಯಂದೆ ಮನಸ್ಸಿಡು ಮಲ್ಲ ಪೇಚಾಟ ತಡೆವರಾವಂದೆ ತೂವೊಂದಿತ್ತೆ ಲೆಕ್ಕನೆ ಒಂದು ಏತೋ ಕೋಡಿಡಾಪುಂಡು
ಸೇರ್ನ ಪಂಚಾಯತಿಗೆ ಬೋಡಾದು ತೂಪು ನಕ್ಲೆಗೆ ಪಕ್ಕನೆ ತೋಜು ಪಂಚಾಯತಿಗೆ ಆಯಿಡ ಪೆಟ್ಟಿದ ತಯಾರಿಡ ಬೈದರಿ ಇಜ್ಜೆವು ಸುಗ್ರೀವೆ ಲಕ್ಕನವೇ ವಾಲಿನ ಕೂಡ ಕಾರು ಪತ್ತಿನ ಉದ್ದೇಶಡು ಅಡಿದ ದಾಲ ಇಜ್ಜಂಡಾಗ ಅಡ ಬಿರುಪಗಾರಿ ಬಾಣ ದಾಲ ಇಜ್ಜಿ ಆಂಡಲ ಲಕ್ಕಿ ಕುಡ್ಲೆಲ್ಲ ವಾಲಿ ಅಪಾರ್ಥ ಮಳ್ತೊಂದು ಆಯಗ ಪಂಡ ರಾಮನ ಎದುರು ಸುಗ್ರೀವನ ಪೊಡಿ ಮಳ್ಪೊಡು ಈ ಪಂಚಾಯತಿಗೆ ನಡಪರವಲ್ಲಿ ತನ್ನ ತಂಕ ತೋಜ ಓಡುದು ಪಣಪನ ಉದ್ದೇಶಡೆ ಆಯ ಬೋಡುಂದೇ ಸುಗ್ರೀವ ಮಳ್ತ ಲಕ್ಕನೈಕಲ ಅಪಾರ್ಥ ಮಳ್ತೊಂದು ಹಾಕರ ಪೋನಾಗ ಸುಗ್ರೀವ ಪ್ರತಿಭಟನೆ ಮಳ್ತೆ ಹೋರಾಟ ಆದ ಒರಿಯನೋರಿ ಪತ್ತನಾಗ ಅಯ್ಯೋ ಪಂಚಾಯತಿಗೆ ಈ ಭೂತದ ದಿನಟ್ಟು ಸೇರ್ನಕ್ಲೆಗೆ ಎಂಚಿನ ಮಳಪುನೆಂದು ಗೊತ್ತಾಯಿಜಿ ಪೆಟ್ಟು ಸೊಂಪಾಟ ಉರುಡಾಟ ನಡತ್ತೊಂದಿತ್ತು ಲೆಕ್ಕನೇ ಕಳುವ ಪೆಟ್ಟೊಂಜಿ ಹಾಕದು ವಾಲಿ ಮೆಗ್ಗೆ ನಡಿ ತಪ್ಪಾದು ಮಗ್ತೆ ಸುಗ್ರೀವೆ ತರೆಗಿರಿದು ಸೋತುದು ಮರಂಕಣೆ ಬೂರ್ಯೇ ಅಡೆಗೆ ಕಳುವ ಪೆಟ್ಟು ಬಂಡ ಮರಣ ಬಂದ ಕಳುವ ಪೆಟ್ಟು ಬಂಡ ಈ ಮಲ್ಲ ಯುದ್ಧಡು ಪಾಡ್ರ ಆವಂದಿನ ಕೆಲವು ಪೆಟ್ಟು ನಿಕ್ಲೆಗೆ ನೆಂಪಿಪ್ಪು ದೇವಪೂಂಜ ಪ್ರತಾಪೋಡು ಎಂಚ ರಡ್ಡು ಸೇನಾಪತಿಳು ಯುದ್ಧ ಮಲ್ಪನಾಗ ದೇವಪೂಂಜನ ಎಂಚ ಬುಡುಕೊಂಡೆ ಭಾರಿ ಪ್ರಸಿದ್ಧವಾಯನ ಬರ ಕೊಂಡೆ ಬಣ್ಪನ ಒಂಜಿ ಸೇನಾಪತಿ ಕಳು ಪೆಟ್ಟುಡು ಆಯನ ಬರ್ತವೆ ಪಂಡ ಯುದ್ಧ ನೀತಿ ಮೀರಿದು ಯುದ್ಧ ಮಲ್ಪನ ಮಹಾಭಾರತಡ್ಲ ಬರ್ಪುಂಡು ಅನ್ಯಾಯಂದ ಲೆಕ್ಕ ವಾಲಿಗೆ ನೀತಿ ಎಂಚಿನ ಕಳು ಪೆಟ್ಟು ಪಾಡ್ನೆ ಮಾತ್ರ ಅತ್ತು ಬನ್ನಗ ವಾಲಿ ಎಂಚ ಬರ್ತದೆ ಭೂತಸ್ಥಾನಗೊಂದು ದುಂಬು ಉಂಡು ನಾಗರ ಬೆತ್ತ ಎಂಚ ಇತ್ತನಿಗೆ ಗೊತ್ತುಂಡ ನೀರಿಡು ಪಾಂಡ ಪೋಗಿಯವು ತಾನಾದೆ ಆತ ಜೀವ ಬೊಕ್ಕ ಮಡ್ಪರ ಆವಂದಿನ ಬಿಸತ್ತಿ ಬಿಚ್ಚುಗತ್ತಿ ಅವೇನು ಎಂಚಿನ ಅರೆಟ್ಟು ದೀವೊಂದು ಮಾತ್ರ ಅತ್ತು ಆದಾಗ ಪಣಂದಿನ ಒಂಜಿ ಪಣತೇರು ಮೂಳು ಕಳುಪೆಟ್ಟು ಪಾಡ್ದು ಎಂಚಿನ ಮಳ್ತೆ ಕೈಟೊಂಜಿ ಬಿಸತ್ತಿ ಇತ್ತಿಂದೆ ಬೂರ್ದಿ ನಡೆಗೊಂಜಿ ತೊರ್ತುದು ಗಜಕ್ಕಂದು ತಿಗಲೆಡು ಕುಳ್ದು ದತ್ತ ಕೈಟಾಯ ಕೆಕ್ಕಿಲು ಊಂದು ಪತ್ತದು ಇಂದ್ರಮಗೆ ಬಲ್ತ ಕೈಟ್ ಸೊಂಟದ ಕುಂಟುದ ಮದೆಟ್ಟದಿ ದಿತ್ತೆ ಬೀಸತ್ತಿದೈ ದೆತ್ತದು ಐತ್ ಇಂಚ ಕೆಕ್ಕಿಲು ಒತ್ತದು ಪತ್ತೆ ಸೊಂಟದ ಮದೆಟ್ಟು ದೀವಣ್ಣ ಕಳು ಪೆಟ್ಟು ಪಾಡಿಲೆಕ್ಕನೆ ಕಳು ಬಿಸತ್ತಿಲೈತು ಆಯ್ನದತ್ತೆ ಮದೆಟ್ಟು ದೀದಿತ್ತಿ ಬಿಸತ್ತಿದೆತ್ತದು ಪಾಡ್ನ ಆಲೋಚನೆ ಅವೆನು ಕೂಲಿಡು ತುಚ್ಚಿ ಪತ್ತದು ಒಯ್ತಿನೆನು ಮಾತಿರ್ಲ ತೂದುಲ ತೋಯು ತೋಂತೊಂದೆ ಕನಕ ವಾಲಿ ಬಿಸತ್ತಿದೆತ್ತೆ ದೆತ್ತಿದನ ಪಾಡುವೆ ಅಂದಾನಗ ಪತ್ತಿ ಬೀಸತ್ತಿ ಪತ್ತಿ ಬೀಸತ್ತಿ ಪತ್ತಿ ಬೀಸತ್ತಿಂದಲಕ್ಕೋ ಪತ್ತಿಲೆ ಪತ್ತಿಲೆ ಬಿಸತ್ತಿ ಪತ್ತಲೆ ಪೋಲೆ ಇತ್ತ ಕೆರ್ಪೆ ಕೆರ್ಪೆ ಗಲಾಟೆ ಲಕ್ಕಂಡೆ ವಾಲಿನ ಬಲತ್ತತಿಗಲೆಗೆ ಕಸಕ್ಕೊಂದೊಂಜಿ ಪಗರಿ ಇಂಚ ಭೀಕರವಾಯಿನ ದೃಶ್ಯಡು ವಾಲಿನ ಕಸಕ್ಕನೆ ಒಂಜಿ ಬಾಣ ಬತ್ತದು ವಾಲಿನ ಬಲತ್ತತಿಗಲೆಗೆ ವಾಲಿನ ಬಲತ್ತತಿಗಲೆಗೆ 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 ಬತ್ತದು ತಾಗಂಡೆ ಕಸಕ್ಕೊಂದು ಒಂಜಿ ಪಗರಿ ಕಂತುಂಡು ದೆರ್ತದಿ ಕೈತ ಪುಂಡಿ ಸಡಿಲಾಂಡು ಬೀಸತ್ತಿ ಕದಲುಂಡು ಇಂಚ ಪತ್ತೊಂದುಳ್ಳೆ ಪತ್ತಲೆ ಪತ್ತಲೆ ಒಂದು ಮಾತಾ ಗಲಾಟೆ ಮಳ್ತೊಂದುಳ್ಳೆಲು ಸುಗ್ರೀವೆ ದಾನ ಮಳ್ಪನ ಜೀವ ಪೋಂಡು ಅಸಹಾಯಕವಾದ ಉಳ್ಳೆ ಈ ದೃಶ್ಯಡು ಅನಿವಾರ್ಯವಾದ ರಾಮೆ ಒಂಜಿ ಬಾಣ ಬಡುಪೆ ಅವು ರಾಮನ ಬಾಣ ಬಂಡ ರಾಮನ ಬಾಣಗೂ ಹುಸಿ ಇಜ್ಜಿ ಅಳಿ ಇಜ್ಜಿ ಅವು ವಾಲಿನ ಬಲತ್ತ ತಿಗಲೆಗೆ ಪೋನಾಗ ಪುಂಡಿ ಸಡಿಲಾಂಡು ಬಿಸತ್ತಿ ಬೋರುಂಡು ತಿಗಲೆದ ಮೇಲ್ದು ಕುಳ್ದಿತ್ತಿ ವಾಲಿ ಬಿರುಜಾಪಿ ರಾಮನ ತೂದು ಗವದಾಂತೆ ಮಾಲ್ದು ಮಾಲ್ದು ಒಂಜಿ ಮೇಕ್ ಅಳ್ಪನೆ ಮಗುರಿಯೇ ವಾ ರಾಮನ ತುವೊಂದು ಒಂಜಿ ಬರಿಕ್ ಮಗರಿಯೇ ಮಗಿರ್ದು ವಾಲಿ ನರಕೊಂದು ಮೆಲ್ಲ ಕಣ್ಣು ಬುಳಾಯೇ ಭಾರಿ ಆಟದನೇ ದೃಶ್ಯ ಆಂಡಲ ಒಂಜಿ ವಿಶೇಷ ಎಂಕ್ಲ ಗಮನ ಕೊರಡು ಒಂಜಿ ಕವಿನ ಸಂಯಮ ಎಂಚ ಇಪ್ಪುಂಡು
ವಾಲಿ ವಧೆ ಬರೆಪುನ ವಾ ಕವಿಯ ಅವಡು ಅವೇನು ಉದ್ದಮಳ ಪಂದೆ ಪೂಪುಜಿ ದಾಯಪಂಡ ತಾಳಮದೆಡೆ ಆಟೋಡು ದೀರ್ಘವಾದ ಉಳೈತನ ಪ್ರಸಿದ್ಧವಾಯಿನ ಪ್ರಸಂಗ ಕರಿ ಒಂಜಿ 400-500 ವರ್ಷದಿಂದ ತಾಳಮದಲ್ಲಿ ಆಟೋಡು ವಾಲಿ ವಧೆ ಪ್ರಕರಣ ಪ್ರಸಿದ್ಧ ಒಕ್ಕ ಕಲಾ ಪುದರ್ ಕೊರ್ಪುನ ಒಂಜಿ ಪ್ರಸಂಗ ಸ್ವತಃ ವಾಲಿಲ ರಾಮೆಲ ಸುಗ್ರೀವೆಲ ಪಣ್ಣಾರ ಕೇಶವ ಭಟ್ರು ಅಂಡಲ 3-6 ಉದ್ದ ಮಳ್ತಿದ್ದಾರೆ ಅವಿಶೇಷ ಉದ್ದ ಮಳ್ಪಡಾಯನ ಪ್ರಕರಣ ರಾಮಾಧಿಕ್ಷೇಪ ವಾಲಿವಧ ಸಮರ್ಥನಂ 2 ಅಧ್ಯಾಯ ತೊರವೆಡ್ಲ ನೀನೆ ದಶರಥನೆಂಬದ್ರೆ ಪತಿಯ ಸೂನು ಸಾಮ್ರಾಜ್ಯಕ್ಕೆ ಸಲ್ಲದೆ ಕಾನನವ ಹೊಕ್ಕಬಲೆಯನ್ನು ಓಗಾಡಿದ ತಿಬಲನು ತಾಳಮದ್ದಡೆ ಅಂಕಲು ಎಕ್ಸ್ಟ್ರಾ ಪದ್ಯದ ಎತ್ತೊಂಡು ಅವೇನು 15 ಪದ್ಯ ಆಯ್ಕ ರಾಮನ ಉತ್ತರ ಒಂದೊಂಜಿ ರಸಭಾಗ ವಾದದ ಭಾಗ ಬೊಕ್ಕ ಸಭೆಕ್ಕೆ ಒಂಜಿ ಇಂಚಿನ ರೋಮಾಂಚನದ ಭಾಗ ಅವೇನು ಒಂಜಿ ಯಕ್ಷಗಾನ ಕಲಾವಿದ ಭಾಗವತೆ ಏತ್ ಸಂಯಮೋಡು ನಿರ್ವಹಣೆ ಮಳ್ದೇರು ಪಂಡ ಬೂರೊಂದು ವಾಲಿ ರಾಮನ ತೂದು ಪಣ್ಪೆ ರಾಮ ಓ ರಾಮ ಬಾರಿ ಮಲ್ಲ ಗೆರಸ್ತೆ ಉಳ್ಳನ ಈ ಬಾರಿ ಮಲ್ಲ ಗೆರಸ್ತೆ ಉಳ್ಳನ ಈ ಬಾರಿ ಮಲ್ಲ ಗೆರಸ್ತೆ ಉಳ್ಳನ ಗೆರೆತ್ತೆ ಅಂದ ತಂದು ಅವು ತುಳುತ್ತ ಶಬ್ದ ಗೆರೆತ್ತೆ ಉಳ್ಳನ ರಾಮ ಏನೇ ಹಾಕನ್ನು ಒಂದು ನಿನ್ನಂಚಿ ಸುಬಗೆಲೋ ಕೊಡು ಬೇತೆ ಉಪ್ಪಯೇ ನಿನ್ನಂತ ಕುಜನರಿಲ್ಲ ಸಾಕ್ಷಿಗಿನ್ನು ಅವೇ ನಮ್ಮನಡು ನಿನ್ನಂಚಿನ ಗೆರೆತ್ತೆ ಲೋಕಡು ಇಪ್ಪಯಪ್ಪ ಮುಳು ಗೆರೆತ್ತೆ ಬಂಡ ಎಡ್ಡೆಂದನೇ ಬಣ್ಣದ ಮಾತ್ರ ಅರ್ಥ ಆಯ್ತು ಮುಳು ಬೇತೆ ಒಂಜಿ ಅರ್ಥ ಬರ್ಪುಂಡು ಪಂಚಾಯತಿಕೆಗೆ ಬರ್ಪುನಕ್ಳಿಗೆ ಗೆರೆಸ್ತೇರೆಂದು ತುಳುಟು ಬಂಡ್ಪುನೆ ಪಂಚಾಯತಾರ ಈ ಬಾರಿ ಮಲ್ಲ ಪಂಚಾಯತಾರ ಅತ್ತ ಬೀರು ಬಗಾರಿ 11 ವೈದ ನಿನ್ನಮ್ಮೆದು ಅಂದೆ ತೆರಿಯಲ್ದ ಮಾಣಿ ನಿರ್ಲಿಡು ಕಾಡ ಪಂಜಿಂದು ಕೆರಿಯೇ ಕಾಲೊಡು ಯಾನು ಕೇಳಿದೆ ನಿನ್ನ ಅಮ್ಮೆ ದಶರಥೆ ಶಬ್ದ ಕೇಳಿದು ಶ್ರವಣ ಕುಮಾರನ ಕೆರ್ತೆ ಅಂಚ ಈಲ ತೂ ಅಂದೆ ನಿಕ್ ಅಭ್ಯಾಸ ಅಮ್ಮನ ಮಗಕ್ಕೆ ಬೈದಂಡ ಅಂದೆ ಕೆರಿ ಅತ್ತ ಮಗ ಈ ತೂದು ತೆರಿದಿನನು ಪಚ್ಚ ಬಗಲಿಡು ಕಾಣ ಮಂಗೇಂದು ಕೆರಿಯಡೋ ಪಚ್ಚ ಬಗೆಲಿಡು ಕಾಡ ಮಂಗಂದು ಕೆರಿತಾನ ಏರೆಗೆ ಏರೆ ಮಗೆ ಈ ತೂದು ತೆರಿದಿನನು ಪಚ್ಚ ಪಗಲಿಡು ಕಾಡ ಮಂಗೆಂದು ಕೆರಿಯಡೋ ಕಾಡ ಮಂಗೆಂದು ಕೆರಿಯನ ಆ ಅಮ್ಮಗಿ ಮಗೇನೆ ಸಮ ಸರಿಯಾಣ ಆಯಲ ಆಲೋಚನೆ ಮಳ್ಪಂದೆ ಒಂಜಿ ಅನ್ಯಾಯ ಮಳ್ತೆ ಬಾಣಬುಡಿಯೆ ಈಲ ನ್ಯಾಯ ಅನ್ಯಾಯ ತುವಂದೆ ಮದೆಟ್ಟು ಉಂಟುದು ಗುಟ್ಟುಡು ಬಾಣಬುಡಿಯ ಆ ಅಮ್ಮಗಿ ಮಗೇನೆ ಸಮ ಕಷ್ಟ ಎಂಚಂಚಿ ಕುಟುಂಬಡು ಎಂಚಂಚಿ ಜನಕುಳು ಪುಟ್ಟುವೆರು ದೇವರೇ ಎಂಚಂಚಿ ಕುಟುಂಬಡು ಎಂಚಂಚಿ ಜನಕುಳು ಪುಟ್ಟುವೆರು ದೇವರೇ ಎಂಚಿ ಕುಟುಂಬಡು ಎಂಚ ಜನಕ್ಕಳು ನಿನ್ನ ವಂಶದ ರಸುಗಳೊಳಗೆ ಹಿಂದೆ ಜನಿಸಿದವರು ನಿನ್ನ ಕೆಳಗೆ ವಾಲಿ ದೇವರೇಂದಲ ಉಂಡು ನಾಯೆ ರಾಮೆ ದೇವರೇ ಇಮ್ಮೆ ನಿಂದ ರೂಪಡಲ್ಲ ಆಯನ ಬಾಯ್ಡು ಬತ್ತನ ಎಂಚಿನ ದೇವರೇ ನಿನ್ನ ಅವಸ್ಥೆನೇ ವಾಲಿ ನರಕೊಂದು ಮೆಲ್ಲ ಕಣ್ಣು ಬುಳಾಯೇ ಕಣ್ಣು ಬುಳಾಯೇ ಕಣ್ಣು ಬುಳಾಯೇ ಕಣ್ಣು ಬುಳಾಯೇ ರಾಮನ ತನಕ ತೋಜನ ಅನ್ಯಾಯನ ಪಂಡೆ ಎನ್ನ ಆಯನ ಅನ್ಯಾಯ ತೋಜುಜಿ ಆಕ್ಷೇಪ ಮಳ್ತೊಂದು ಕಣ್ಣು ಬುಳಾಯನಕ್ಕ ರಾಮೆ ಪಂಪೆ ಅಂದ ವಾಲಿ ರಾಮೆ ಕೇಂಡಿದು ಓ ವಾಲಿ ಈ ಕೇಣಿಂಚಿ ಯಾನೆಂಚಿನ ಎಂದು ದುಂಬು ತೆರೆದು ಜಿ ಅತ್ತ ಬಹಳ ಮುಖ್ಯವಾದ ಒಂದು ವಿಷಯನ ರಾಮೆ ಪಣಪೆ ಮೂಳ್ಳ ವಾಲಿ ಪಾತ್ರನ ಕಡುಪು ಕ್ರೌರ್ಯ ಉಪ್ರಾಟ ಪೆದಮು ಮಾತ ರಾಮನ ವಾಕ್ಯಕ್ಕೆ ಬಂದ ಕವಿನ ಶೈಲಿಯೇ ಬೇತೆ ವಾಲಿ ಒಂಜಿ ಪಣಪೆ ಈ ಬಾಣ ಮುಣ್ಣೆಲೆ ಇಂಕ ಗೊತ್ತಿಜ್ಜಿ
ನಿಖಲ ಪಂಚಾಯತಿ ಕದ ಗೊತ್ತಿಜ್ಜಿ ಅವೇನು ರಾಮೆ ಪತ್ತೊಂಡ್ಬೆ ಅಂದ ಯಾನ ಬರ್ಪನ ನಿಕ್ಕು ಗೊತ್ತಾಯ್ಜಿ ಅತ್ತ ಬಾಣ ಬೋರ್ನಲ್ಲಿ ಅವು ಅತ್ತ ನಿಕ್ಕು ಗೊತ್ತಾವಂದಿನ ಎಂಚನೆ ಗೊತ್ತುಂಡ ಒಪ್ಪ ಪುಟ್ಟೆನ ಮೆಗ್ಗೆ ಇಲ್ಲಿ ಪೊಗ್ಗರೆ ಬುಡಂದಿನಲ ತಪ್ಪೊಂದು ತೆರೆದು ನಿಕ್ಕು ತೆರಿಜಿದ ಎಂಚನವು ಒಪ್ಪ ಪುಟ್ಟಿನ ಮಗನ ಇಲ್ಲಿ ಪೊಗ್ಗಂದಿ ಲೆಕ್ಕ ಪಿದಾಯ ಮಾಡ್ತಾನ ತಪ್ಪೊಂದ ಎನ್ನ ಬಾಣ ಬಿಡು ಅವು ಗೊತ್ತಾವರೇಜಿ ಒಂದು ಗೊತ್ತಾಯ್ಜಿ ಅತ್ತ ನಿಕ್ಕು ಮೆಗ್ಗೆ ಬೊಡೆದಿನ ಆಯೊಟ್ಟುಗು ಕಡಪುಡಂದೆ ಕುಳ್ದಿನಲ ತಪ್ಪೊಂದು ತಿರಿದಿಜಿ ಮೆಗ್ಗ ಬುಡದಿಗೆ ತತ್ತದ ನಡತ್ತನ ಪಣಪುಜೇರು ಕೇಶವ ಭಟ್ ವಾಲಿ ರುಮೆ ಸಂಬಂಧ ಎಂಚಿನ ಪ್ರಕಟವಾದ ಪಣಪುಜೇರು ಯಾರು ಭಾರಿ ಐಟಲ ಪೊರ್ಲು ಪಣಪೇರು ರಾಮನ ಅರ್ಥದಾಯ ಅಂಚನೆ ಪಣ್ಣೋಡು ಒಂದು ಎನ್ನ ಅಭಿಪ್ರಾಯ ವಾಲಿನ ಈ ವಿಷಯಡು ದುರ್ವರ್ತನೆಯಿಂದ ಮಾತ್ರ ಪಣ್ಣೋಡು ಕೇಶವಟ ಭಾರಿ ಸಂಯಮಡು ಪಣಪೇರು ನಿಕ್ಕ ಎಂಚಿನ ಲೋಕದಕ್ಲು ಪಾತ್ರನಾಗ ನಿನ್ನ ತಪ್ಪೊಂದು ಗೊತ್ತಾಯ್ಜಿ ಒಪ್ಪ ಪುಟ್ಟಿನ ಮೆಗ್ಗ್ಯನ ಉಳಾಯ ಬರ್ಪನಂದು ಯಾನ ಬರ್ಪನ ಗೊತ್ತಾಯ್ಜಿ ಬಿಡು ಮೆಗ್ಗ್ಯನ ಬುಡದಿನ ಆಯನ ಒಟ್ಟಿಗೂ ಕಡಪುಡಂದಿನವಲ ತಪ್ಪೊಂದು ನಿಕ್ಕು ಗೊತ್ತಾಯ್ಜಿ ಬೊಕ್ಕ ನಿಕ್ಕು ಗೊತ್ತಾಯ್ನ ಎಂಚಿನ ಬಣ್ಣ ಪಿರಾಯದ ಜಾಂಬವೆರು ನೀತಿ ಪಂಡಿನೆನು ಕೇಣಂದಿನವು ತಪ್ಪೊಂದು ತಿರಿದುಜಿ ಜಾಂಬವಂತೇರು ಬಾಕಿ ದಕ್ಕಲು ನಿಕ್ಕು ಪಣ್ಣೇರು ಜಾತಿ ದಕ್ಕಳು ನಿಕ್ಲ ಊರು ದಕ್ಕಲು ಪಂಡೇರು ಅವೇನ ತಿರಸ್ಕಾರ ಮಾಡ್ತಾರ ತಪ್ಪೊಂದು ನಿಕ್ಕು ಗೊತ್ತಾಯ್ಜಿ ಗಿರಸ್ತರೇನು ಪೊಕ್ಕಡಲ ನೆರ್ಪಿನವು ತಪ್ಪೊಂದು ತೆರಿದುಜಿ ತೆರೆದಿಜಿ ಹೋಗುತ್ತುಂಡ ಮೆಗ್ಗೆಗ ಅನ್ಯಾಯ ಮಾಡ್ತಾನವು ತಪ್ಪೊಂದು ಗೊತ್ತಾಯ್ಜಿ ವಿದಾಯ ಪಾಡ್ನವು ತಪ್ಪೊಂದು ಗೊತ್ತಾಯ್ಜಿ ಆಯನ ಬುಡದಿನ್ಲ ಕಂಡನ ಬೇತೆ ಮಾಡ್ತಾನ ತಪ್ಪೊಂದು ತೆರೆದಿಜಿ ಜಾಂಬವಂತರ ಪಾತ್ರ ನಾನು ಕೇಳವಿಲ್ಲ ತಪ್ಪು ಕೇಳಂದೆ ಈ ತಿರಸ್ಕಾರ ಮಾಡ್ತಾನ ತಪ್ಪೊಂದು ತೆರೆದಿಜಿ ಬೊಕ್ಕ ನಿಕ್ಕ ಬುದ್ಧಿ ಪಂಡ್ರ ಬತ್ತನ ಗೆರಸ್ತೇರೆ ಪಂಚಾಯತ್ ದಾರೇನು ಒಕ್ಕಾಳ ನೇರನಲ್ಲ ಅವಲ ತಪ್ಪೊಂದು ನಿಕ್ಕ ತೆರೆದಿಜಿ ನಿಕುಳು ಮಾತ ನಂಬಿ ದೈವದ ನಡೆಟು ಉಂತೊಂದು ತನ್ನ ಬೊಡೆದಿನ ಕಡಪುಡೋಂದಿ ಮೆಗ್ಗಗ್ ತಂದೆಲಿಡು ನೋಪುನವು ನಿನ್ನ ತಪ್ಪು ಒಂದು ತೆರೆದುಜಿ ಬುಡದಿನ ಕೇಂದ್ರ ಬರ್ತದೆ ಗೆರಸ್ತರ ಒಟ್ಟಿಗೂ ನಿನ್ನಡ ಎದುರಿಗೆ ಪಂಚಾಯತಿಗೆ ಎದಿನಾಗ ಅಕ್ಲನ್ ತಂದೆರಡು ನೋಪುನವಲ ಅನ್ಯಾಯ ಮಾಡ್ಪುನವಲ ತಪ್ಪೊಂದು ನಿಕ್ಕು ಗೊತ್ತಾಯ್ಜಿ ಬೊಕ್ಕ ಇಂಚಿ ನಾವು ಈ ನಿಕ್ಕು ತೆರೆದಿನ ಮಾತ ಬೊಡ್ಚಂದಿನೆನ ನಿಕ್ಕು ತೆರಿದಿನಿ ನಿಕ್ಕ ಅವು ತೆರಿಜಿ ಒಂದು ತೆರಿಜಿ ರಾಮೆ ಬತ್ತನವು ತೆರಿಜಿ ಎಂಚಿನ ತೆರಿಜಿ ನಿಕ್ಕೆ ತಪ್ಪು ತೆರಿಜಿ ಅನ್ಯಾಯ ತೆರಿಜಿ ನೋಪುನವು ಪಂಚಾಯತ್ ನೆರಪುನವು ಮತ್ತು ತಪ್ಪು ನಿಕ್ಕೆ ಎಂಚಿನ ತೆರಿದು ನಾವು ಎಂಚಿನ ಬೊಡ್ಚಂದಿನವೇ ಗೊತ್ತಿಪ್ಪು ನನಕ್ಕೆ ಅಂದ್ರೆ ರಾಮೆ ಸಮಾಧಾನ ಪಣ್ಣಾಗ ವಾಲಿಡ ಉತ್ತರ ಇಜ್ಜಿ ವಾಲು ನರಕ್ಕೊಂದುಳ್ಳೆ ತೂವೊಂದುಳ್ಳೆ ದಾನ ಒಂಜಿ ದರ್ಶನ ತೋಜುಂಡಾಯ ವಾಲಿ ನರಕೊಂದು ಓ ರಾಮ ಎನ್ನ ಮಾತಾಂಡು ಇಡೆಗು ಬುಡು ಎನ್ನ ಮಾತಾಂಡು ನಿನ್ನ ಬಾಣೋಡು ಯಾನ ಬೂರಿಯೇ ನಿನ್ನ ನ್ಯಾಯನು ನಿನ್ನ ಇಲ್ಲಡಿಲ ನಡಪಾಲ ಅಯ್ಯಮ್ಮ ನಿನ್ನ ನ್ಯಾಯ ಎನ್ನ ಅನ್ಯಾಯ ಎಂದು ಗೊತ್ತಾಂಡು ಭಾರಿ ಸೂಕ್ಷ್ಮ ಪಣ್ತೇನೆ ನೇರವಾದ ಪಣ್ತೇನೆ ಬಣ್ಣ ವಾಲಿನ ಸ್ವಭಾವಾಡು ಆತ ಬೇಗ ಪರಿವರ್ತನೆ ಆವಂದಿಂದ ಅನ್ನ ಕಲ್ಪನೆ ಒಂಚೂರು ಪರಿಣಾಮ ನಿನ್ನ ನ್ಯಾಯೋಡು ಈ ಇಲ್ಲಡು ಒಂದು ಅನ್ಯಾಯ ಆಂಡೇನು ನಾವು ಇಲ್ಲಡು ರಾಮ ರಾಜ್ಯ ರಾಮ ನ್ಯಾಯ ಕೌಟುಂಬಿಕ ನ್ಯಾಯ ನಡಪಲ ಅಯ್ಯಮ್ಮ ದಾಲ ತೀರು ಜಾಂಬವರೇ ಅತನಗ ಹಿರಿಯರನ್ನ ನೆಂಪಣ್ಣುತ್ತಲೆ ಅತನಗ ಜಾಂಬವಂತರೆಗೂ ಪಂಡದವಳುತ್ತಿ ಮಾತೆರನ ಮೋಣನರ ತೂಯೇ ಸುಗ್ರೀವನ್ಲತ್ತೆ నీకుళెడ్డెడుప్పులే పండుదంచించి కన్నెలెపినెను తూదు సుగ్రీవన ఎదురులెత్తదు ముట్టకుళ్ళాయే రాయమోనెను తూదు మెగ్యా కై ಪತ್ತೊಂದು ಸುಗ್ರೀವ ಈಯನ್ನ ಮೆಗ್ಗೇಂದು ಪಣ್ಣಗನೇ
ಏತು ಪೊರ್ಲು ಉಂಡ ಆತ ಬಾಣ ಬರೆದು ಪೂರಿ ಬೊಕ್ಕ ಬಾಕಿ ಕಾವ್ಯಗಳು ವಾಲಿನ ಪಶ್ಚಾತ್ತಾಪ ಶರಣಾಗತಿ ಉದ್ದ ಉಂಡು ವಾಸ್ತವವಾದ ನಾಟಕೀಯವಾದ ಕಾವ್ಯಾತ್ಮಕವಾದ ಪೊರ್ಲತ್ತಂದು ಕವಿಗೆ ತೋಜುದಿಪ್ಪೋಡು ಜಾಂಬವೇರೆ ಅಂಚಾದ ನರಕೊಂದುಳ್ಳೆ ಬಾಡಿ ನೀರು ಬರಂದುಂಡು ತ್ರಾಣ ಇಜ್ಜಿ ಆಯ್ತಾ ನಡುಟ್ಟು ರಾಮ ನಿನ್ನ ನ್ಯಾಯ ನಡಪುಳ್ಳ ಎನ್ನ ಮುಗಿಂಡು ಸುಗ್ರೀವನ್ಲೆತ್ತೆ ಈ ಎನ್ನ ಮೆಗ್ಗೆ ಬಂಡೈತನ ವೈರ ಇಜ್ಜಿ ಎನ್ನ ಅನ್ಯಾಯ ಅಣ್ಣಂದು ಪಣಂದು ರಡ್ಡು ಕಣ್ಣುಳೆಡು ಗಳಗಳ ನೀರು ಜತ್ತೊಂದು ಇತ್ತುಂಡು ರಡ್ಡು ಕಣ್ಣುಳೆಡ್ಲ ಕಣ್ಣ ನೀರು ಜತ್ತೊಂದು ಇತ್ತುಂಡು ಸೀಮೆ ಮುಚ್ಚಂದ ಮೆಗ್ಗನ ಮೋಣೆ ತೂದು ಸೀಮೆ ಮುಚ್ಚಂದ ಮೆಗ್ಗನ ತೂಂಡೆ ರಡ್ಡು ಅರ್ಥಡು ಒಂಜಿ ಯಾನ್ ಅನ್ಯಾಯ ಮಳ್ತೆ ಈ ಏತ ಸಹನೆ ಮಳ್ತಾ ಅಯ್ಯೋ ಉರಿಯಾಯ ಬತ್ತದ ಎಂಕ ಬಾಣ ಬಿಡುದು ಪಗಾರಿ ಬಿಡುದು ಒಂದೇನು ಸರಿ ಮಳ್ಪಡಾದು ಬತ್ತಂಡ ಎನ್ನ ಮುಗ್ಗಿಂಡೆ ಕಣ್ಣಡೆಗೆ ಮುಚ್ಚಿಡು ಅಡೇಗೆ ಕಣ್ಣು ಮುಚ್ಚಿಂಡು ಕೆಕ್ಕಿಲು ಮೆಲ್ಲನೆ ಒರ್ದೊರ್ದಾಡು ಕೆಕ್ಕಿಲು ಮೆಲ್ಲ ಒರ್ದಾಂಡು ರಡ್ಡರ್ಥ ಒಂಜಿ ಮರಣ ಬೊಕ್ಕೊಂಜಿ ಅಹಂಕಾರ ಕಡಮೆ ಆವೊಂದು ಬತ್ತಂಡು ಎಂಚ ವಾಲಿರಂಚಿನ ದುರಹಂಕಾರಿಳೆಗೆ ಅಹಂಕಾರ ಕಡಿಮೆ ಆಪನ ಬಂಡ ಅವು ಮರಣನೆ ಕೆಕ್ಕಿಲು ಮೆಲ್ಲನೆ ಒರ್ದೊರ್ದಡ್ಡ ಬೂರ್ದಾಡು ಅದಾಗ ಕುಟುಂಬದ ಅಕ್ಲ ಬತ್ತೇರಿ ಎಂಚಿನ ಮಳ್ಪಡ ಅವೇನು ಮಾತ ಮಳ್ತೇರಿ ವಾಲಿನ ಶರಣಾಗತಿ ಪಶ್ಚಾತ್ತಾಪ ಬೊಕ್ಕ ತನ್ನ ತಪ್ಪು ಗೊತ್ತಾಯ್ನ ಒಂಜಿ ಐನಾಜಿ ವಾಕ್ಯಡೆ ಕವಿ ಪಣ್ಣಗ ಯಕ್ಷಗಾನುಡು ಈತ್ ಮಲ್ಲ ಬುಳೆತಿನ ಪ್ರಸಂಗನು ಆತ ಮಲ್ಲ ಮಳ್ತನ ಕೆಲವು ಜನಕ್ಕೆ ವಿಚಿತ್ರ ತೋಜು ಅಂಡಲ ಅಂಚತ್ತು ಅಂಚನೆ ಆವುಡು ಅರ್ನ ಕಲ್ಪನೆ ಅಂಚ ಪಾಲಿ ಬೂರಿಯೇ ಸುಗ್ರೀವೆಲ್ಲ ಸೇರಿದು ಉತ್ತರ ಕ್ರಿಯೆ ಮಳ್ತೇರು ಸುಗ್ರೀವಗ ಪಟ್ಟ ಆಂಡು ಸುಗ್ರೀವೆ ಬೊಕ್ಕ ಸೀತಾನ್ವೇಷಣೆ ಸೀತ ನಾಡ್ರ ಬೋಡಾಯನ ಸಿದ್ಧತೆ ಮಳ್ತೆ ಪಣ್ಪು ನಡೆಗೆ ಏನಿತ್ತ ಏಳದೆಟ್ಟು ಏತನ ಅದೇನಿ ಐನ್ನೆ ಅದೇ ಪಂಚ ನನ್ನ ರಡ್ಡ ಅದೇ ಉಂಡು ಕವಿನ ವಿಷಯಡು ಕಾವ್ಯದ ವಿಷಯಡು ಮತ್ತು ಪಾತೆರೊಳಿ ಎಲ್ಲಂಜಿಯಾನು ಕೂಡ ಪಾತ್ರ ಉಂಡು ಯಾನು ಭಾಸ್ಕರ್ ರೈಗಳಿಗೆಲ್ಲ ರಾಜೇಶ್ ಆಳ್ವೆರೆಗೆಲ್ಲ ಪಂಡೆ ನಿಕ್ಲೆಗೆ ದಾನ ಏನಡ ಬಗೆ ಉಂಡು ಸುಮಾರು ಸಮಯದ ದಿಂಚಿ ಯಾನು ಚಂದ್ರಕಲ ರೆಡ್ಡ ಜನಲ್ಲ ವಾಚನೋಡು ಇಜ್ಜ ಹರಿಶನೆಲ್ಲ ಬೇತ ಭಾಗವತಿಗೆ ವಾಚನೋಡು ಮತ್ತು ಉಳ್ಳೇರಿ ಅಂತೂ ಕರಿವರ್ಸಲ್ಲ ಎವ್ದೇರಿ ಏನು ಬರ್ರಾಯಿಯ ಏನು ತಪ್ಪ ಉಂಡೆನ ಎಂಚನ ಈ ವರ್ಷ ಬುಡಂದೆ ಭಾಗ ನಿರ್ಣಯ ಮಾಡ್ತಾರೆ ರಡ್ಡ ಭಾಗವತರನ್ನ ಇಂಕ ಕೊರಿಯರು ಇರುವೆರಲ್ಲ ಭಾರಿ ಪೊರ್ಲುಡು ಸುಧಾರ್ತು ಕೊಡ್ತೇರು ಭಾಗವತೇರು ಬೊಕ್ಕ ವಾಚನ ಪರಂಪರೆ ಹರಿದಾಸರನ ಪರಂಪರೆ ಮಕ್ಕಳ ಇರುವನ್ನ ಬಲೊಟ್ಟು ಯಾನಿತ್ತ ಇನಿ ಇಪ್ಪುನೆ ಎಂಚನ ದುನಿಪು ಸುಗಿಪು ದುನಿಪು ಬಲನ ಸುಗಿಪು ಬಲನ ಇಜ್ಜಿ ಇನಿ ದುನಿಪೇ ಬಲ ಆತಂಡೆ ಸಂತೋಷಲಾಂಡು ಮೂಜಿ ಕಾರಣಡು ಒಂಜಿ ಎನ್ನ ಪ್ರೀತಿದ ವೈಯಕ್ತಿಕ ಮಿತ್ರರು ಮಾತ್ರ ಹತ್ತು ತುಳುನಾಡು ನಾನು ಪುಟ್ಟದ ಬರ್ಪುನ ಕಷ್ಟ ಅಂಚಿತ್ತಿನ ಮಹಾಕವಿ ಕೇಶವ ಭಟ್ರಿಗೆ ಒಂದೊಂಜಿ ಸೇವೆ ಸಂಕೋಚದಾನೆ ಪಂಡಾರನ ಕಾವ್ಯದ ಪೊರ್ಲುನು ಎಂಕ್ ಪೂರ್ತಿಯಾದ ಕೊಂಡವರ ಆಂಡ ಈ ಜಗುತ್ತಿ ಜಂಕ್ ಅಂಚ ನಡುಟ್ಟು ಬಾಯಿ ಪಾಡ್ದು ಮಲ್ತೊಂದು ಬಾಯಿ ಉಪದ್ರ ಮಾಡ್ತವಂತೆ ಶ್ರೀಮತಿ ಚಂದ್ರಕಲಾ ಪ್ರಿನ್ಸಿಪಾಲ್ ಲೆಕ್ಚರರ್ ಲೇಖಕಿ ಕವಿ ಹರೀಶರು ಸ್ವತಃ ಯಕ್ಷಗಾನ ಕವಿ ಲೇಖಕೆ ಸುಧರ್ಕೆಗಾರೆ ಯಜಮಾನೆ ಮೇಳದ ಯಜಮಾನೆ ವೇಷಧಾರಿನ ಎಂಚ ಮಳ್ತೊಂದು ಬೋರ್ಡೊಂದು ಗೊತ್ತುಂಡರಿ ಇರುವರೆಗಲ ಎನ್ನ ಪ್ರೀತಿದ ಧನ್ಯವಾದ ಸೊಲ್ಮೆಳು ಕೇಣ್ಯ ನಿಕ್ಲಿಗೆ ಈ ಅವಕಾಶವನ್ನು ಒದಗಿಸಿಕೊನ್ನ ತುಳು ಅಕಾಡೆಮಿ ತುಳು ವರ್ಲ್ಡ್ ಒಕ್ಕನಕ್ಕೆ ಇಡೀ ಎಂಚಿನ ಬೆರಿ ಪತ್ತದೆ ಬೆರಿಸಾದೆ ಜನಕುಳನ್ನು ಒಟ್ಟು ಮಳ್ತದೆ ಎಂಚಿನ ಮೇಪಾವನದ ಮಣ್ಪನಾಯ್ಕೆ ಮೇಪಾವನಾರು ಭಾಸ್ಕರ ರೈ ಕುಕ್ಕುವಳ್ಳಿ ಅದನ್ನ ನುಡಿಗಾಲದ ದೋತ್ತೇರು ಏತೇತು ವೇದಿಕೆ ಎಂಕ್ಲನ್ನು ತೋಜಾಬೇರು ಅರ್ನಾಟಿ ಏನು ತೋಜಿನವನಿ ವಿಶೇಷ ದಾನೆ ಪಂಡ ಒಂಜಿ ಬೆರಿ ಪತ್ತದ ಅವನಿಗೆ ಕೆಲಸ ಮಾಡ್ತಂದು ಐಕೆ ಏಪ ಸಮಯ ಪುಂಡ ಒಂಜಿ ಬೊಕ್ಕ ತಾನೇ ತೋಜದು ಬರೋದೊಂದು ಇಜ್ಜರಿ ಬೇತೆ ಜನಕ್ಕೆ ಅವಕಾಶ ಕೊಟ್ಟು ತಾನೆಲ್ಲ ಸೇರೊಂದು ಮಲ್ಪನಾಗಲಿ ಆರೆಗೆ ಕವಿನ
ಮಹಾಕವಿನ ಕಾವ್ಯದ ಯಕ್ಷಗಾನದ ತುಳುತ ಸೇವಾಮಳ ಪರ ನಲ್ಲ ಶಕ್ತಿ ಬರಡೊಂದು ಯಾನ್ ಆನೆ ಮೋಹನದ ದೇವರೆಡ್ಲ, ಕುಡುಪು ಸುಬ್ರಹ್ಮಣ್ಯ ದೇವೆಡ್ಲ, ಸೂಡದ ಸುಬ್ರಹ್ಮಣ್ಯ ದೇವರೆಡ್ಲ, ಕುಡ್ಲದ ಮಂಗಳ ದೇವಿಡಲ, ಸರವು ಗಣಪತಿ, ಕದ್ರಿ ಮಂಜುನಾಥ ಸ್ಥಳದ ದೈವ ದೇವೆಡ್ಲ. ಈ ತುಳು ಚಾವಡಿಡು ವಿಶೇಷವಾಯಿನ ಸಿರಿ ಇತ್ತನ ಈ ಚಾವಡಿಡು ನೆಲೆ ಆಯ್ನ ತುಳು ಸರಸ್ವತಿ, ತುಳುನಾಡಿದ ಮಹಿಮಾ ಪೂರ್ಣವಾಯಿನ ದೈವ ದೇವರುಗಳು ನಟ್ಟೊಂದು ಕಾವ್ಯದ ಕಡೇತ್ತ ಭಾಗೊಗ್ಗು ಬರ್ಪ ಮಂಗಳ ರೂಪುಡು ಕವಿ ತನ್ನ ಆಶಯನ್ನು ಪಣಪನ ರಡ್ಡು ಭಾಗಗಳು. ರಾಮ ನಿನ್ನ ಈ ರಾಮಾನ್ಪಿನ ಪುದಾರೆ ನಾಲ್ ಮೇಟಲ ಲೋಕದ ಕುಳು ಪಣ್ಪಿನ ಲೆಕ್ಕ ಪರತುಂಡು ನನಗೂ ಅಯೋಧ್ಯನ ರಾಮರಾಜ್ಯ ಅಂದೆ ಪಣಡು ಲೋಕೊಡು ದೇವರೆಡ್ಡೆ ಮಳ್ಪಡು ನಂಕು ಮಾತೆರೆಗು ದೇವರೆಡ್ಡೆ ಮಳ್ಪಡು ನಂಕು ಮಾತೆರೆಗು. ನಸೆ ಮಣ್ಣು ಪಸೆ ಮಣ್ಣು ಬುಳೆ ಭಾಗ್ಯೋಗೆ ಹೊಸ ಮಣ್ಣು ತಾನಾದು ಬಂಜರುಣ್ ಪಾವಡಂದಿರು ವಸಿಷ್ಠಿರು ಕೈ ಮುಗಿದು ಈ ಕವಿತೆನು ಬರೆಯಿನ ಮಂದಾರದಾರೆನು ತುಳುನಾಡ ಮಂದೆಳು ನಿತ್ಯ ಸುಗಿಪೊಡು ನುತಿಪೊಡು ದುನಿಪೊಡು ಮಂದಾರದಾರೆನು ತುಳು ಮಂದಿರಿ ನಿತ್ಯ ಸುಗಿಪೊಡು ಆ ಆ ಮಂದಾರ ಕೇಶವ ಭಟ್. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾ ಇತ್ತುದು. ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯವುಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರಿ ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ
ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡ್ ಶಿಕ್ಷಕರಾದ ಪಾಠ ಮಲ್ಪುವೆರೆ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡ್ ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರೆ. ತನ್ಕುಲೆ ಗೇನುದ ಬಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆಯನೇಡ್ದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನುದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗು ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನು ಕುರಿನಾರು ಮಂದಾರದಾರು. ತುಳು ಬಾಸೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರು. ತುಳು ಬಾಸೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ.